ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಪ್ಲೇ ಸ್ಟೋರ್ ಹೋಗ್ಬೋದು ಮಾಪಿಟ್ ಆಪ್ ಮಂಡೆ ಬೆಚ್ಚ ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಪ್ಲೇ ಸ್ಟೋರ್ ಹೋಗ್ಬೋದು ಮಾಪಿಟ್ ಆಪ್ ಡೌನ್ಲೋಡ್ ಮಾಡ್ತದೆ ನಮ್ಮ ಎಕ್ಸಿಕ್ಯೂಟಿವ್ ನಿಕ್ಲ ಇಲ್ಲಕ್ ಬರ್ತದೆ ರಿಜಿಸ್ಟ್ರೇಷನ್ ಮಲ್ಪುವೆ ನಿಕ್ಲಿನ ಇಲ್ಲಕ್ ಬರ್ಪುನ ಬೇಲೆದಕ್ಕಲ್ನ ಡೀಟೇಲ್ಸ್ ಫೋಟೋ ಸಮೇತ ಎಂಕ್ಲಿನ ಆಪ್ ಹಿಡಿದು ಓಲಿ ಎಂಕ್ಲಿನ ಪ್ರೊಫೆಷನಲ್ ಬೇಲೆದಕ್ಕಲು ನಿಕ್ಲಿನ ಇಲ್ಲನ್ ಮಸ್ತ್ ಕಮ್ಮಿ ಸಮಯಡ್ ಕ್ಲೀನ್ ಮಲ್ತು ಕೊರ್ಪೆ ಎಂಕ್ಲಿನ ಬೇಲೆದಕ್ಕಲು ನಿಕ್ಲಿನ ಇಲ್ಲದ ದಿನನಿತ್ಯದ ಕೆಲಸನು ಮಸ್ತ್ ಪೊರ್ಲಾದ ಮಲ್ತು ಕೊರ್ಪೆ ನಿಕುಲು ತಿಂಗೊಲುಗು ಅರ್ಧ ವರ್ಷಗ್ ಬೊಕ್ಕ ಒಂಜಿ ವರ್ಷಗ್ ಆನ್ಲೈನ್ ಪೇಮೆಂಟ್ ಮೂಲಕ ಕಾಸನ್ ಪೇ ಮಲ್ತುದು ಬೊಕ್ಕ ನೋಟಿಫಿಕೇಶನ್ ಬಿಲ್ ಹಿಸ್ಟ್ರಿ ಬೊಕ್ಕ ನನಲಾತ ವಿಷಯಲು ಎಂಕಲ್ನ ಆಪ್ ಇಟ್ಟು ತೋರ್ಜು ಬೇಗ ಮಾಪಿಟ್ ಆಪ್ ಡೌನ್ಲೋಡ್ ಮಾಡ್ತದೆ Mop it. Mop your stress. ಪ್ರಕೃತಿ ಫುಡ್ಸ್ ಉತ್ತಮ ಆರೋಗ್ಯಕ್ಕಾಗಿ ಭರವಸೆಯ ಹೆಸರು. ಪ್ರಕೃತಿ ಫುಡ್ಸ್ ಪ್ರಕೃತಿಯ ನೈಜ ರುಚಿಗಾಗಿ ಬಳಸಿ. ಪ್ರಕೃತಿ ಫುಡ್ಸ್ ತಾಜಾ ಹಣ್ಣಿನ ರಸಗಳು ಬಳಸಿ. ಪ್ರಕೃತಿ ಫುಡ್ಸ್. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಅನಿಸಿಕೆ ವಿದ್ ಸಿಕೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ. ತುಳುನಾಡದ ಪುಗಾರ್ತೆದ ಉದಯೋನ್ಮುಖ ಕಲೆದಲ್ಲಿ ಮತದಕ್ಕನ ಜೀವನದ ಬಗ್ಗೆ ಒಂಜಾತ್ ಸಾಧನೆ ಬಗ್ಗೆ ಪರಿಚಯ ಅಂಚೆನೆ ಒಂಜಾತ್ ಕುಸಲ್ ಮಂತೊಂದು ನೀವು ಒಂಜಿ ಗಂಟೆದ ಬರ್ತು ನಿಕಲನ ಮನಸ್ಸಿಗೆ ಒಂಜಿ ರಿಲ್ಯಾಕ್ಸ್ ಬರ್ನ ಒಂಜಿ ಕಾರ್ಯಕ್ರಮ ಅನಿಸಿಕೆ ವಿದ್ ಸಿಕೆ ದಿನ ದಿನ ನಿಕಲನ ಸಪೋರ್ಟ್ ಪೊರ್ಲು ರೀತಿಯಲ್ಲಿ ಬರೋದುಂಡು. ಈನಿತ ನಮ್ಮ ಬಿಂದೇರಿ ಏರಿಂದು ಯಾನ್ ಆಲ್ರೆಡಿ ಕೋಡೆ ಬಂದೆ ಬೇತೆ ಇಲ್ಲ ನಮ್ಮ ತುಳುನಾಡದ ಲತ್ತು ಪ್ರಾಯದ ಪೊಲಗಂಟದ ಜವನಿ ಚೇತನ್ ಜಿ ಪಿಲಾರ್ ನಮ್ಮ ರಂಗಭೂಮಿ ಅದಪ್ಪು ಸಿನಿಮಾ ಕ್ಷೇತ್ರ ಅದಪ್ಪು ಆತನ ಬಲೆತಲಿ ಪಲ್ಲೆ ಆತ ಟೆಲಿಫಿಲ್ಮ್ ಇಂಜಿನ ಮಾತಾ ಕ್ಷೇತ್ರಗಳ ತನ್ನ ಒಂಜಿ ಎಲ್ಲಿಯ ಪ್ರಯೋಡ ಮಲ್ಲ ಸಾಧನೆ ಮಂತೊಂದು ದುಂಬು ಪೋಂದು ಉದಯೋನ್ಮುಖ ತಾರೆಂದು ಬನ್ನಲ್ಲಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯನ ಸ್ವಾಗತ ಚೇತನ್. ನಮಸ್ಕಾರ. ಮಾತಾ ತುಳುನಾಡದ ಸಮಸ್ತ ಜನಕ್ಲಿಗ್ಲ ಅಂಚನೆ ಕಲಾಭಿಮಾನಿಗಳ ನಮಸ್ಕಾರ. ಅಂಚನೆ ಸಿಕೆ ಹಿರಿಗಳ ನಮಸ್ಕಾರ, ಸ್ವಾಗತ. ಸೊ ಚೇತನ್ ರೇ ಪಲ್ಲೆ ಸರ್ ಒಂಜಿ ಗಂಟೆ ಇರ್ನೊಟ್ಟಿಗೆ ಐನಾತ್ ಒಂಚೂರು ಇರ್ನ ಕಲಾ ಜೀವನದ ಬಗ್ಗೆನ ಇರ್ನ ಲೈಫ್ದ ಬಗ್ಗೆನ ಇರ್ನ ಹೆಚ್ಚಿದ ಬಗ್ಗೆ ಪಾತ್ರದ ಬಗ್ಗೆ ಒಟ್ಟಿಗೆ ಒಂದೇ ಗಮ್ಮತ್ ಮಂದೊಂದು. ಸೊ ರೆಡಿ ಇಲ್ಲರತ್ತೆ ರೆಡಿ ಏನ ಈಗ ರೆಡಿ ಅದಾವ ಇದು. ಸೊ ಸುರುಕು ಇರಿತ್ತ ಬಂದ್ಪರ್ ಜೋಶು ಇಲ್ಲ ಇರ್ನ ಜೋಶು ಓಡೆ ಮುಟ್ಟವರಿ ಪೋರಂದು ಸುರುಕು ಯಾನೆ ನೆಟ್ಟು ಪನ್ನಡ ಅಪ್ಪ ಇರ್ನ ಸಾಧನೆ ಬಗ್ಗೆ ಪಾತ್ರ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಪನ್ಪುನ ಬಾರಿ ಪೊರ್ಲುದ ಒಂಜಿ ಕನ್ನಡ ಸಿನಿಮಾ ಇಡೀ ಇಂಡಸ್ಟ್ರಿ ಕನ್ನಡ ಸಿನಿಮಾ ಬೇತೆ ಭಾಷೆದ ತಿರುಗುತೂಪ್ನ ಸಿನಿಮಾಡು ಏನೊಂದು ಆತ್ಮೀಯ ಮಿತ್ರ ಇರ್ತಾರ ಅನ್ಕೊಂಡು ಇಂಕ ಬಾರಿ ಒಂಜಿ ಅವನ ಪನೇರ ಖುಷಿ ಆಗುದು, ಒಂಜಿ ಹೆಮ್ಮೆ ಆಗುದು. ಎನ್ನ ಫ್ರೆಂಡ್ ಒಂಜಿ ಎಡ್ಡೆ ರೋಲು ಒಂಜಿ ಮಾಸ್ಟರ್ ಅದು ಕನ್ನಡ ಸಿನಿಮಾ ಅವಲ್ಲ ಮಲ್ಲ ಪುಗಾರು ಪಡೆ ಒಂಜಿ ಸಿನಿಮಾ ಇರ್ತಾರವನ್ನ ಐತ ಇರಿಗೆ ಫೀಲ್ ಎಂಚಾದಿತ್ತು ಆಕ್ಚುಲಿ. ಖಂಡಿತ ಇಂದತ ಬಗ್ಗೆ ಪನೋಡಿ ದಯಪಂಡ ಎನ್ನ ಲೈಫ್ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಈ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ದಯಪಂಡ ಆತ್ ಪುಡ್ತನಗ ಯಾನ್ ಬೇತೊಂಜಿ ತುಳು ಪಿಕ್ಚರ್ದ ನಮ್ಮನೆ ಒಂಜಿ ಸ್ಕ್ರಿಪ್ಟ್ ಆವಂತುಂಡು. ಆ ಸ್ಕ್ರಿಪ್ಟ್ ದ ಪಿರೌಡು ವರ್ಕ್ ಮಂತು ಅಂತ ಯಾನ್ ಒಂಜಿ ಬೇತೆ ಪಿದೆ ಇತ್ತೆ. ಅದ್ ಪಡ್ತನಗ ಸನಿಲ್ ಗುರು ಇರ ಗೊತ್ತು ಪೋಡು ಆರು ಫೋನ್ ಮಂತ್ ಪಂಡ ಚೇತನ್ ಒಂಜಿ ಟೀಮ್ ಬೈದಂಡು ಪಂಡ ರಿಷಬ್ ಶೆಟ್ಟರ್ನಕ್ಲ ಟೀಮ್ ಬೈದಂಡು ಇರ್ ಬತ್ತದ ತೂಲಿ ತೂದು ಆಡಿಷನ್ ಕೊರಡು ದಯಪಂಡ ಎನ್ನ ಮಿತ್ತು ದಾಲ ಇಜ್ಜವು ಎನ್ನ ಕ್ಯಾರಫುಡ್ ದಾಲ ಇಂದ ಈ ಜಸ್ಟ್ ಒಂಜಿ ಆಡಿಷನ್ ಕೊರ್ಲೆ ಎಂದು ಆಡಿಷನ್ಗೆ ಪೋಯೆ ದಯಪಂಡ ಯಾನ್ ಹಿಂದಿಡ್ ತುಂಬು ರಿಷಬ್ ಶೆಟ್ಟರ್ನಕ್ಲ ರಿಕ್ಕಿ ಪನ್ಪುನ ಒಂಜಿ ಫಿಲ್ಮ್ಗೆ ಆಡಿಷನ್ಗೆ ಪೋದಿತ್ತೆ ಐಟಿ ಯಾನ್ ಬೊಕ ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ಒಟ್ಟಿಗೆ ಪೋಯಿನ್ ಒಟ್ಟಿಗೆ ಹೋದು ಎಂಗ್ಲ ಪೂರ ಸೆಲೆಕ್ಷನ್ ಪೂರ ಎಂಗ್ಲೇನ ಒಂಜಿ ಗನ್ ಪೂರ ಪತ್ತೊಂದು ಒಂಜಿ ಗುಡ್ಡೆಡು ಉಂತಾಯರು ಶುರುಮಂತೆ ಅದು ಬರ್ತಾನೆ ಎನ್ನ ಕಾರು ಆಪರೇಷನ್ ಆಯ್ನ ಟೈಮ್ ಬಲಿಪೇರೆ ಪೂರ ತಾವೊಂದು ಜನ ಪಗೆ ಈ ಕಾರು ಪೂರ ಚೂರು ವರ್ಕ್ ಆಯ್ಜೆ ನೌಲ ಅಂಚ ಯಾನ್ ನಡುಟೆ ಬತ್ತೆ ಹಿಂಗ ಆಯ್ಜಿ ಆಯ್ಬಕ್ಕ ಅಕ್ಲ ಮೇಯ್ನ್ ಮಾತ ಪಾತ್ರಗಳು ರೆಡಿ ಆದಿತ್ತೇರಿ ಈ ಕೆಲವು ಇಂಚಿಂತ ಪೂರ ಪಾತ್ರಗಳಿಗೆ ಜನ ಬಿಡ್ತಾನೆ ಅಂಚೆ ಎಂಗ್ಲೆಗ್ಲ ಒಂಜಿ ಗನ್ನು ಕೊಡ್ದು ಇಂಚೆ ಪೂರ ನನಗೆ ಹಿಂಗೆ ಬಕ್ಕ ನಡುಡು ಬತ್ತಿ ನಡೆದಾದ್ರೆ ಯಾನ್ ಅವೇ ಮೈಂಡ್ ಸೆಟ್ ಪೋಯಿನಿ ದಯಪಂಡ ಮೈನ್ ಅದು ಅಂತ ನಮ್ಗೆ ಫಿಲ್ಮ್ಗೆ ಬೋಡೇನ ಡಮ್ಮಿ ಗನ್ನು ಪೂರ ಕೊರಿಯರ್ ಅವು ಆಯ್ಬಕ್ಕ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಐಕ್ ಬಂದಾಗ್ಲಿ ಯಾನಿನ್ಯ ಮೇನ್ ರೋಲ್ಸ್ ಪೂರ ಸೆಟ್ ಆದಪ್ಪು ನಂಗೆ ದಾಲ ಐತನ್ನ ಒಂಜಿ ಅಂಚಿಂಚೆ ಪೋಪುನ ದಾಲ ಉಪ್ಪು ಒಂದು ತೂಕ ನಮ್ಮ ಸನಿಲ್ ಯಾಪಲ್ ಅಂಚಲ್ ಎಪ್ಪಾಯರು ನಮ್ಮ ದೋಸ್ತಿ ಬಂದು ಪೋಯೆ ಪೋನಾಗ ದಾದಮಂತೆ ಕಾಸರಗೋಡು ಬಂಪುನ ಒಂಜಿ ಇಮೇಜ್ ಇತ್ತಿನ ಹಿಡ್ದಾದ್ರ ಮೈನ್ ನಮ್ಮ ಕಾಸರಗೋಡು ಕುಡ್ಲ ಬೆಲ್ಟ್ ತಕ್ಲಿಗೆ ಬೋಡೈನಿ ಕೈಟ್ ಒಂಜಿ ಮುಂಡು ಆ ಮುಂಡುನು ಪತ್ತೊಂದು ಪೋಯಿಂದಾಂಡ್ ಅಂಚೆ ಮುಂಡುನು ಪತ್ತೊಂಪಾಯ ಮುಂಡನ್ನು ಪತ್ತೊಂಬತ್ತು ಅವಳು ಅಸಿಸ್ಟೆಂಟ್ ನಕ್ಲು ಪೂರ ಇತ್ತಾರೆ ರಿಷಬ್ ಶೆಟ್ಟರ್ ಇಂಕೊಂಚಿ ದೇವೇರ್ಲೆಕ್ಕ ತೋಜರು ಒಂಜಿ ರೂಮುಡು ಅರ್ನಾದಿಗೆ ದೂರ ಕುಲ್ಲೊಂದಿರು ಅಂಚೆ ಬಾಕಿದ ಅಸಿಸ್ಟೆಂಟ್ ನಕ್ಲು ಪೂರ ಏನ್ ಸರ್ ಈಗ ಎಲ್ಲ ಆಡಿಷನ್ಗೆ ಬರ್ಲಿಕ್ಕೆ ಹೇಳಿದ್ರು ನೀವು ಬನ್ನಿ ಎಂದು ಅಸಿಸ್ಟೆಂಟ್ ನಕ್ಲು ಅಟೆಂಡ್ ಮಾಡ್ತೀರಿ ಒಂಜಿ ಮುಂಡು ತುತ್ತದು ಏಮಂಡೆ ದಾದ ಕಣೆ ಏಮಂಡೆ ಒಂಜಿ ಮುಂಡು ಪತ್ತೊಂಬೈದು ದಯಪಂಡ ಕಾಸರಗೋಡು ಮೈನ್ ಮುಂಡು ಶುರು ಮಾಡ್ಬೇಕ ಬಂದು ಸರಿ ಮಾಡಿ ಅವಾಗ ಏನು ಒಟ್ರಾಸಿ ನಮ್ಮ ದಯಪಂಡ ಏನೆಲ್ಲ ಕೇರಳದೇನೆ ಕಾಸರಗೋಡದೇನೆ
ಯಾರೊಂದು ಜಾದ ಮಂದೆ ಬಂಡ ಎಂಕ್ ದಾದ ಗೊತ್ತುಂಡು ಕೇರಳದಕ್ಕೆ ಲೆಂಚ ಪಾತಿರುವೇರು ಆ ಸ್ಲ್ಯಾಂಗ್ ಐನು ಯೂಸ್ ಮಂತೇನು ಅದಕ್ಕೆ ಬಂದಿರು ಸರಿ ನಾವೊಂದು ಪಾತ್ರ ಕೊಡ್ತೇವೆ ಅದಕ್ಕೆ ಅಂಜೆ ಒಂಜಿ ರೆಡ್ ಆಡಿಷನ್ ಆಂಡು ಮೂಜನ ಆಡಿಷನ್ ನಮ್ಮ ರಿಷಬ್ ಶೆಟ್ಟರ್ ಹಿಂದೆ ಶೀಟ್ ಕೊಡ್ದು ಮಂತೇರು ಅಂಚ ಐಟ್ ಸೆಲೆಕ್ಷನ್ ಆಡ್ದು ಎಂಕ್ ಬೊಕೊಂಜಿ ಹೆಮ್ಮೆದಾದ ಬಂಡ ಐಟ್ ಒಂಜಿ ಪ್ರತಿ ರೋಲ್ಗೆ ಎನ್ನ ರೋಲ್ಗು ನತ್ತು ಪ್ರತಿ ರೋಲ್ಗೂ ಸಾಧಾರಣ ಒಂಜಿ 250-300 ಜನ ಬತ್ತು ಬೋತೇರು ಬೊಕ ಎನ್ನ ರೋಲು ಅವು ನಮ್ಮ ಪ್ರಮೋದ್ ಶೆಟ್ಟರ್ನ ರೋಲ್ ನಮ್ಮ ಗೊತ್ತಾನದೆ ಪ್ರಮೋದ್ ಶೆಟ್ಟರ್ನ ರೋಲ್ ಟೀಮ್ ಯಾರು ಆಡೆಮುಟ್ಟ ಹಾಕಲು ದಾದ ಒಂಜಿ ಹೋರಾಟಗಾರನ ರೋಲ್ ಅವು ಕನ್ನಡ ಮಾಸ್ಟರ್ ರತ್ನಾಕರ ಮಾಸ್ಟರ್ ಮಂಪನ ಪುದರ್ಡ್ ಒಂಜಿ ಹೋರಾಟಗಾರನ ರೋಲ್ ಈ ರೋಲು ಪ್ರಮೋದ್ ಶೆಟ್ಟರ್ನ ರೋಲು ಪ್ರಮೋದ್ ಶೆಟ್ಟರ್ಗೆ ಐದು ಒಂಜಿ ಎಡ್ಡೆ ರೋಲ್ ಬರೆಯರು ಅವಲೆ ಕುಲ್ಲುದು ನಮ್ಮ ರಾಜೀವ್ ಶೆಟ್ಟಿ ಹಾಕಲು ಬರೋ ಬಂದದ್ದು ಹೀರೋಯಿನ್ ಪಪ್ಪನ ಒಂಜಿ ರೋಲ್ ಇತ್ತ ಬತ್ತನ ತಂಚೆ ಸೂಪರ್ ರೋಲ್ ಅವು ಆಯ್ವಾಗ ಈ ರೋಲ್ಗೂ ಏನನ್ ಬಂದಿರು ನೀವು ರೆಡಿಯಾಗಿ ಬಂದಿರು ಗಡ್ಡ ತೆಗಿಬೇಕು ಬಂದಿರು ಏನ್ ಗಡ್ಡ ಬುಡ್ದಿತ್ತು ಮಸ್ತ್ ಇಲ್ಲ ಸರ್ ಗಡ್ಡ ಬೇರೆ ಒಂದು ಫಿಲ್ಮಿಗೆ ಒಂದು ಸ್ವಲ್ಪ ಕಮಿಟ್ ಆಗಿತ್ತು ಸುರುಕೆ ಅನ್ನೊಂದು ಅಧಿಕ ಪ್ರಸಂಗ ಪಾತಲ್ಲೇ ಕಾಂಡಿ ಮಲ್ಲ ಬ್ಯಾನರ್ ನೋಡ ಹೇಳ್ತೇವೆ ಬಂದಿರು ಯಾನೇನು ಯಾನ್ ಪೋಯ ಅಂತ ಯಾನ್ ಪೋಯ ಅಂದೆ ಆಸೆ ಬಿಡ್ದು ಬತ್ತೀನಿ ಬತ್ತಿ ಇಲ್ಲಡು ಕುಲ್ಲುದೆ ಇಲ್ಲದು ಕುಲ್ಲುದ ನಾವು ಒಂದು 2 ದಿನ ಕಾಲೇಜ್ ಕಾಲೇಜ್ 3 ಜನ ದಿನ ಫಿರಾ ಫೋನ್ ಬಂದು ಬಂದಿರ ಇಲ್ಲ ಗಡ್ಡ ಇರ್ಲಿ ಪರವಾಗಿಲ್ಲ ನೀವೇ ಬೇಕು ಬಂದಿರು ಎಂಕ್ ಮಸ್ತ್ ಖುಷಿ ಅಂಡು ಬೊಕ್ಕ ಏನು ಸ್ಕ್ರಿಪ್ಟ್ ತೂದಿತ್ತೆ ಸ್ಕ್ರಿಪ್ಟೆಡ್ ರತ್ನಾಕರ ಮಾಸ್ಟರ್ ರೋಲ್ ದಾಲ ಎಲ್ಲಿ ರೋಲ್ ಆತು ಒಂದು ಎಡ್ಡೆ ರೋಲ್ ತೋಜು ನಂತಿದ್ದ ರೋಲು ಬೊಕ್ಕಲ ಒಂಚೂರು ಆಯ್ತು ಹೆಡ್ ಮಾಸ್ಟರ್ ರೋಲ್ ಪೂರ ಆ್ಯಡ್ ಆದಿತ್ತು ಎನ್ನೈಂದಕ್ಕಿಂದೆ ಬೊಕ್ಕ ಹೆಡ್ ಮಾಸ್ಟರ್ ಬತ್ತಿ ಬೇಕಾರೆಗ್ಲಿ ಎಂಕ್ಲ ಸ್ಪ್ಲಿಟ್ ಮಂತ್ ಕೊರಿಯರು ಅಂಡ್ ದಾದ ಖುಷಿ ಪಂಡ ಫಿಲ್ಮು ತೂಯಿನಾಕ್ಲು ಪೂರ ಇರಲ್ಲ ಮಸ್ತ್ ಪುಗರಿಯರು ಮಸ್ತ್ ಇತ್ತಲ್ಲ ಹೆಂಗೆ ಕೆಲವರ ವಿಡಿಯೋ ಬೈಟ್ಸ್ ಪೂರ ಪಂಡ್ರೆ ಬರ್ಪುಂಡು ಕೆಲವು ಜೋಕುಲ್ನ ಹಿಂದೆ ಪೂರ ಅಕಲ್ ಪೂರ ಅವೇ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆದ ಒಂದು ಮೆನ್ಷನ್ ಮಂತೆ ಬಲ್ಲೆ ಪ್ಲೀಸ್ ಬಂತೀರಿ ಅಂಚ ಒಂಜಿ ಪುದರ್ ಒಂಜಿ ಇರ್ನ ಪಾತ್ರದ ಮೂಲಕ ಜನರೇನು ಗುರ್ತಾವತ್ತಿರೋಣ ಐದು ಮಿತ್ತು ಬೇರ್ನ ಕಲಾವಿದ ಬೇತವಳೆ ಖಂಡಿತ ಸರ್ ಸೊ ಚೇತನ್ರ ಇರ್ನ ಜೀವನದ ಬಗ್ಗೆ ಕಲಾ ಜೀವನದ ಬಗ್ಗೆ ಜಾತಿ ವಿಷಯ ಪಾತ್ರ ಇದು ನಮ್ಮನಿಗೆ ಲೈನ್ ಕೆಲವು ರೀತಿಯ ಕಾರ್ಯಕ್ರಮದಲ್ಲಿ ಮಹೇಶ್ ತನಾಲ್ ಬಂಟ್ನಾಡ್ ದುಬೈದಾರೆ ನಮಗೆ ಕಾರ್ಯಕ್ರಮ ತಗೊಂಡಿದ್ದಾರೆ ಅದೇ ರೀತಿ ಸುರೇಶ್ RS ಬಲ್ಮಠ ಸಂಗೀತ ಬರೋಬ್ಬರಿ ಸಿನಿಮಾಗೂ ಸುರೇಶ್ ಅನ್ನೆ ಸೊ ನಮಸ್ಕಾರ ಸುರೇಶ್ ಅಣ್ಣ ನಮಸ್ತೆ ಸರ್ ಕಿಶನ್ ಜೆ ಕೋಟಿಯ ನಮಸ್ತೆ ಚೇತನನ್ನ ಸೂಪರ್ ಕಾಮಿಡಿ ಇರ್ನ ಬಲೆತಲಿ ಪಾಲೇಡೆ ಸೂಪರ್ ಎಡ್ಡೆ ಕಾಮಿಡಿ ಪ್ರೋಗ್ರಾಮ್ ಕನತಾರ ಅನ್ನ ಸೂಪರ್ ಅಣ್ಣ ಬಂದಿದ್ದಾರೆ ಥ್ಯಾಂಕ್ ಯು ಕಿಶನ್ ಥ್ಯಾಂಕ್ ಯು ಲಕ್ಷ್ಮೀ ಕೆ ಸೋಮೇಶ್ವರ ಕಾರ್ಯಕ್ರಮ ತಂದಿದ್ದಾರೆ ಗಣೇಶ್ ರೈ ಹಾಯ್ ಸಿಕೆ ಅನ್ನ ಚೇತನನ್ನ ಬಂದಿದ್ದಾರೆ ಹಾಯ್ ಗಣೇಶ್ ಫ್ರೆಂಡ್ ಅದೇ ಏನ ಫ್ರೆಂಡ್ ಎಸ್ ಅಂಚನೆ ಜೈಸನ್ ಜೈಸು ಅಂಚನೆ ಶರ್ಮಿಳಾ ಅಮೀನ್ ಹಾಯ್ ಹಲೋ ನಮಸ್ಕಾರ ಜೈ ಜೀವನ ಅದ್ಭುತ ನಿರೂಪಕಿ ಶರ್ಮಿಳಾ ನಮಸ್ಕಾರ ಹಾಯ್ ನಮಸ್ತೆ ನಿರೂಪಕಿ ಮೇರೆ ಅದೇ ರೀತಿ ಯಕ್ಷ ಧ್ರುವ ಸುಕುಮಾರ್ ಜೈನ್ ಕಾರ್ಯಕ್ರಮ ತಂದಿದ್ದಾರೆ ಶರ್ಮಿಳಾ ಅಮೀನ್ ನಮಸ್ಕಾರ ಸಿಕೆ ಅವರಿಗೆ ತಮಗೂ ಹಾಗೆ ನಾನು ನಮಸ್ಕಾರ ಹೇಳಿದ್ದೇನೆ ಜೂನಿಯರ್ ಮಸ್ತ್ ನೆನಪುಂಡಿರಾಗ ವಿಜಯ್ ಮಲ್ಯ ವೈದಿನ ಸೊ ಅರುಣ್ ಕುಮಾರ್ ಅಂಚನೆ ಸಂತೋಷ್ ಕುಮಾರ್ ಅಂಚನೆ ಗಣೇಶ್ ರೈ ಚೇತನನ ಫೇಸ್ ಗ್ಲೋ ಆತನ ಫೇಶಿಯಲ್ ಮಂದರ ಕೇಳ್ನೆ ಫೇಶಿಯಲ್ ಮಂದರ ಅಂಜ ದಾಲೆಜ್ಜಿ ಫೇಶಿಯಲ್ ದಾಲೆಜ್ಜಿ ತೋಜು ನಂಜಾಯ್ ಮುಕ್ಕಲ್ದ ಕುನಾರ ಲೈವ್ ಬರ್ನಾಗ ಫೇಶಿಯಲ್ ಬರಾದಿರ ಸೊ ಈ ಕಾಲೇಜ್ ಲೈಫ್ ಪೂರ ಆಕ್ಟಿಂಗ್ ಮಂದ ಈ ಕಾಲೇಜ್ ಲೈಫ್ ಪಿಕ್ ಅಂಡ್ ಆಕ್ಟ್ ಅಂದು ವಿಶ್ವರ ಬತ್ತು ಮನ ನಿತ್ಯ ನಮ್ಮ ಒಂಜಿ ಚೀಟಿ ವೆಜ್ಜಿನ ಒಂಜಿ ಆಕ್ಟ್ ಮಂದ ಸೊ ಅಂಚನೆ ಎಂಕಲ ಇಟ್ಲ ಕೆಲವೊಂಜಿ ರೌಂಡ್ ಉಂಟು ಇಂದಕ್ಕೆ ರೆಡಿ ಆದಿಜಿ ಮಾರ ಇಂದಕ್ಕೆ ರೆಡಿ ರೀತಿ ಪೂರ ಮಾಡಿ ಇರಂಗಿ ರಡ್ ಜಲಕ ತುಪ್ಪ ಓಕೆ ನಮ್ಮ ಮೈಂಡ್ ದಾದ ಬರ್ಕೊಂಡು ಸುರುತಡೆ ಪೋಯತೆ ರೆಡಿ ಇಲ್ಲದ ಪೋಯ್ ಸುರುತ ಫೋಟೋ ಎಸ್ ಫೋಟೋಸ್ ತುನಗ ಈ ಫೋಟೋಸ್ ತುನಗ ಬಂಡದಲ್ಲಿ ಜಾವ ಎನ್ನ ಮಗನ 5ನೇ ವರ್ಷದ ಬರ್ತ್ಡೇ ಎಂಗೆಲ್ಲ ಊರ್ದ ನೇಮಲ ಎನ್ನ ಮಗಲ ಒಂಜೇ ದಿನ ಅವೇ ದಿನ ಟೈಮ್ ಬಿಡುದೀನಿ ಅವೇ ದಿನಕ್ಕೆ ಆಯ್ನ ಬರ್ತ್ಡೇ ದಿಕ್ಕನ ನೇಮಲ ಪಿರೋರ ದಿಕ್ಕಂಡು ಅಂಚ ನೇಮದ ಮಾತ ಫಂಕ್ಷನ್ ಅವ್ಲು ಬರಿಕದಿದ್ದು ಇನ್ನು ಒಂಜಿ ಸ್ಟುಡಿಯೋ ಇಡ್ಬೋದು ಫೋಟೋ ದೈತಿನ ಒಂಜಿ ಫ್ಯಾಮಿಲಿ ಬಗ್ಗೆ ಅನ್ಬಕ್ಕ ಪಾತ್ರ ಉಂಡಿರ ಫೋಟೋಂಜಿ ಫೋಟೋ ತುಪ್ಪ ತುಲಿ ಓ ಇರ್ನಂದು ಇತ್ತ ಪೋರ ಲಾಕ್ಡೌನ್ ಟೈಮ್ ಇರ್ ಮಂತನ ಬಿಸ್ನೆಸ್ ಒಂದು ಇಂಜಿನ ಒಂದು ಇನ್ನತೆ ಪೂರ ಫೋಟೋ ದೈತಿನ ಇನ್ನು ಪೂರ ದಾದ ವರ್ಕ್ ಮಾಡ್ಬೇಕು ಆಕ್ಚುಲಿ ಅದ ಮಸಾಲ ಸೆಂಟರ್ ಉಂಟು ಇನ್ನು ಯಾನು ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ್ ಯಾನ ಇತ್ತಂದತ್ತು ಬಾರಿ ಎಲ್ಲಿ ಅರ್ಧ ಎಂಗಲ್ ಬಾರಿ ದೋಸ್ತಿನ ಖುಷಿ ಎಣ್ಣೆ ಬರ್ತಿಲ್ಲ ದಾದ ಬಾರ್ದು ಮಸಾಜ್ ಆಕ್ಚುಲಿ ಎಂಜಿನ ವಿಷಯ ಅವೇ ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ್ ಯಾನ ಆಯಲ್ಲ ಇತ್ತತ್ತು ಮಸ್ತ್ ಎಲ್ಲಿ ಅರ್ಧ ನೀವು ಬಾರಿ ದೋಸ್ತಿನ ಹಾಕ್ಲಿ ಎಂಕಲ್ ಅಂಜದಪ್ಪನಾಗ ಮುರಣಿಯವರ ಅರಿತ ಗೋಣಿ ನಮ್ಮ ಕಿಶೋರ್ ಶೆಟ್ಟಿನ ಇತ್ತ ಮಾತ ಸಮಾಜ ಸೇವೆ ನಡ್ತಂದು ಪುನಾಗ ಅರಿತ ಗೋಣಿ ದೇರ್ತದ ಕೆಕ್ಕಲು ಉಳ್ಕುದು ಇತ್ತನು ಅಂಚ ಚೇತು ದಾಲೆಜ್ಜಿ ಹೆಂಗೆ ಜಾವನು ನಾನು ದುಂಬುರ್ದು ಇದಾದ ಗೊತ್ತ ಏತ್ ಟೆನ್ಷನ್ ಇತ್ತು ನಾಗ್ಲಿಲ್ಲ ಒಂಜಿ ತರೆ ಮುಟ್ಟುದು ಮಸಾಜ್ ಬಂದು ನಾಗ್ಲಿ ಪನೊಂತೀರಿ ಹೆಡ್ ಹಾಪಣ್ ಮರ ಅಂತ ಅಂಚ ಆನಿ ಜೆತ್ತಿನ ಎಗ್ಗೆ ಅಮ್ಮಂತೀನಿ ಮಾತ್ರ ಇನ್ನು ಓಕೆ ಅದು ಇತ್ತ ಆತೆ ಗುಂತ ಬೇರೆ ನನ್ನ ಒಬ್ಬಕ್ಕ ಫೋನ ಕೊಡ್ತೀವಿ ಫೋಟೋ ಮಾತಾಡ್ತೆ ಕೆಲವು ಇಂಕುಲಿಂಚ
ವಿಷಯ ಎಲ್ಲ ಕಲೆಕ್ಟ್ ಮಾಡ್ದಪ್ಪ. ಓಕೆ ಸೊ ಕೇಳತ್ತೀರಣ್ಣ ಕೇಳ ಖಂಡಿತ ಸುರುಕು ಚೇತನ್ ಅಂಜಿ ಚೇತನ್ಗೆ ಏರು ಬತ್ತನ ಸುರುಕು ಹೋದು ತರತ ಕುಜಲ ಕೈಬಾಡಿ ಗಂಧ ವಿಷಯ ಓ ಇನ್ನ ಕುಜಲ ದೇಗ ವಿಷಯ ವಿಷಯ ಮಸ್ತ್ ಉಂಡೈತೆ ಆಕ್ಚುಲಿ ಎನ್ನ ಕೂಜಲ್ ತಾಳ್ರ ಸುರಾಂಡ್ ಸಾಧಾರಣ ಎನ್ನಲ ಎನ್ನಲ ಇತ್ತ ನೀರು ಅಂದ್ ವಿಷಯ ಏನ್ ಬ್ಯಾಂಗ್ಳೂರ್ ಇತ್ತ ಬ್ಯಾಂಗ್ಳೂರ್ ಒಂಜಿ ತಿಂಗಳು ಒಂಜಿ ಬೇತಂಜಿ ಬೇಲದ ವಿಷಯ ಬೋದಿತ್ತೆ ಅಪಗ ಈ ಪೋನಾಗ ಅವಳು ಮೀದು ಯಾನ್ ಇಂಚೆ ಕೈಟ್ ತೂಪೆ ಫುಲ್ ಕೂಜಲ್ ಬರೋದುಂಡಿ ದಯಪಂಡ ಮುಲ್ತ ನೀರುಗಳು ಅಲ್ತ ನೀರುಗಳು ವ್ಯತ್ಯಾಸ ಉಂಡು ಬೊಕ ಯಾನಿನ್ಯ ಬರು ಒಂದು ಪಂಡೆ ಒಂಚೂರು ಆತು ಎಣ್ಣೆ ಬಾಡಿಯೆ ಬೊಕೊಂಜು ಆಯ್ನಾತ್ ಐಕ್ ದಾದ ಬೋಡು ಮಾತ ವ್ಯವಸ್ಥೆ ಮನ್ಪೇರಂತ ಪೋಯೆ ಆಂಡ ಎಂಕ್ ತಾಳೊಂದೆ ಉಂಡು ಎಂಕಾಂಡ್ ಚ ಯಾನ್ ಕಾಲೇಜ್ ಪೂರ ಎಂಚ ಪಂಡ ಎನ್ನ ಕೂಜಲ್ಡೆ ಒಂಚೂರು ಉಂತು ಅಂತುಂಡು ಎನ್ನ ಐಕೆ ಮಸ್ತ್ ಜನ ಇತ್ತೇರಿ ಫ್ಯಾನ್ಸಿಲ್ ಪೂರ ಯಾನ್ ಅಟ್ರಾಕ್ಟ್ ತೋಜೊಂದು ನನ್ನ ಕೂಜಲ್ಡು ಅವಳ ಸಾಧಾರಣ ಮುಂಡ ನಿಲಿಕೆ ಕೂಜೆ ಅಲ್ಲ ಎಂಕ್ ಎನ್ನ ಅಜ್ಜಿ ಬನಂತಾರೆ ನಿನ್ನ ಮುಂಡೆ ನಿನಿಮಿಟ ತೂತಿಜಿ ಮಾರ ಆ ನಮ್ನ ಕೂಜಲ್ ಇತ್ತನು ಇನ್ನು ತಾಳ್ನ ತಾಂದ್ ಬೇಜಾರಿತ್ತನು ಬೊಕೆ ಎನ್ನ ಪಪ್ಪಡಲ್ಲ ಮಂಡಿಡ ದಾಲ್ ಇಜ್ಜಿ ಅಂಚತ್ತ ಕೂಜಲ್ ಇಜ್ಜಿ ಬಂದಿ ಅಂಚದ ಪುನಗ ಇತ್ತ ಏರ್ನ ಕೂಜಲ್ ತೋನಾಗಲ್ಲ ಅಚ್ಚಾ ಎಂಕ್ ಯಾನ್ ಆತು ಮಲ್ಲ ಏಜ್ ಡತ್ತು ಬೊಕೆ ಎಂಕ್ ಖುಷಿ ಇದಾದ ಪಂಡ ಒಂದು ಮೊಟ್ಟೆ ಕತ್ತೆ ರಾಜ್ ಬಿ ಶೆಟ್ಟಿ ಎಂಕ್ಲೆ ಪೂರ ಬ್ರ್ಯಾಂಡ್ ಅಂಬಾಸಿಡರ್ ಎಂಕ್ಲೆ ಮುಲಾಜಿ ದೇವಣ್ಣ ಮಂಡೆ ಬ್ರ್ಯಾಂಡ್ ಅಂಬಾಸಿಡರ್ ಅದು ಬೋತಿರಾಗಿತ್ತು ಓಕೆ ಗೀತೆ ಆಕ್ಟಿಂಗ್ ಡೀತು ಪೂರ ಪುದರ ಅಂದ್ರೆ ಈ ಆಕ್ಟಿಂಗ್ ನ ಮರಳು ಅಲ್ಪ ಸುರಾನ್ ಎಂಚ ಸ್ಟಾರ್ಟ್ ಆನ್ ಅಂದ ಸರ್ ಓ ವಿಷಯದ ಪಂಡ ಆಕ್ಟಿಂಗ್ ಬಂಡ ಯಾನು 5ನೇ ಕ್ಲಾಸ್ ಉಪ್ಪನಾಗ ಎಂಕಲ್ನ ಸ್ಕೂಲ್ಡು ಫಸ್ಟ್ ಈ ಸರ್ಕಾರಿ ಸ್ಕೂಲ್ ಡೇ ಆಪನ್ ಮಾಡಿರೋ ಗೊತ್ತುನತ್ತ ಒಂಜಿ ಜಾತ್ರೆ ಲೆಕ್ಕ ಅಪ್ಪ ಸುರುಕು ಸ್ಕೂಲ್ ಡೇ ಪ್ರೋಗ್ರಾಮ್ ಮನ್ಪೋಡು ಬಂದಾಗ ಒಂಜಾತ್ ಟ್ಯಾಲೆಂಟೆಡ್ ಜೋಕುಲು ಬೋರ್ಡು ಎಂಗ್ಲು ಪೂರ ಸರ್ಕಾರಿ ಜೋಕುಲು ಸರ್ಕಾರಿ ಕಲ್ಪನೆ ಜೋಕುಲು ಬಂಡ ಟ್ಯಾಲೆಂಟ್ ಇಜ್ಜಿಂದ ಮಸ್ತ್ ಟ್ಯಾಲೆಂಟೆಡ್ ಎಂಗ್ಲು ಪೂರ ಬರ್ಪುನ ಹೇಳ್ತಿರ್ದೆ ಎಂಗ್ಲಿಗೆ ರಾಪಟ ಬತ್ತು ಗೊತ್ತದಂತ ಸ್ಟೇಜ್ ಡೇರೆಗ್ಲಿ ಎಂಜಿನ ಮಂತು ಗೊತ್ತಿಜ್ಜಿ ಎಂಕಲ್ನ ಊರುಡು ಪ್ರತಿ ಪಿಲಾರ್ದ ಜಾತ್ರೆ ಅನ್ನಕ್ಕೆ ಪ್ರತಿ ವರ್ಷ ನಾಟಕ ಅಂತುಂಡು ಮಲ್ಲ ಮಲ್ಲ ಕಲಾವಿದರು ಪೂರ ಇತ್ತ ಏರುಲ್ಲೇರು ಮಾತ ಪಿಲಾರ್ಡ್ ಬತ್ತಿನಕ್ಲಿ ಅಂಚಿಂತ ಒಂಜಿ ಸಂದರ್ಭಡು ಎಂಕ ಇನ್ ತೂದು ಕಾಂಡೆ ಮುಟ್ಟ ನಾಟಕ ತೂದು ಎಂಕೊಂಜಿ ಮರಳು ಬತ್ತಿದ್ದ ನಾಟಕ ಒಂಪನ ಒಂಜಿ ಇಂದಾದಿತ್ತು ಅಂಚ 5ನೇ ಕ್ಲಾಸ್ ಫಸ್ಟ್ ಒಂಜಿ ಆತ ಸ್ಕಿಟ್ ಬೋಡ್ತುನು ಒಂಜಿ ಪ್ರೋಗ್ರಾಮ್ ಅದು ಬೊಕೊಂಜಿ ಪ್ರೋಗ್ರಾಮ್ ಸ್ಕಿಟ್ ಬೋಡ್ತುನು ರೆಡಿ ಮನ್ಪುನಿ ಏರಡಕ್ಕೆ ಅಪಗ ಪೂರ ಮಸ್ತ್ ಎಂದಾತೆ ಅದಕ್ಕೋಸ್ಕರ ಯಾನು ಕೆಲವು ಕೇರಳಡು ಮಲಯಾಳಂ ಸ್ಕಿಟ್ ಅಂತೆ ಐನ್ ಅಂಚನ ತುಳುಕು ಬರೆಪು ನಾನು ಸಾರಿ ಕನ್ನಡಕ್ಕೆ ಬರೆಯಂತೆ ಅವು ಅಂಚ ಆದ್ ಕೆಲವು ಸ್ಕಿಟ್ ಪೂರ ಯಾನು ಕೆಲವು ಸರ್ಕಸ್ಗೆ ಬರೋ ಪೋಯಿನಲ್ಲು ಕೆಲವು ಹಿಂದಿಡು ಬರೋಪುನು ಕೆಲವು ಅರ್ಥ ನಾವು ಮೂಕ ಐ ಕ್ಯಾನ್ ಡೈಲಾಗ್ ಬರೆದು ಪಂಡ ಗೊತ್ತಾನೆ ಕೆಲವು ಮೈಮು ಸ್ಕಿಟ್ ಬರೋಪುನು ಐ ಕ್ಯಾನ್ ಡೈಲಾಗ್ ಬರೆದು ಮಂತಂತೆ ಎಂಕಿಂದು ಯಾನು ಮಂತೊಂದುಲ್ಲೆ ಅಂಚಿನ ದಾಲ ಗೊತ್ತುಲೆಜ್ಜಿ ಪಂಡ ಗೊತ್ತಾನೆ ಎಂಗ್ಲು ಫ್ರೆಶ್ ಪುನೆ ಅವಾಗ ಎಂಗ್ಲ ಸ್ಕಿಟ್ ಬಾರಿ ಇಟ್ಟಾಂಡವು ಊರುಡು ಬಾರಿ ಇಟ್ಟಾಂಡು ಮ್ಯೂಸಿಕ್ ದಾಲ ಇಜ್ಜಾನು ಊರ್ ದಕ್ಲು ಪೂರ ಪಂಡೇರ ಆ ಪಿಲಾರ್ ಗೊಂಜಿ ಸೊತ್ತು ದಿಕ್ಕನದು ಮಂಡೇರು ಅಂಚಿಂತ ಕಾಲಗೊಟ್ಟಡು ಅಂಚ ಬರೇನಾಗ ಒಂಜಿ ಜನ ಬತ್ತು ಒಂಜಿ ಮಲ್ಲ ಡೈರೆಕ್ಟರ್ ನಾಟಕದ ಡೈರೆಕ್ಟರ್ ಬತ್ತದು ಇಂಥ ಡೈರೆಕ್ಷನ್ ಈರೇನಾ ಇಂದ ರೈಟರ್ ಈರೇನ ಎಂಗ್ಲು ಕನ್ನಡ ಮೀಡಿಯಂ ಇಂಕಿ ಡೈರೆಕ್ಷನ್ ಪಂಡ ಗೊತ್ತಿಜ್ಜಿ ರೈಟರ್ ಪಂಡ ಗೊತ್ತಿಜ್ಜಿ ಯಾನತ್ತು ಒಂದು PT ಮಾಸ್ಟರ್ ತೋಜ್ಬದೆ ಯಾನತ್ ಆರಂದು ಅತ್ತು ಬರಿತೀನಿ ಯಾನು ಬೊಕ್ಕ ಡೈರೆಕ್ಷನ್ ಅವು ಯಾನೆ ಬಂಡ ನಿರ್ದೇಶನ ಮಂತ್ರಿ ಅವು ಯಾನೆ ಅಪ್ಪಣ್ಣ ಈರೆ ದಯಪಂಡ ಹಿಂಗೆ ಗೊತ್ತಾಂಡು ದಯಪಂಡ ಈರೆ ಉಳ್ಳವ್ರು ಮೈನ್ ಅದು ಮಾತಾಡ್ಲ ಅಂತ ಅಂಚೆ ಎಂಗ್ಲೆ ಕನ್ನಡದ ದಾಲ ಗಂಧ ಗಾಲಿ ಇಂಗ್ಲೀಷ್ದ ಗಂಧ ಗಾಲಿ ಗೊತ್ತಿದ್ದ ಟೈಮ್ ಡೈರೆಕ್ಷನ್ ರೈಟರ್ ಪಂಪನ ವಿಷಯನ ಅವಳು ಕಲ್ತಿ ನಾನು ಅವ ಇವಾಗ ಊರ್ದ ಜಾತ್ರೆ ಬತ್ತನು ಊರ್ದ ಜಾತ್ರೆದು ಇರ ಗೊತ್ತನತೆ ಮಾಸ್ಟರ್ ಚೇತನ್ ಪಿಲಾರ್ ಒಂದು ಪಾಡಿಯರು ಎಂಕ್ ಸತ್ಯ ಪೇಪರ್ನ ದಿತ್ತಿದ್ದಿತ್ತೆ ಮಸ್ತ್ ಟೈಮ್ ಬೊಕ್ಕ ಮಾಸ್ಟರ್ ಚೇತನ್ ಪಿಲಾರ್ ಅದು ಊರಿಗೂ ಪೋನಾಗ ಏನ್ ಎರಡ್ಲ ಪಂತಿಜ್ಜಿ ಏನೋ ನಾಟಕನೇ ತೂಡು ಬೊಮ್ಮನ ಹಠ ಇತ್ತನು ಆಡಿಬಿಟ್ಟು ಎನ್ನೊಟ್ಟಿಗೆ ಗೊಬ್ಬೊಂದಿತ್ತಿನಗ್ಲು ಪೂರ ಚೇತನ್ ಉಳ್ಳೆ ಏರಿಯ ಚೇತನ್ ಎನ್ ಯಾವೊಂಜಿ ಪಿಕ್ಚರ್ದ ಈಗಿರೋಣ ಯಾನ್ ಭೂಮಾಪುನಿ ಗೊತ್ತಾಣೆ ಮಾತೆಲ್ಲ ಜೋಗುಲು ಪೂರ ಎನ್ನ ಬತ್ತು ತೂಪುನಿ ಚೇತನ್ ಆ ಪ್ರಾಕ್ಟೀಸ್ ಪೋಪುನ ಮರಲು ಒಂಜಿ ಸಾಧಾರಣ ಒಂಜಿ 2 ತಿಂಗಳು ದುಂಬೆ ಪ್ರಾಕ್ಟೀಸ್ ಆ ಪ್ರಾಕ್ಟೀಸ್ ಪೋಪುನ ಮರಲು ನಾಟಕ ಆಯ್ಬೇಕು ಎನ್ನ ತೂಯಿನ ಜನಕುಲು ಎನ್ನ ಕ್ಲಾಸ್ ದಾಖಲೆ ದೋಸ್ತಿನಕಲು ಪೂರ ತೂನು ಎನ್ನೊಂಜಿ ಬೇರೆ ಸ್ಟಾರ್ ವ್ಯಾಲ್ಯೂ ಅಪ್ಪಗದ ಆ ಸ್ಟಾರ್ ವ್ಯಾಲ್ಯೂ ಅಪ್ಪಗ ಏನೇನು ಇಜ್ಜಿ నేను ಬುಡ್ರಲ್ಲಿ ನಿಂಚನ ಉಪ್ಪಡು ಬಂದ 5ನೇ ಕ್ಲಾಸ್ ಶುರು ಮಂತೆ ಸ್ಟಾರ್ಟ್ ಓಕೆ ನಮ್ಮಡಿಗೆ ಕಾರ್ಯಕ್ರಮ ಅರುಣ್ ಕುಮಾರ್ ತೊಂದಲೇರೆ ಸಂತೋಷ್ ಕುಮಾರ್ ತೊಂದಲೇರೆ ಗಣೇಶ್ ರೈ ತೊಂದಲೇರೆ ರೋಹನ್ ಅರಣ್ಣ ಜ್ಯೋತಿ ಪ್ರಶಾಂತ್ ತೊಂದಲೇರೆ ಸುಕೇಶ್ ಕಲಾಮಣ್ಕೂರ್ ತೊಂದಲೇರೆ ನಮಸ್ತೆ 2 ಜನ ಬಂದಲೇರೆ ಹಾಯ್ ವಿಶ್ವ ಶೆಟ್ಟಿ ತೋಡ ಮುಡಬಿದ್ರೆದಾರ ನಮ್ಮ ಅದ್ಭುತ ಕಲಾವಿದರು ನಮಸ್ತೆ ವಿಶ್ವ ಪ್ರಸಾದ್ ಅರ್ವ ಕಾರ್ಯಕ್ರಮ ತೊಂದಲೇರೆ ಸವಿನ್ ಕುಮಾರ್ ಅಂಚನೆ ಕಿಶನ್ ಜೆ ಕೋಟೆ ನಮಸ್ತೆ ಅನ್ನ ಗುರು ಪ್ರಶಾಂತ್ ಅನ್ನಗ ಯಾನ್ ಮಲ್ಲ ಸೊಲ್ಮೇಲು ಇರೆಗ್ಲ ಎನ್ನ ಸೊಲ್ಮೇಲು ಅದೇ ರೀತಿ ಸತೀಶ್ ದೇವಡಿಗ ಅಂಚನೆ ಸನತ್ ಶೆಟ್ಟಿ ಕಾರ್ಯಕ್ರಮ ತೊಂದಲೇರೆ ಸತೀಶ್ ದೇವಡಿಗ ಬಂದರೆ ಹಲೋ ಸಿಕೆ ಅನ್ನ ಚೇತನ ಬಂದಲೇರೆ ನಮಸ್ತೆ ಸರ್ ನಮಸ್ತೆ ಅಶ್ವಿನ್ ಶೆಟ್ಟಿ ಕಾರ್ಯಕ್ರಮ ತೊಂದಲೇರೆ ಜಿತೇಶ್ ದೇವಡಿಗ ಕಾರ್ಯಕ್ರಮ ತೊಂದಲೇರೆ ಶೈಲು ಪೂಜಾರಿ ಬೈಕಂಪಾಡಿ ಅದ್ಭುತ ಕಲಾವಿದೆ ಚಿತ್ರಗಾರೆ ಸ್ಕ್ರಿಪ್ಟ್ ರೈಟರ್ ಮೇಕಪ್ ಮ್ಯಾನ್ ಶೈಲು ಅದ್ಭುತ ನಮಸ್ತೆ ಶೈಲಣ್ಣ ನಮಸ್ತೆ ರಾಧಾಕೃಷ್ಣ ಕುಂಬ್ಳೆ ಸಿನಿಮಾದ
ಅಂದಂದು ಗೊತ್ತು. ರಾಧಣ್ಣ ನಮಸ್ತೆ. ರಾಕೇಶ್ ರಮೇಶ್ ಶೆಟ್ಟಿ ರಮೇಶರೇ ನಮಸ್ಕಾರ. ಹಾಯ್ ಹಾಯ್ ಕುಮಾರ್ ಮಾಲೆಮಾರ್ ಮೇರ್ಲ ಒಂದು ಅದ್ಭುತ ಕಲಾವಿದೆ, ಅದ್ಭುತ MC. ನಮಸ್ಕಾರ ಕುಮಾರಣ್ಣ. ನಮಸ್ಕಾರ. ಧೀರಜ್ ರೈ ಸಂಪಾಜೆ ಯಕ್ಷಗಾನ ಒಂದು ಅದ್ಭುತ ಉದಯೋನ್ಮುಖ ಭಾಗವತಿಯರಿ ಪುರ್ಲಕಂಠ ಸುರದ ಪುರ್ಲ. ನಮಸ್ತೆ ಸರ್. ಹಾಯ್ ಸರ್. ಹಾಯ್ ಸರ್. ಅದೇ ರೀತಿ ವಿಶ್ವ ಶೆಟ್ಟಿ ನಮಸ್ತೆ. ಸಿಕೆನ್ನ ಚೇತನನ್ನ ಆಸಮ್ ಆಕ್ಟರ್, ಸ್ಟೋರಿ ಆಕ್ಟಿಂಗ್ ಮಸ್ತ್ ಡೆಪ್ತ್ ಉಂಡು ಎಂಕುಲು ಒಟ್ಟಿಗೆ ರಂಗ ವೇದಿಕೆಡಿ ಆಕ್ಟಿಂಗ್ ಮಲ್ಪನಾಗ ಅವೇಟ್ ಪೊರ್ಲು ಐತ ಪೊರ್ಲೆ ಬೇತೆ ಎಂಕೆದ್ರು ಚೇತನನ್ನಿ ತೆರಡ ಅವೇತ ಫೀಲಿಂಗ್ ಬೆಸ್ಟ್ ದಿಕ್ಕುನು ಅದೇ ಓಕೆ ಅವೆತ್ತ ಪೊರ್ಲೆ ಬೇತೆ ಎಂಕೆದ್ರು ಚೇತನನ್ನಿ ತೆರಡ ಅವೆತ್ತ ಫೀಲಿಂಗ್ ಬೇತೆನೆ ಮಸ್ತ್ ಖುಷಿ ಆಪುಂಡು ಚೇತನನ್ನೊಟ್ಟಿಗೆ ಆಕ್ಟಿಂಗ್ ಮಲ್ಪರೆ. ಒನ್ ಆಫ್ ದ ಫೈನೆಸ್ಟ್ ಆರ್ಟಿಸ್ಟ್ ಪನೊಂದುಲೆ ವಿಶ್ವರೇ ಸೂಪರ್ ಆಕ್ಟರ್. ಆಕ್ಚುಲಿ ವಿಶ್ವರ್ನ ಮಲ್ಲ ಫ್ಯಾನ್ ಯಾನು ಆರೇನ ಅಂಚ ಪಗನ್ನಾಗ ಹಿಂಗೆ ಬೊಕೊಂಜಿ ಖುಷಿ ಆಪುಂಡು. ಬೊಕೊಂಜಿ ವಿಶೇಷದಾದ ಪಂಡ ಯಾನು ಒಂಚೂರು ಕಾಮಿಡಿ ಜಾಸ್ತಿ ಒತ್ತುಕೊರಂತೆ ಬರೇನಾಗ ಮನ್ಪುನಾಗ ಆಕ್ಟಿಂಗ್ ಮನ್ಪುನಾಗ. ವಿಶ್ವನ್ನೇ ಒಂಜಿ ದಿನ ವಿಶ್ವ ಬತ್ತದ ಪಂಡೆ ರಿಜ್ಜಿ ಸೀರಿಯಸ್ ಇಂದು ಚೂರು ಸೀರಿಯಸ್ ಇಂದಕ್ಕೆ ಬಲ್ಲೆ ಸ್ಟೋರಿಗೆ ಬಲ್ಲೆ ತೂಲೆ ಎಂಜಾಯ್ ಆಪುನು. ಅಪ್ಪಗ ನಮ್ಮ ಮಧುವಣ್ಣನ ಟೀಮಡು ವೇಣು ಪನ್ಪುನ ಆರ್ಟಿಸ್ಟ್ ಒಂಜಿ ಬುಡ್ದಿತ್ತೇರು ಅರೆಗೆ ಎದುರಾದ ವಿಶ್ವಲ್ ಇತ್ತೇರು ಅಂಚ ಆ ರೋಲ್ ಹಿಂಗ್ ತಿಕ್ಕಂಡು ಒಂಜಿ ಜುಗಲ್ ಬಂದಿಲ್ಲ ಕಾಂಡ ಹೆಂಗ್ ರಜಾ ಅಂತ ಅಲ್ತಿರ್ದು ಬೊಕ್ಕ ಎಂಕಲು ಸಾಧಾರಣ ಕೆಲವು ನಾಟಕ ಎದುರೆದುರೇ ಮಂತೀನಿ ಒಂಜಿ ಗುಡ್ಡೆ ತಾಂಟೋಡು ಬಂಪುನ ಅಂಚಿಂದ ಒಂಜಿ ನೆಟ್ಬೋಂಡು ಅಂಚ ವಿಶ್ವನ ಥ್ಯಾಂಕ್ ಯು. ಮಧುಕರ್ ಕಟಪಾಡಿ ನಮಸ್ಕಾರ. ಪ್ರಶಾಂತ್ ಸರ್ ಬಂದ್ರೆ ನಮಸ್ಕಾರ. ಅಂಚಿನ ರಿತೇಶ್ ದೇವಡಿಗ ಕಾರ್ಯಕ್ರಮ ನಮಸ್ಕಾರ. ರಿತೇಶ್ ಬಾರಿ ಸಮಯ ಅಂತ ಬಂದಿರೇನಿ. ವಿಜೇತ್ರ ಪುತ್ತೂರು ಅಂಕದರ್ಕ ಅದ್ಭುತ ಕಲಾವಿದೆ, ನಿರೂಪಕ್ಕೆ ಮೇರ್ಲ ಒಂಜಿ ಉದಯೋನ್ಮುಖ ಕಲಾವಿದೆ ಸರ್. ನಮಸ್ತೆ. ನಮಸ್ತೆ. ಅದೇ ರೀತಿ ನಮ್ಮ ರೂಪಶ್ರೀ ವರ್ಕಡಿ ಬಾರಿ ಇವಂತ ಸಮಯ ಇತ್ತಿಗೆ ರೂಪಕ ಹೋಗಿದ್ದಾರೆ ರೂಪಕ್ಕಬ್ಬರು ಓಲ್ ಅದ್ಭುತ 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 ನಟಿ. ಬಿ ಸುನೀಲ್ ಬದಲಕೇರಿ ಹಾಯ್ ಬ್ರೋ ಎಂಚಲ್ಲರ ಸೌಖ್ಯ. ಸುನೀಲ್ ಅನ್ನೆ ಇಂಚಿಪಗು ಬಾರಿ ಸಂಘಟಕ್ಕೆ ಅದು ಬಾರಿ ಪುದರ್ ತೋಜೊಂದು ಸುನೀಲ್ ಅನ್ನೆ ನಮಸ್ಕಾರ ಸುನೀಲ್ ಅಣ್ಣ. ನಮಸ್ತೆ. ಅದೇ ರೀತಿ ವಿಜೇತ್ರ ನಮಸ್ತೆ ನಮಸ್ಕಾರ. ರಾಕೇಶ್ ರಮೇಶ್ ಶೆಟ್ಟಿ ಚೇತನನ ನಮಸ್ಕಾರ. ವಿಶ್ವಾಸ್ ಗ್ರೂಪ್ ರಾಂಚಿನ ರಾಧೇಶ್ ಚೆನ್ನೈ ಕಾರ್ಯಕ್ರಮದಲ್ಲಿ, ಗೀತಾರಂಜನಿ ಕಲಕ್ಕಾಡಿ ಕಾರ್ಯಕ್ರಮದಲ್ಲಿ, ವಿಶ್ವಾಸ್ ಗ್ರೂಪ್ ಅದ್ಭುತ ಸಿಂಗರ್ ನಮ್ಮ ಕಾರ್ಯಕ್ರಮದಲ್ಲಿ, ನಿಶಾಂತ್ ಪೂಜಾರಿ ಯಕ್ಷಗಾನದ ಕಲಾವಿದರು ಮೇರ್ಲ ಕಾರ್ಯಕ್ರಮದಲ್ಲಿ, ಕುಮಾರ ಮಲ್ಬ ನಮಸ್ಕಾರ. ಸಿಕೆ ಬೊಕ್ಕ ಪ್ರಶಾಂತ್ ರೇರಿ ಯಾನೆತ್ತಿ ಚೇತನ್ ಕುಮಾರ್ ಓಕೆ ಎಡ್ಡ ವಿಷಯ. ಸೊ ಯತೀಶ್ ಕೆ ಅಂಚನೆ ಶ್ರೀನಿಧಿ ಭಟ್ ಪೆರೋಡಿ ಅಂಚನೆ ಪ್ರಸಾದ್ ಕಾವೂರ್ ಕಾರ್ಯಕ್ರಮದಲ್ಲಿ, ವಿಶ್ವಾಸ್ ಶೆಟ್ಟಿ ಕೊಪ್ಪರಿಗೆ ನಾಟಕ ಮಲ್ಪನಾಗ ಯಾನ್ ಚೇತನ್ನ ಮೆಗ್ಗೆನ ರೋಲ್ ಅನ್ನೆ ಎತ್ತುಪ್ಪೇರಿ ಯಾನ್ ಅರ್ನ ಕಾರ್ ಮಸಾಜ್ ಮಲ್ತೊಂದುಪ್ಪೆ ಅಪ್ಪಗ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಸ್ಟಾಪ್ ಆಪುಂಡು ಬಟ್ ಆನಿ ಚೂರು ಮಿಸ್ಟೇಕ್ ಆದ್ ಪಳ್ಳಿ ಶಬರಿಮಲೆಗೆ ಬಂದ ಅವು ಬಾರಿ ಮಕ್ಕಳುಂಡಿ ವಿಷಯದ ಪಂಡ ಯಾನ್ಲಾರ್ಲ ಒಂಜಿ ನಾಟಕದ ನಡೂಟು ಇಂಟ್ರೆಸ್ಟಿಂಗ್ ಸೀನ್ ಪಂಡ ಫ್ಲಾಶ್ ಬ್ಯಾಕ್ ಯಾನ್ ಎಂಟ್ರಿ ಕೊರ್ರೆ ಬೊಕ್ಕ ವಿಶ್ವ ಬೇರೋಡ್ದು ಎಂಟ್ರಿ ಕೊರ್ರೆ ಇಂದು ಬಾಕಿಲ್ ದೆಪ್ಪರಂಗ ಒಂಜಿ ಅಬ್ಬರದ ರಡ್ಡು ಬೂತಲು ಬರಪ ನಾವು ಇಂಚ ಬಾಕಿಲ್ ಓಪನ್ ಬಂದದ್ದು ಎಂಕ್ಲ ಒಂಜಿ ಎಡ್ಡ ಮ್ಯೂಸಿಕ್ ಬರುಂತು ಎಂಕ್ಲ ಅವೇ ಇಂದಟಿ ಯಾನ್ ಪೊಗ್ಗುದೆ ಇಂಚ ಗೋಡೆ ಕೈ ಕೊಡ್ತೆ ಅದು ಹೊಡ್ತ ನಮ್ಮ ಮ್ಯೂಸಿಕ್ ತಾತದಂಡಿ ಮಧುವಣ್ಣಾಗ ಆರವಲು ಪಳ್ಳಿ ಕೆಟ್ಟು ಶಬರಿಮಲಕ್ಕೆ ಎಂಕ್ ದಾದ ಮೂಡುದಾತಿ ಯಾನ್ ತೆಲಿಪುನ ಬುಲಿಪುನ ಅಂದಾತಿಜಿ ವಿಶ್ವದಾದ ಬಂದೆ ಮಲ ಚಾರುಲೆ ಬಾಕಿಲ್ ಬರ್ತೂಲೆ ಒಂದು ಕುಲ್ ತೆಲಿಪೆರದು ಅಂತ ಎಂಕ್ ಒಂಜಿ ಕಾಮಿಡಿ ಪೀಸ್ ಲೆಗಾತು ನಾನು ಎಂಕ್ ಒಂಜಿ ಹಿಂದೆ ಬೈ ಜೈನಾರ್ ಬಂಪು. ಓಕೆ ರಮೇಶ್ ಶೆಟ್ಟಿ ರಂಜನೆ ಪ್ರಾಣ್ ಶೆಟ್ಟಿ ಕಾರ್ಯಕ್ರಮದಲ್ಲಿ ಜಿತೇಂದ್ರ ಕುಂದೇಶ್ವರ್ ನಮಸ್ಕಾರ. ಜಿತೇಂದ್ರ ಮೇರೆ ನಮಸ್ತೆ. ನಮಸ್ಕಾರ ಜಿತೇಂದ್ರ. ಅವರ ಜೆಪಿ ತುಂಬಿನಾಡ್ ನಮಸ್ಕಾರ. ಎರಡು ಜನಕ್ಲ ಇರೇಗ್ಲ ನಮಸ್ಕಾರ. ನಮಸ್ತೆ ಅದ್ಭುತ ಕಲಾವಿದರು. ಧೀರಜ್ ನೀರ್ಮಾರ್ಗ ಕಾರ್ಯಕ್ರಮ ಧೀರಜರೇ ನಮಸ್ಕಾರ. ನೀರ್ಮಾರ್ಗ ಕೊರೋನಾ ಇಂಚಾಣಿಗೆ ಹುಷಾರುನದಪುರ ಡಾಕ್ಟರ್ ಕಾರ್ಯಕ್ರಮದಲ್ಲಿ ನಮಸ್ಕಾರ. ನಮಸ್ತೆ. ನಮಸ್ತೆ ಸರ್. ಜೆಪಿ ತುಂಬಿನಾಡ್ ಎರಡು ಜನಲ ತರೆ ಒಂಜಿ ಲೆಕ್ಕ ಉಂಡು ಅವು ಇರ್ನ ಮುಕ್ಕಲ್ಲ ಪಂಚ ರಟ್ಟಿಗಂತ ಮಂಡೆ ಗಟ್ಟಿಂಡು ಉಲೈ ಗಟ್ಟಿಂಡು ಬುದ್ಧಿಶಕ್ತಿ ಒಂಜಿ ಲೆಕ್ಕ ಕರೆಕ್ಟ್. ಓಕೆ ಪ್ರವೀಣ್ ಮೂರ್ಶೆಡ್ಡಿ ಅದ್ಭುತ MC ಮೇರ್ಲ ಒಂಜಿ ಕಾರ್ಯಕ್ರಮದ ವಿಜಯ್ ರೈ ಪುತ್ತೂರು ಯಾನಿ ಚೇತನನ್ನ ಆಕ್ಟಿಂಗ್ ನಟ್ಟುನಾಯ ನಾಟಕಡ್ ಫಸ್ಟ್ ತುಯಿನಿ ಎಂಕ್ ಒಂಜಿ ನಟ್ಟುನಾಯ ಡ್ರಾಮಾ ಒಂಜಿ ಡ್ರಾಮಾ ಅರ್ನ ಆಕ್ಟಿಂಗ್ ಮಸ್ತ್ ಲೈಕ್ ಅಂಡ್ ಬೆಸ್ಟ್ ಆಕ್ಟರ್ ಬಂದಲೇರೆ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ಸುನೀತಾ ಯುಕ್ಕೂರ್ ಹಾಯ್ ಚೇತು ಬಂದಲೇರೆ. ಸುನೀತಕ್ಕ ಮಾರಿ ಮಲ್ಲ ಅಭಿನೇತ್ರಿ ಅದ್ಭುತ ಕಲಾವಿದರು. ಸತೀಶ್ ದೇವಡಿಗ ಕಾರ್ಯಕ್ರಮ ವಿಶ್ವಾನ್ನೇ ಬೊಕ್ಕ ಚೇತನನ್ನೇ ಒಟ್ಟಿಗೆ ಆಕ್ಟ್ ಮಾಡ್ತೇಡ ಸೂಪರ್ ಔಟ್ ಟೈಮ್ ಸೀರಿಯಸ್ ಉಪ್ಪೇರ್ ಆಕ್ಟಿಂಗ್. ಥ್ಯಾಂಕ್ ಯು. ಚಂದ್ರ ಶೆಟ್ಟಿ ಎಂಕಲ ತಂಡದ ಸೀರಿಯಸ್ ಕಲಾವಿದೆ ಎಂ ಚಂದ್ರ ಶೆಟ್ಟಿ ಉಳ್ಳೇರೆ. ನಮಸ್ಕಾರ ಎಂ ಚಂದ್ರ. ಜ್ಯೋತಿ ಭಟ್ ಅದೇ ರೀತಿ ವಿಶ್ವ ಶೆಟ್ಟಿ ಚೇತನನ್ನೇ ಫೋಟೋನು ಓಕೆ ಎಂಕಿತ್ತ ಮೇರೆ ಪಂಡೇರಿ ಎಲ್ಲ ಕೇಳಿದೆ ಚೇತನನ್ನೇ ಫೋಟೋನ ಎಡಿಟಿಂಗ್ ಮಲ್ತದು ಮೋನೆ ಇಲ್ಲಿಯ ಮಲ್ತದು ಎಫ್ಬಿಡಿ ಪಾಡುವೇರು ಆಕ್ಚುಲಿ ಮುರಳಿನ ಫೋಟೋ ತೀಯ ಕೂಲಿಂಗ್ ಕ್ಲಾಸ್ ಬರ್ದೆ ಇದು ಆಕ್ಚುಲಿ ಮೋನೆದಾಲ ಎಡಿಟ್ ಬಂದಿ ಜಂಜನನು ಮೋನೆ ಅಂಡ್ ವಿಷಯ ಎಡಿಟ್ ಬಂದಿನಂದು ಅಂಡ್ ಎಡಿಟ್ ಬಂದಿನವಲ್ಲ ಅನಿಲ್ ಕರ್ಕೆರೆ ಅಲ್ಲ ಆಕ್ಟರ್
ಆರು ಬಂಡೆ ಚೇತನ ಫೋಟೋ ಒಂಚೂರು ಎಡಿಟ್ ಮಾಡ್ಬೇಕು ಮಂಡೆ ಐಕ್ ಖಾಲಿ ಆತ ಎಡಿಟ್ ಮೋನೆದಲ್ಲ ಎಡಿಟ್ ಆತ ಇಂಚನುಂಡು ಮೋನೆ ಇಂಚನುಂಡು ದಯಾನಂದ ಮೀನ್ ಕಾರ್ಯಕ್ರಮ ತೊಂದರೆ ಪ್ರವೀಣ್ ಮುರ್ಶೆಡ್ಡೆ ನಮಸ್ತೆ ಎರಡು ಜನಕ್ಲ ಕಲಾ ಸೇವೆ ಮಲ್ಪನ ಇರುವೆರೆಗ್ಲ ದೇವರನಾಥ್ ಮಲ್ಲ ಸಾಧನೆ ಮಲ್ಪಡೆ ಅಂಚನೆ ವಿನೋದ್ ಕುಮಾರ್ ಬಜ್ಪೇಯಿ ನಮ್ಮ ಬಪ್ಪನಾಡ ಮೇಳದ ದನಿಕುಲು ಕಾರ್ಯಕ್ರಮ ತೊಂದರೆ ಓ ಸರ್ ನಮಸ್ತೆ ನಮಸ್ಕಾರ ಸರ್ ಸೊ ಹಬಿ ಸಾಲಿಯನ್ ಕಾರ್ಯಕ್ರಮ ತೊಂದರೆ ಸುಹಾಗ್ ಮ್ಯಾಂಗ್ಳೂರ್ ಅಂಚನೆ ಸುಕೇಶ್ ಶೆಟ್ಟಿ ರಂಗನ ಪಲ್ಕೆ ಕಾರ್ಯಕ್ರಮ ತೊಂದರೆ ಮಯೂರ್ ಶೆಟ್ಟಿ ಕಾರ್ಯಕ್ರಮ ತೊಂದರೆ ಮಯೂರ್ ನಮಸ್ತೆ ಇತ ಎಕ್ಕಡ ಒಂಜಿ ಫೋಟೋ ತ್ರೀ ಸ್ಟಾರ್ಟಿಂಗ್ ಮೂಜಿ ಇರ್ನ ಫ್ಯಾಮಿಲಿ ಬಡದಿ ಜೋಕುಡು ಇರ್ನ ಲೈಫ್ ಬಡದಿ ಮಸ್ತಿ ರೇಗೆ ಸಪೋರ್ಟ್ ಮಾಡಿ ಇರ್ನ ಲೈಫ್ ನೇ ಟರ್ನಿಂಗ್ ಪಾಯಿಂಟ್ ಇರ್ನ ಮಿಸ್ಸಸ್ ಇಂದ ಕೊಂಜಿ ಕಲೆಕ್ಟ್ ಮಂದಿ ಖಂಡಿತ ವಿಷಯ ದಾದ ಬಂಡ ಯಾನ್ ಬಾರಿ ಎಲ್ಲಿ ಪ್ರಾಯಡ್ ಮದ್ಮೇನ್ ಒಂದು 23 ವರ್ಷ ಅಡೆ ಮದ್ಮೇನ್ ಯಾನ್ ಏನಂಜಿ ಲವ್ ಮ್ಯಾರೇಜ್ ಆಯ್ನಿ ಅಂಜಾದ ಪುನಾಗ ಬಾರಿ ಎಲ್ಲಿ ಪ್ರಾಯಡ್ ಮದ್ಮೆ ಆ ಮದ್ಮೆ ಅದು ಒಂಚೂರು ಲೈಫ್ ಸೀರಿಯಸ್ ಉಪ್ಪೋಡು ಬಂದು ಏನೊಂಚೂರು ನಾಟಕ ಬುಡ್ಚಿ ಬಂದು ಏನೋ ಮಿಸ್ಸಸ್ ಅಲ್ಲಿ ಲೆಕ್ಚರರ್ ಕಾಲೇಜ್ ಅಲ್ಲಿ ಬಂದು ಅಲ್ಲಿ ಬುಡ್ಚಿ ನಾಟಕ ಊಲ ಬುಡ್ಚಿ ನಾನು ಇಂಚನೆ ಲೈಫ್ ಇಂಚನೆ ಪೋಯಿನ್ ಅಂಚ ಪೋದು ನಾಟಕನೇ ಬುಡ್ಚಿ ಬಂದು ಯಾನ್ ಎನ್ನಾತಿಗೆ ಬೇಲಾಡಿ ಸೀರಿಯಸ್ ಇತ್ತ ಬೊಕ್ಕ ಇಂಕ ವಾ ಟೀಮ್ ಆತು ಟಚ್ ಇಜ್ಜಿ ಯಾನ್ ಬೊಕ್ಕ ಏರ್ನಲ್ಲ ಕೈ ತಲ್ಬೋದು ಅವನ್ಜಿ ಬಲ್ಲ ಕೇನೊಂದು ಬೊಪ್ಪನ ಕ್ರಮ ಜಾಣ ಬೊಕ್ಕೊಂಜಿ ವಿಶೇಷ ಉಂಡು ಅವು ಬೊಕ್ಕ ಮನ್ಪ ಒಂಚೂರು ಆ ಪೊರ್ತರು ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ಪಂಡೆ ಈ ಬರುಡು ನಾಟಕ ಒಟ್ಟಿಗೆ ಮನ್ಪುಗ ಪುರ ಪಂಡೇರು ಅವಾಗ ಎಂಕ ಆತು ಇಂದಿ ಜನ ಅವಾಗ ಬಲಿಪೀಠಲ ಬಲಿಪು ನಮ್ಮ ದಿನೇಶ್ ಕಂಕನಾಡಿ ಅರ್ನ ಅಂದ ಆ ರೀತಿ ತೀರ್ದೇರು ಅಂಚ ಅರ್ನ ನಾಟಕಕ್ಕೂ ಬಲಿಪೀಠಲ ಬಲಿಪುಗು ಬಲಿಪುನ ವಿಠಲೆ ನಾ ರೋಲ್ ಮಂಪೇರೆ ಒಂಜಿ ಯಂಗ್ ಬಾಯ್ ಬೋರ್ಡ್ ಆದ್ ಬರ್ತನಾಗ ಯಾನೇನಿದೆ ಜನ ಹೀರೋ ಮನ್ಪೇಂದು ಗೊತ್ತಿಜ್ಜನ್ ದಯಪಂಡ ಮಲ್ಲಮ್ಮನಸ್ ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ದಯಪಂಡ ಆರೆಗೆ ಮಂದುಲಿ ಆರೆ ಎನ್ನೆಡ್ಲ ಪೊರ್ಲಿತ್ತೇರು ಇದು ಲಟ್ಟ ಇತ್ತಾರೆ ಅಂಡ್ ಆ ರೈಟ್ ಕಾಮಿಡಿಗೆ ಬೋದು ಹೆಂಗ್ ಕೊಂಚ ಹೀರೋ ರೋಲ್ ಕೊರಿಯರು ಸದ್ಯ ಮನ್ಪೆ ಏನ ಫಸ್ಟ್ ನಾಟಕಡೆ ಏನಂದ ಇರ್ತದ ನಾಟಕ ದಯಪಂಡ ಬಲಿಪೀಠಲ ಬಲಿಪು ಸಾಧಾರಣ ಒಂಜಿ 98-99 ಶೋ ಉಂಡು ಆ 99 ಶೋಲ ಯಾಲ್ನ ಅಶ್ವಿನಿ ಕೋಟ್ಯನ ಪ್ರಕಾಶ್ ಬುಡಿದಿ ಆರ್ಲ ಮಾತ್ರ ಚೇಂಜ್ ಆತಿದ್ದೆ ಬೊಕ್ಕ ಮಾತ್ರ ಆರ್ಟಿಸ್ಟ್ ನಂಗೆ ಚೇಂಜ್ ಆದಿತ್ತೆ ಎಂಕ್ಲ 99 ಶೋಲ ಯಾಲ್ನ ಅಶ್ವಿನಿ ರಡ್ಜಂತಲ ಎಡ್ಡೆ ಕಾಂಬಿನೇಷನ್ ಬೋತನ್ನು ಬೊಕ್ಕ ಹಿಟ್ ಪೇರ್ ಅವು ಡ್ಯಾನ್ಸ್ ತುಯ್ಯರ್ ಅಂದ ಹೆಂಗ್ ಮುರಳಿಲ ಅಶ್ವಿನಿ ಪಾತ್ರ ನಮ್ಮ ಡ್ಯಾನ್ಸ್ ಹಿಂಗೆಲ್ಲ ಡ್ಯಾನ್ಸ್ ತುಯ್ಯರ್ ಅಂದ್ರೆ ದಿನೇಶ್ ಅತ್ತವರ ಓಲಿತನ್ಲ ಬರೋಂತೇರಿಗೆ ಅಂಚ ಐಕ್ ಅಶ್ವಿನಿಗೆ ಮಲ್ಲ ಥ್ಯಾಂಕ್ಸ್ ಮಾಡೋದು ದಯಪಂಡ ಆರೆ ಡ್ಯಾನ್ಸ್ ದ ಟೀಚರ್ ಎಂಗ್ಲಿಗೆ ಅಂಚ ಸಾರಿ ಮಿಸ್ಸಸ್ ನ ಬಗ್ಗೆ ಪಾತ್ರ ಅಂಚ ಆತು ಬರ್ತನಾಗ ನಾಟಕ ಮನ್ಪೇರೆ ಮಿಸ್ಸಸ್ ಬತ್ತು ಪ್ರಕಾಶ್ ಬತ್ತು ಪಂಡಿ ಕಡಪುರ್ಲೆ ಅಂಜಂಜ ಇದಕ್ಕ ಪ್ರಕಾಶ್ ಲೆತ್ತಿನೇಕೆ ಮಿಸ್ಸಸ್ ಮಂಡಲ್ ಸರಿ ಪೋಲಿ ಒಂದು ಮಂಡಲ್ ಆಯ್ಬಕ್ಕ ಥ್ರೂ ಔಟ್ ಎಂಗ್ಲ ಡೇ ಜನ ಇರ್ತೀನಿ ಸಪೋರ್ಟ್ ಮಾಡ್ದು ಮತ್ತೆ ಮಸ್ತ್ ಸಪೋರ್ಟ್ ಉಂಡಲ್ಲ ಇನ್ನಿಕಲ್ ಚೈತ್ರ ಶೆಟ್ಟಿ ಇರ್ನೊಂಜಿ ಕೊಡುಗೆ ಅಪಾರ ಒಂಜಿ ಅದ್ಭುತ ಕಲಾವಿದ ತುಳುನಾಡು ಕೊಡ್ತಾರೆ ಕುಡೊಂಜಿ ಕಿರೀಟ ಮಸ್ತ್ ಖುಷಿದಾಯ ಪಂಡ ತುಲೆ ನಾಟಕದಲ್ಲಿ ಪಿದರ್ನಾಗ ಯಾ ನಾಟಕದ ಪಿದಡಿಯ ಗೇಟ್ ದಲ್ಪ ಬತ್ತು ಉಂಟು ಇಂಕ ಬೋಡಿಗೆ ಹಾಕೊಂಡು ವಿಷಯ ಅನ್ನೋದು ಆಕ್ಚುಲಿ ಚೇತನ್ರು ಅಂತ ಕೋಡಿಗೆ ಜಾಸ್ತಿ ಅಂತ ಇಲ್ಲಡಿ ತುಂಬೆ ಕಾಲ್ ಬಂದಿದ್ದಾರೆ ಅಂತ ಇದು ವಿಷಯ ಯಪ್ಪ ಇಂದು ಭಯಂಕರ ಮಾರ ಯಾನ್ ಇಂಚವರ ಎನ್ನದಿಜ್ಜಿ ವಿಷಯ ಉಂಡು ಯಾನ್ ಬಾರಿ ಪುಕ್ಕೆ ಯಾನ್ ಪುಕ್ಕೆ ಬಂಡ ನರಮಣಿಗಾಣ ಪೋಡಿದ್ವಿ ಭೂತ ಕುಲೆ ಭೂತ ಇಂಜಿನ್ ಬಾರಿ ಪೋಡಿ ದಯಪಣ್ಣ ಕೆಲವು ದೋಸ್ತರು ನಾಟಕ ಪೋಟಿಗೆ ಮಿಸ್ಸಸ್ ಪಾಪ ಗೇಟ್ ಅದು ವಿಷಯ ಉಂಡಿ ಆಂಜಿಂಡು ಬೊಕ್ಕ ಇಂಜಿನ ನಾಯಿ ಬೊಯ್ಲಕ್ಕಾಂಡು ಪುಚ್ಚ ಬೊಯ್ಲಕ್ಕಾಂಡು ಪೂರ ಪನ್ಪುಂಗಿಂದ ಅವತ್ತ ನೇತ್ರೋತ್ತ ಸಂಕ ಪನ್ಪುಣ್ಣ ಹೆಂಗ್ ಬಾರಿ ಇಂಜಿ ಗಡ್ಡು ದಯಪಂಡ ಎನ್ನ ಮಸ್ತ್ ಫ್ರೆಂಡ್ಸ್ ನಾಗ್ಲ ಬೊಕ್ಕ ಎನ್ನ ಅಕ್ಕನ ಕಣ್ಣನೂರಿ ಡ್ರೈವರ್ ಬಿಡ್ರಬಹುದು ಬರುವಂತೇರು ರಾತ್ರಿ ಅರಗೆ ಇಂಚಿನ ತೂದು ಪೋಡ್ದು ಜ್ವರ ಪೂರ ಬತ್ತಿತ್ತನು ಎನ್ನ ಮಿಗ್ಗಿಲ ಹೊರ ಪಂಡ ಎಂಕೋರ ಇಂಚಿನ ತೋಯ್ಲಿ ಕಾಂಡ್ ಎಂಕ ಆಡೆತ್ತನಗ ಕಟೀಲ್ ದಪ್ಪೆಲ್ಲ ಪದ್ಯ ಮಂದೇ ಇರ್ಪುನೆ ಆಡೆ ಮುಟ ಅದು ಬಿಡ್ತಾನೆ ಹಿಂಗೆ ಗೇಟ್ ದೆತ್ತದು ಉಲೈ ಬೋರ್ಡ್ ಅನ್ಲ ಹಿಂಗೇನು ಬುಡಿದಿಗೆ ಸುರುಕೆ ಫೋನ್ ಬಂದು ಲೆಪ್ಪುನಿ ಬಲ ಹೊರ ಬತ್ತದ ಗೇಟ್ ದಾವ್ ಲುಂತು ಬಕ್ ಒಟ್ಟಿಗೆ ಬೋಲೆ ಆತ ಆಡೆ ಮುಟ್ಟ ಬೈಕ್ ಇಡ್ ಬರ್ಪುಣತ ವಿಷಯ ಒಪ್ಪಿಯರಿ ಅಂದ ಕಲೆಕ್ಟ್ ಮಂದ ಅತ್ತ ಹಿಂಗ ಅವು ಆಶ್ಚರ್ಯ ಅವನು ಬೋಲ್ತದ್ದು ಬೈದನು ಓಕೆ ಇತ ವಿಷಯ ಅನಿತ ಫೋಟೋ ಓರಿದಿನ ರಡ್ಡೈನಿ ತೆಂಗಿ ರಡ್ಡ ಫೋಟೋ ಫೀಲತು ಕಾಸು ತುಲೆ ಕುಡೊಂಜಿ ಫೋಟೋ ಕೋಡಿಗೆ ಅವನು ಮಾರ ಯಸ್ ನಿಂಗಿ ಕೊನ್ನುಲೆ ಅಂತೂತಿ ಅಂತ ತೌತಿಯನ್ನು ಮೋನೆ ಕಣ್ಣಗೆ ದಿನ ಎಂಜಿನ ತುಲೆ ಮುಕಲು ಮರ್ಯಾದೆ ಎಪ್ಪಡು ನೆಫಿದರ್ದೆ ಅತಿ ಎಂಜಿನ ವಿಷಯ ಅವ ವಿಷಯ ಉಂಟು ಅವ ವಿಷಯ ಬಂಡ ಕೋಡೆ ನಮ್ಮ ಅಶ್ವಿನಿ ಜಿ ಕೋಟೆ ನಮ್ಮ ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ಮಿಸಸ್ ಬ್ಯೂಟಿ ಪಾರ್ಲರ್ ಕೆಲವು ವಿಷಯ ಪೂರ ಪನೊಂತೇರು ಪಂಡ ಅರೆಗೆ ಚೂರು ಬ್ಯೂಟಿ ಕಾನ್ಶಿಯಸ್ ಪೂರ ಮಸ್ತ್ ಉಂಡು ಅರೆ ಏನು ಪನೊಂತೇರು ಇರ್ನ ಮೋನ ಇಂಚಾವಡು ಪೂರ ಪನೊಂತೇರು ಪ್ರಾಮಿಸ್ ಪನ್ಪೈ ಈ ಪ್ರೋಗ್ರಾಮ್ ಹತ್ತು ಐದು ದುಂಬೆ ಹಿಂಗಿಲ್ಲಾದ ಮಂದ ಅಂದ ತೂಕ ಎಂಜಿನ ಪೂರ ಮನ್ಪೇರು ಯಾ ಮನ್ಪೆ ಬಂದು ಆ ರೀತಿನ ತೆಕ್ಕರೆ ಗಿಕ್ಕರೆ ಪೂರ ಕಂತದ ಕಣ್ಣಿಗೆ ಇದು ಅಂಚ ಮಂದಿನ ಇಜ್ಜ ಐಟ್ ಸ್ಪಂಜ್ ಇತ್ತೇನೆ ಯಾರು ಪಂಡ ತೆಕ್ಕರೆ ಪೂರ ದಿಂಡ ಬಾರಿ ಎಡ್ಡೆ ಒಗ ಮೋನಿದ ಗ್ಲೋ ಜಾಸ್ತಿ ಉಪ್ಪುಂಡು ಅಂಚೆ ಬಂಡೆ ಬೊಕ್ಕ ಹಿಂಗಿಲ್ಲ ಡಾರ್ಕ್ ಸರ್ಕಲ್ ಪೂರ ಪೋಪುಂಡು ಮಂಡಿರು ಯಾನ್ ಇನ್ನಿ ಮುಟ್ಟ ಮನ್ಪಾಜಿ ಯಾನ ಲೈಫ್ ಮಂಪದಿನೇ ಯಾನ್ ಇನ್ನಿ ಮುಟ್ಟ ಅಂಚೆ ತೂಕ ಬಂದೊಂಜಿ ಮಂದಿ ಅವಾಗದಿತ್ತಿನ ಫೋಟೋಸ್ ಇದು ಸರ್ಕಲ್ ಕೋಡ್ ಅಂಡ್ ಆಕ್ಚುಲಿ ಗವರ್ನಮೆಂಟ್ ತಗೊಂಡ ನಮ್ಮ ಸರ್ಕಲ್ ನೇ ದೇದಿರು ಕನ್ನಡ ಆತ್ಮಲ್ಲ ಸರ್ಕಲ್ ನೇ ದೇದಿರು ಇತಿಲ್ಲ ಸರ್ಕಲ್ ಅವೇ ತಾಕಲ್ಡನೆ ಕೊರ್ನೆಡ್ಡನ ಅಂದ ಕಾಂಟ್ರಾಕ್ಟ್ ಸೊ ಕುಡಂಜಿ ಫೋಟೋ ಉಂಡು ತುಲೆ ಎಸ್
ಈ ಫೋಟೋ ನಮಗೆ ನಮಗೆ ತ್ರಿಶೂಲ್ ಈ ಫೋಟೋದ ವಿಷಯ ಕ್ವಶನ್ ಕೇಂದ್ರ ಮಗೆ ಪಂಡಿರಿಗೆ ಜೀವ ಜೀವ ಮಗೆಲ ನಿಮ್ಮಲ್ಲ ಆಕ್ಟರ್ ಅವರು ಬಂದ ಕನ ಇರ್ನ ಉಂಡು ಯಾನು ಒಂದು ಕಲೆಕ್ಟ್ ಮಾಡಿದ ವಿಷಯ ಖಂಡಿತ ಯಾನು ಮಗನ ಮಗನ ಪುತ್ರ ತ್ರಿಶೂಲ್ ಒಂದು ತ್ರಿಶೂರ ಕಾರ್ಯಕ್ರಮ ಒಂದು ನೀರಿಗೆ ಹಾಯ್ ಎನ್ನ ಪರವಾದ ಪಿಸ್ತೂಲ್ ಆಯಗ್ ಎನ್ನ ನಾಟಕ ಬಂಡ ಆಯ್ ಫಸ್ಟ್ ಎನ್ನ ಅಭಿಮಾನಿ ಬಂಡ ಯಾನ್ ಇಲ್ಲಡ ಇನ್ನಿಕ್ಕಲ್ಲ ಯಾನ ಕನ್ನಡದ ಎದುರು ಒಂದು ಸಾಧಾರಣ 1 ಗಂಟೆ ಪ್ರಾಕ್ಟೀಸ್ ಮಾಡ್ಪೆ ಇನ್ನಿಕ್ಕಲ್ಲ ಇನ್ನಿ ಬಂದಾಗಲ್ಲ ಮನ್ ತುಪ್ಪೆ ದಯಪಂಡ ಇಂಕ ಆಕ್ಟಿಂಗ್ ಪಂಡ ಉಂಡತೆ ಎಲ್ಲರ ದಿಂಚಿ ಬತ್ತಿನ ಮಕ್ಕ ಹಿಂಗ್ ಬುಡ್ರ ಮನಸ್ಸಿದ್ದೇನೆ ಇಂಚಿನ ಆಡಲ್ಲ ಹಿಂದೆ ನಂಬಿ ಎಲ್ಲರ ದಿಂಚಿ ತೂದು ಎನ್ನ ಜಾತ ನಾಟಕ ತೂಂದ್ ಬತ್ತಿ ಬೊಕ್ಕ ಇನ್ನಿಕ್ಕಲ್ಲ ರಾತ್ರಿ 1 ಗಂಟೆಗೆ ನಾಟಕ ಶುರು ಆಡ 6 ಗಂಟೆ ಮುಗಿಯಲ್ಲ ಕುಲ್ಲುದು ಒರಿಯ ತೂಪಿ ಆತ ಇಂಟ್ರೆಸ್ಟ್ ಬೊಕ್ಕ ಹಾಗೆ ಪಿಸ್ತೂಲ್ ಪತ್ತದ ಆಕ್ಟಿಂಗ್ ಮನ್ಪುನಿ ಒಬ್ಬರ ಭಾರಿ ಇಷ್ಟ ಆಗಿ ಬೊಕ್ಕ ಎಂಕೇರ್ಲ ಹಾಕ್ಯಾರ ಬರ್ಲಿ ಯಾನ ಹೇಗೆ ಒಂದು 10 ಜನಕ್ಕೆ ಹಾಕೋಲಿ ಎಂಕೇರ್ಲ ಹಾಕ್ಯಾರಲ್ಲ ಹೇಗೆ ನೇರೊಂದು ಬೊಬ್ಬೆ ಬರೋ ಪುನಃ ಸ್ಟೇಜ್ ಇರ್ದು ಬೊಬ್ಬೆ ಹೊಡೆದು ಸ್ಟೇಜಿಗೆ ಹೋಯ್ತು ಏರಿಯನ ಬೊಪ್ಪಾಗ ಹಾಕು ನಿನ್ಗೆಂದು ಅಂತ ನನಗೆ ಸ್ಟೇಜ್ ಇರಲಿಲ್ಲ ಅಂಚ ಹೇಗೆ ಭಾರಿ ಇಂಟ್ರೆಸ್ಟ್ ಹೆಂಗೆ ಭಾರಿ ಆಸೆ ಏನೊಂದು ಕಲಾವಿದ ಮನ್ಪೋಡ್ ಬಂದು ತೂಕ ಮಾತ್ರ ದೇವರಿಗೂ ಇಂಚ ಇರ್ನ ಕಲಾ ಜೀವನ 5ನೇ ಕ್ಲಾಸ್ ರೈನ ಸುರುಕು ತಂಡ ಒಂದು ವೀಕ್ ಬರ್ತಾರೆ ಅವೇ ಪಂಡತ್ತೆ ಆಸರೆ ಕಲಾವಿದರು ನಮ್ಮ ದಿನೇಶ್ ಕಂಕನಾಡಿನ ಟೀಮ್ಗೆ ಫಸ್ಟ್ಗೆ ಬಲಿಪಿಡೆ ಫಸ್ಟ್ ಆಕ್ಟ್ ಮಾಡ್ತೀನಿ ಬಲಿಪು ವಿಟ್ಟಲ್ಲ ಬಲಿಪುಡು ಒಂಜಿ ಹೀರೋಯಿನ್ಗೆ ಪೇಪರ್ ಕಂತ ತೂಪೋನ ಸೀನ್ ಉಂಡು ಇರ್ನ ಫೋಟೋ ತೂಪೋನ ಕೆಲವು ರೈಟ್ ಇಂಗಿನ ತೂಪದು ಮರಳಾಟ ನಿಂತರಿಗೆ ಐತ ವಿಷಯ ಸತ್ಯ ಸೀಕೆ ಇಂದು ನಿಜವಾದ ಇಂಚೆ ಬರಬಾರ್ದು ವಿಷಯ ಉಂಡು ಸ್ಟೇಜ್ ಎಂಗ್ಲಿಗೆ ಅರ್ಜೆಂಟ್ ಪೇಪರ್ ತೂಕಿ ಜಿರ ಗೊತ್ತು ನೀರ್ಲ ಕಲಾ ಇದ್ದೇನೆ ಎಂಗ್ಲಿಗೆ ಅರ್ಜೆಂಟ್ ಪೇಪರ್ ತಿಕ್ಕುಜಿ ಅಂಚ ಒಂಜಿ ಸೆಟ್ಟಿಂಗ್ ದಾಗಲು ದಾನ ಪೇಪರ್ ಮಿಸ್ ಮಾಡ್ತಾರೆ ಹಿಂಗೆ ಸೀದಾ ತಿಕ್ಕನು ಒಂಜಿ ಪೇಪರ್ ತಿಕ್ಕನು ಪತಮತ್ತದು ಯಾನ್ ಪಂಡ್ರಂಡು ತುಲ ಎನ್ನ ಪೇಪರ್ ಬೈದನ ಫೋಟೋ ಯಾನ್ ಒಲಿಂಪಿಕ್ಗೆ ಸೆಲೆಕ್ಟ್ ಆತನ ಅಂಚ ಇಂಚ ತೂಪೆ ಒಂಜಿ ಇಂಚ ಉಂತದು ಅವಳ ಅರ್ಧ ಬಿಕ್ಕಿನಿ ಡ್ರೆಸ್ ಮಾಡ್ದು ಹೆಂಗಿಂದ ತೋಜ್ಬಾದು ನುಮ್ಮೆ ಅಲ್ಲಿ ಪೊಣ್ಣು ಪಾಪ ಅಲೆಗೆ ಆಯ್ತು ತೆಲಿಗೆ ಒಂದು ನಿಕ್ಕಿಲ ಗಂಟಲ್ಲ ಒಂದಿಜ್ಜಿ ಆಡೆಗೆ ಮುಚ್ಚಿದು ತುಯ್ಯತನ ಪುಟ್ಟ ಇಂಚಿಂದ ಮಸ್ತ್ ಸ್ಟೇಜ್ ಇಡಾತನು ಓಕೆ 5 ಬಕ್ಕವಾತಂಡ ಬರ್ತಾರೆ ಓಯ್ ಬೊಕ್ಕ ಏನು ಆ ಟೀಮ್ ಬುಡ್ದು ಹಿಂಗೆ ಬಾರಿ ಬೇಜಾರ ದಯಪಂಡ ಒಂಜಿ ಸತ್ಯ ಪಂಪೆ ಟೀಮ್ ಪಂಡ ಆಸರ ಟೀಮ್ ಲೆಕ್ಕ ಬೋರ್ಡು ನಾನು ಯಾಪಲ ಪಂಪೆ ದಯಪಂಡ ಪ್ರತಿ ಒರಿಯ ಹೆಲ್ಪ್ ಅಂತಂದು ಏರಗ್ಲಿ ಒಂಜಿ ಮಲ್ಲ ಆರ್ಟಿಸ್ಟ್ ಎಲ್ಲಿ ಆರ್ಟಿಸ್ಟ್ ಅಂಚಿದ್ದ ಏರ್ಲ ಮಲ್ಲ ಆರ್ಟಿಸ್ಟ್ ಬಂದು ಇಜ್ಜವಳು ಎಲ್ಲಿ ಆರ್ಟಿಸ್ಟ್ ಬಂದಲ್ಲಿ ಇಜ್ಜ ಮಾತೆಲ್ಲ ಆರ್ಟಿಸ್ಟ್ ಆದಿತ್ತೇರು ಅಂಚಿಂಜೊಂದು ತಂಡ ಬುಡ್ದು ಬತ್ತದ ಬಗ್ಗೆ ನಾನು ನಾಟಕ ಒಂಚೂರು ಬುಡ್ಚಿಂದು ಎನ್ನದು ಪುನಗ ಕಾತೊಂದು ಉಪ್ಪೇರು ಕೆಲವು ಪಿದ ಹಿಡ್ದು ಬರಲ್ಲ ತೊಂದಿತ್ತೇರು ಬಲ ಅಂದು ವೈಕ್ಲ ಪೋಪನ ಯಾನಿನ್ನೆ ಬುಡ್ಚಿ ನಾನು ಮಲ್ಲ ಟೀಮ್ ಬೋಪನ ಬುಡ್ಚಿ ಆಯ್ನಾತು ನಮ್ಮ ಲೆವೆಲ್ಗೆ ಇಂಕೊಂಚು ತಿಂಗಳು ಕೊಂಚ 10 ನಾಟಕ ಇತ್ತಂಡೆ ಅವು ಒಂದು ಬೊಮ್ಮನ ಒಂಜಿ ಉದ್ದೇಶ ಒಂಚೂರು ಎಲ್ಲಿ ಟೀಮಿಗೆ ಹೋಗಿ ಬಂದು ಯಶಸ್ವಿ ಕಲಾವಿದರು ಮಂಜೇಶ್ವರ ಬೊಮ್ಮನ ಒಂಜಿ ಟೀಮಿಗೆ ಬಾಯ್ ಅವು ಪಂಡ್ರ ಪೂಜಿಯಿಂದ ಪುಷ್ಪರಾಜ್ ಶೆಟ್ಟಿ ಬರಿತಿನ ಹುಡುಗಿ ಒಂಜಿ ಎಲ್ಲಿ ಜವನಿ ಆಯ್ ಬರಿತಿನ ನಾಟಕ ಹೋಗು ಒಂಜಿ ಸುಂದರನ ಪಾತ್ರ ಒಂಜಿ ಜೀವ ಕೊರ್ಪುನ ಬೇಲೆ ಇತ್ತನು ಅಂಚ ಐಕೊಂಚೂರು ಆಯನ ಡೈರೆಕ್ಷನ್ ದೊಟ್ಟಿಗೆ ಸೇರೊಂದು ಒಂಜಿ ಆತು ಒಂಜಿ ತಿಂಗಳು ಫುಲ್ ಪ್ರಾಕ್ಟೀಸ್ ಬಂತದ ಆ ಟೀಮ್ ಒಂಜಿ ಸೆಟ್ ಮಂಪೇರ ಮಸ್ತ್ ಬೇಲೆ ಇತ್ತನು ಅಂಚ ಆ ನಾಟಕ ಎಡ್ಡ ಹಿಟ್ಟಾಂಡು ಎಡ್ಡ ಪುದರ್ಕಂತ ಕೊಂಡು ಅವ ಇವಾಗ ಕಲ್ತಿರ್ದು ಇಂಕ ಪೋಯರ ಬರ್ರ ಚೂರು ಬಂಗಾಂಡು ಕೇರಳ ಬಾರ್ಡರ್ ಬರಪೋದು ಅದಕ್ಕೆ ಬುಡ್ಚಿಂದು ಪೀರಗುಲ್ಯ ಅವ ಇವಾಗ ನಮ್ಮ ಅಪ್ಪಗೇನ ಆಕ್ಟಿಂಗ್ ತೂದು ನಮ್ಮ ಇಂಬೇರು ಸುರೇಶ್ ಶೆಟ್ಟಿ ಜೋಡುಕಲ್ಲು ಆರ್ ಪಂಡೇರು ಎಂಗ್ಲ ಟೀಮ್ ಒಂಜಿ ಆರ್ಟಿಸ್ಟ್ ಕಮ್ಮಿ ಉಂಡು ಪಂಡ ಧೀರಜ್ ಇಂದಟ್ಟಿದೆ ನಮ್ಮ ತುಳರು ತಾಯಿ ತಿಕ್ಕೊಂದಿಜ್ಜಾಂಡು ಅಂಚ ಈರೊಂಜಿ ಮನ್ಪೋಡು ಅಂಚ ಅವೊಂಜಿ ಚೂರು ಏನಲ್ಲ ತಂಪೋಡು ಒಂಜಿ 10 ನಾಟಕ ಒಂಜಿ 11 ನಾಟಕ ಐಟಮ್ ಅಂತೆ ಅವು ಆಯ್ಬೇಕು ಏನು ಬುಡ್ದು ಬತ್ತಿನ ಟೀಮೇ ವಿಧಾತ್ರಿ ಓಕೆ ಒಂದು ನಿಮಿಷ ಇದು ಬಗ್ಗೆ ಮಾತಾಡ್ಗ ಸೊ ನೆಕ್ಸ್ಟ್ ಮಯೂರ್ ಶೆಟ್ಟಿ ಹಾಯ್ ಮಾಸ್ಟರ್ ಎಂಚೋಲ್ಲರ್ಕೆ ಏನಂದಲೇರಿ ಹಾಯ್ ಧೀರಜ್ ನೀರ್ಮರ್ಗ ತುಳುವೆರೆ ತುಡರ್ ತಂಡದ ಪೆರ್ಮೆದ ಕಲಾವಿದರು ಚೇತನನ್ಯ ಬಂದಲೇರಿ ಥ್ಯಾಂಕ್ ಯು ಧೀರಜ್ ಥ್ಯಾಂಕ್ ಯು ಅನ್ವಿಶಾಲಿ ಕಾರ್ಯಕ್ರಮದಲ್ಲೇರಿ ನಮಸ್ಕಾರ ಅನ್ವಿಶಾಲಿ ವಿಶ್ವಶೇಖರ್ ಬಂದರು ಅವು ಫೋಟೋ ತೋಜಾಲೆ ಸಿಕೆ ಅನ್ನಪ್ಪ ಗೊತ್ತಾಪನು ತುಳುನಾಡದ ಅಭಿಮಾನಿಲೆಗೆ ಉತ್ತರ ಕೊರಡು ಆರು ಸೊ ತೂಪ ಖಂಡಿತ ಧೀರಜ್ ನೀರ್ಮಾರ್ಗ ಮದಿಮೆದ ಸ್ಟೋರಿ ಕೇಳ್ನೆ ಫಿಲ್ಮ್ ದೆಪ್ಪೋಲಿ ಇರ್ನ ಲವ್ ಸ್ಟೋರಿ ಬಂತು ನಾನು ಆಕ್ಚುಲಿ ತುಕ ಸೋಹಾಗ್ ಬೆಂಗಳೂರು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಮೂವಿದ ಆರೇ ಇತ್ತಿನತೆ ಅಂದ್ ಮೇರು ಜನ ಮೇರೆ ಇರ್ತೀನಿ ಸೊ ಸತೀಶ್ ದೇವಡಿಗ ಸಿಕೆ ಅನ್ನ ಚೇತನನ್ನ ಮಗೆ ನೆಕ್ಸ್ಟ್ ಆರೇಟ್ ಮಲ್ಲ ಆಕ್ಟರ್ ಇರ್ನ ಮಗೆ ಇರಿದು ಮಲ್ಲ ಥ್ಯಾಂಕ್ ಯು ಸತ್ಸನ್ನ ಬಾರಿ ಒಂಜಿ ವೆಲ್ ವಿಷರ್ ಯಾಪಲ ಇಂಗೆ ಎಡ್ಡೆಡ್ಡೆ ವಿಷಯಲು ಫೋನ್ ಮಂತೊಂದು ಉಪ್ಪೇರು ತುಲೆ ಕಲಾಭಿಮ ನಮ್ಮನ್ನ ಒಂಜಿ ಪೋಷಣೆ ಮನ್ಪುನಕ್ಲು ಉಪ್ಪೇರು ಇತ್ತದೇ ಕೆಲವೇರು ನಮ್ಮನ್ನ ಕಾರೋ ಇಪ್ಪೇರೆ ತೂಂಡಲ್ಲ ನಮ್ಮ ತೀರ್ಥವಾಡ ಬೊಕ್ಕೊಂಜಿ ಯಾನಿರಗ ಬಂತು ನಂಗೆ ಅನುಭವ ಈ ಒಂದು ಎಡ್ಡೆ ಟ್ಯಾಲೆಂಟೆಡ್ ಆರ್ಟಿಸ್ಟ್ ಇಂದ ಗೊತ್ತಾಂಡ ಕಾರೋ ಇಪ್ಪೇರೆ ಒಂಜಿ ಬೇತನೇ ವಿಭಾಗದ ಪ್ರಯತ್ನ ಒಂದು ಕುಡಂಜಿ ಮೇಟ್ ಕಲಾ ಮನಸ್ಸು ಮಲ್ಲ ಮನಸ್ಸದ ಅಭಿಮಾನಿಲು ಉಪ್ಪೇರು ಖಂಡಿತ ದೇವರ ಕೈ ಬಿಡ್ತಾರೆ ಅನ್ಪಣ ಖಂಡಿತ ಸೊ ನೆಕ್ಸ್ಟ್ ನಮ್ಮಟ್ಟಿಗೆ ಸಿಂಗರ್ ಪ್ರವೀಣ್ ಜಯ ಕಾರ್ಯಕ್ರಮ ಮಾಡಲಿರೆ ಪ್ರಭಾಕರ್ ರೈನ ಸೂಪರ್ ಬ್ರೋ ಗುಡ್ ಲಕ್ ಬಂದಲಿರೆ ಸಚಿನ್ ಶೆಟ್ಟಿ ನಂದನಾಪುರ ನಮಸ್ಕಾರ ಸಿಕೆ ಬಾಯ್ ಅಂಡ್ ಚೇತು ಬಾಯ್ ಬಂದಲಿರೆ ನಮಸ್ತೆ ಸರ್ ವಿಶ್ವ ಶೆಟ್ಟಿ ಸಿಕೆ ನ ಚೇತನನ್ನೇ ತಮಿಳ್
ಅಂಚಿನ ಇಲ್ಲಿಯ ಇಲ್ಲಿಯಡಪತ್ತಿ ಹೀರೋ ವಿಜಯ್ ಮಲ್ಪೇರು ಸದ್ಯ ಅಂಡ ಒಂಜಿ ಮಲ್ಪಲಿ ವಾಕಿಂಗ್ ಸ್ಟೈಲ್ ಇಂಚ ಬಾರಿ ಬಂಗಂಡು ಮಂಡೆ ಓಕೆ ನೆಕ್ಸ್ಟ್ ಸಚಿನ್ ಶೆಟ್ಟಿ ನನ್ನ ಪ್ರಕಾರ ಗಣೇಶ್ ರೈ ಲಾಕ್ಡೌನ್ ಟೈಮ್ ಚೈತ್ರಕ್ಕನ ಕ್ಯಾಮರಾಮ್ಯಾನ್ ಮಲ್ದಿತ್ತೇರಾರು ಲಾಕ್ಡೌನ್ ಟೈಮ್ ಎಂಗ್ಲಿಗೆ ಪಕ್ಕಡ ಇಲ್ಲಡು ಗ್ಯಾಮ್ ಬಂಡದ ಎಂಗ್ಲಿಗೆ ಬಡವು ಆಕ್ಟಿಂಗ್ ಬಡವು ಯಾಪತ್ತುಂಡಲ ಒಂಜಿ ಆಸೆ ದಾದ ಮನ್ಪುನ್ ದಾದ ಅಂಪುನಿ ಆ ಟೈಮ್ ಎಂಕ್ ದಾದ ಗೊತ್ತಂಡೆ ಸ್ಕ್ರಿಪ್ಟ್ ಮನ್ಪುನ ಇಟ್ಟು ಒಂಚೂರು ರಪ್ಪ ಕುಳ್ಳು ಎಂಜಿನ ಮಂತು ಬರೆಪೆ ಅಂತ ಧೈರ್ಯ ಅಣ್ಣ ಇಂಕ್ ಐಕ್ ಸಪೋರ್ಟ್ ಗೇರ್ಲ ಇಜ್ಜರು ಬಣ್ಣ ನಮ್ಮಂಚಿ ತಕ್ಲ ಇತ್ತನ ಒಂಜಿ ಇಂಟ್ರೆಸ್ಟ್ ಆಪುನು ಯಾನಿಂದ ಆಪುನ ಓಪನ ಜಂಬರ್ ಹತ್ತಂದು ಮನಿಪದ ಅವಾಗ ವಿಜಯ ಮಯ್ಯನಕಲ ಒಂಜಿ ಬಾರಿ ಬರೋಂತನು ಒಂದು ಸೀರಿಯಸ್ ಲೆಕ್ಕ ಸೀರಿಯಲ್ಸ್ ಲೆಕ್ಕ ಏನಾಗ ಫೋನ್ ಮಂತ್ ಬಂದು ದಡ್ಡ ಆತನ ವಿಜಯ್ ಅಂಡ ಇಂಕ್ಲೆಗ್ ಅಂಚಿದ ಸಪೋರ್ಟ್ ಗೇರ್ಲಿ ಅಂಚನೆ ದೂರಂಗೆ ಇಂಗೆ ಗಣೇಶ್ ಇದಕ್ಕಿ ಮುಡಿಪು ಆಗ ಅವರ ಫೋನ್ ಮಂತ್ ಬಂದಿದ್ದ ಇಂಚಿಂಚದ ಒಂದು ಕಾನ್ಸೆಪ್ಟ್ ಮಂತನೆ ಇಂಚ ಈ ರೌಲೇ ಕುಲ್ಲೆ ಯಾನ್ ಪುತ್ತೂರ್ಡೆ ಉಪ್ಪೆ ಮನ್ಪೊಲಿ ಬಂಡಿ ಎಡಿಟಿಂಗ್ ಪೂರ ಮನ್ಪು ಈ ಇರ್ನ ಪಾರ್ಟ್ ಮಂತ್ ಕೊರ್ಲೆ ಅಂಚೆ ಯಾನ್ ವಿಡಿಯೋ ಮಂತ್ ಬೇರೆ ಜನ ಬೋಡತ ಅವಳ ಏನೋ ಮಿಸ್ಸಸ್ ಇಂಚ ಉಂತ ಎಂಗೆ ಐಡಿಯಾ ಜನ ಬಂಡ ಈರ್ ಮನ್ಪ್ಲೆ ಯಾನ್ ಉಲ್ಲೆ ಉಂತು ಬಂಡಲ್ ಹಾಲು ಉಂತೆ ಬನ್ಪಲ್ ಪಾಪ ಹಾಲು ಇಂಚ ಪತ್ತನ ಕಾಲಿಗೆ ನೆರಡೆ ತಿಕ್ಕೊಂಡು ಎನ್ನ ಅವೊಂಜಿ ನೂದು ಟೇಕ್ ಅದು ಎನ್ನ ಮೊಬೈಲ್ ಉಂಡವು ಪೂರ ಇದು ಅವು ಸರಿ ಇನ್ನು ಸರಿ ಇದ್ದೀನಿ ನಾಲ ಲಾಸ್ಟ್ ಗಲ್ಲಿ ಇರ್ನಕ್ಕೆ ಬರ್ರಬಲ್ಲಿ ಈ ರೆಡ್ಡ ಇರ್ಬಾರ್ದೇನೋ ನಾವು ಬಂದದು ಅಂಚಂಜ ಆತು ಪೆಟ್ಟು ಗಲಾಟೆ ಅದು ಪಾಪ ಎನ್ನ ಫುಲ್ ವಿಡಿಯೋ ಗಾಲಿ ಸಪೋರ್ಟ್ ಓಕೆ ಸೊ ಗೊತ್ತಾನೆ ಅರೆಂಚೆ ಕ್ಯಾಮರಾಮನ್ ಸನತ್ ಶೆಟ್ಟಿ ಹಾಯ್ ನಮಸ್ತೆ ಸನತ್ ಶೆಟ್ಟಿ ದುಬೈ ಇರ್ದು ಕಾರ್ಯಕ್ರಮ ತಂದಲೆ ಹಾಯ್ ಸನತ್ ಸೀಕೆ ಬಕ್ಕ ಚೇತನ್ ನಿಕ್ಲು ತುವೇರೆ ಮೆಗ್ಗೆ ಪಲೆಲ ಥ್ಯಾಂಕ್ ಯು ವೆರಿ ಮಚ್ ಎಡ್ಡೆ ಕಾಂಪ್ಲಿಮೆಂಟ್ ಸೊ ಆಲ್ ದ ಬೆಸ್ಟ್ ನಿಕ್ಲೆಗೆ ನಾನಾತ್ ರಂಗಭೂಮಿ ಡೆ ಬಕ್ಕ ಸಿನಿಮಾ ಡೆ ನಿಕ್ಲು ಮಿತ್ ಬಲೆ ದೇವೇರ್ನಲ್ಲ ಎಡ್ಡೆ ಬರ್ತುಲೆ ನಿಕ್ಲು ಮೆಗ್ಗೆ ಬಲೆ ಇತ್ತು ಇಟ್ಲ ಇತ್ತನ ಪಲ್ಲೆ ಥ್ಯಾಂಕ್ ಯು ಖಂಡಿತ ಮನ್ಪ ಇಂತ ಆಸೆ ಉಂಟು ನಾರಾಯಣ್ ಸೀಕೆ ಅಂಜನೆ ಚೇತನ್ ಭಂಡಾರಿ ಮುನ್ಕೂರ್ ಕಾರ್ಯಕ್ರಮದಲ್ಲಿ ಪ್ರವೀಣ್ ಮೂರ್ಚೆಡ್ಡೆ ಇರುವೆ ರೇಗ್ಲ ಎಚ್ಡಿ ವಿದ ಕಾಸ್ಟ್ ಹೀಟ್ ಬ್ರಾಂಚ್ ದಕ್ಲು ಮಸ್ತ್ ಜನ ವೀಕ್ಷಣೆ ಮಾಡ್ತಿರ್ಲಿರು ಮಾತಿರ ವಿಶ್ವಾಸ ರೆಡಿ ಜನಕ್ಲ ಅಂದ್ರೆ ಥ್ಯಾಂಕ್ ಯು ವಿಶ್ವನಾಥ್ ಪದ್ ಮುಂಜಾ ಯಕ್ಷಗಾನದ ಅದ್ಭುತ ಕಲಾವಿದರ ಕಾರ್ಯಕ್ರಮದಲ್ಲಿ ನಮಸ್ಕಾರ ವಿಶ್ವನಾಥ್ ಸರ್ ನಮಸ್ತೆ ವಿಶ್ವನಾಥ್ ಸತೀಶ್ ದೇವರಿಗೆ ಸಿಕೆ ಅನ್ನ ಚೇತನನ್ನ ನಿಖುಲ ಅನ್ನ ಎಡ್ಡೆ ಫಿಲ್ಮ್ ಡೆ ಆಕ್ಟ್ ಮಲ್ಪುನ ಅವಕಾಶ ಕಟ್ಟಿಲ್ದಮ್ಮ ಏನಿಕ್ಲೆ ಕೊರಡೆ ಬಣದಲ್ಲಿ ಥ್ಯಾಂಕ್ ಯು ವೆರಿ ಮಚ್ ಚೇತನ್ ಭಂಡಾರಿ ಮುನ್ಕೂರ್ ಸೂಪರ್ ಮಾಸ್ಟರ್ ಇರ್ನ ಆಕ್ಟಿಂಗ್ ಸೋ ಸೂಪರ್ ಥ್ಯಾಂಕ್ ಯು ಚೇತು ಥ್ಯಾಂಕ್ ಯು ವೆರಿ ಮಚ್ ಸೊ ವಿಶ್ವನಾಥ್ ಪದ್ ಮುಂಜಾ ಅಂಚನೆ ನಿತಿನ್ ಕರ್ಕೇರ್ ಅಂಚನೆ ಸೋಮನಾಥ್ ಶೆಟ್ಟಿ ನಮಸ್ಕಾರ ಸೋಮನಾಥ್ ಶೆಟ್ಟಿ ಶಾರದಾ ಕಲಾವಿದರೆ ಲೇಖಕ್ಕೆ ಸಾಹಿತಿ ಪೂರನ್ ಬಾರಿ ಮಲ್ಲ ಕಲಾವಿದೆ ಪೆರ್ಮೆದ ಕಲಾವಿದೆ ಆತೆ ಎಡ್ಡೆ ಒಂಜಿ ನರಮಣಿ ಆತೆ ಇರದೆ ಬಾರಿ ಅಭಿನಯದ ಮಿತ ಬಾರಿ ಪೆರ್ಮೆದ ಸಾಹಿತ್ಯ ನ್ಯಾನ ಮಸ್ತ್ ಲೈಕ್ ಮನ್ಪ ಖಂಡಿತ ಸೊ ಚೇತನ್ ಭಂಡಾರಿ ಮನ್ಕೋರು ಉಮೇಶ್ ಮುಲ್ಕಿ ಎಂಕ್ಲನ ಮೋಕೆದ ಮಾಸ್ಟರ್ ಯಾನಿತ್ತ ಲೈವ್ ಬರೋಡೊಂದಿ ಜಂಚ ನೆಟ್ಟ ಕಮೆಂಟ್ಮೆಂಟ್ ಮಾಡೋದುಲ್ಲೆ ಬಾಯ್ ನನಾತ್ ದೇವರಿಗೆ ಜೀವ ಕೊರೋಡ ಥ್ಯಾಂಕ್ ಯು ಉಮೇಶ್ ಥ್ಯಾಂಕ್ ಯು ಸಿಕೆ ಚೇತನ್ ಅನ್ನೆ ಮಸ್ತ್ ಬ್ಯೂಟಿ ಕಾನ್ಶಿಯಸ್ ಮಸ್ತ್ ಕೇರ್ದೆ ನೇರ ಕುಜಲ್ ಸೆಟ್ಟಿಂಗ್ ಮಲ್ ಬೆರುಬಾಕ್ ಕೇಕ್ ಬಕ್ಕ ಕಾಜೋಲ್ನ ಒಂಜಿ ಗಂಟೆ ಓಡಿಗೆ ಮೇಕಪ್ ಮಾಡ್ತಾರೆ ವಿಷಯದಾದ ಬಂಡ ಯಾನ್ ಬಾಕಿದಾಗ್ಲಿ ಮೇಕಪ್ ಮಂಪೆ ಎನ್ನ ಟೀಮುಡು ಇತ್ತೆ ಮೇಕಪ್ ಮುನಿಯಾನೆ ಅಗಲ ಪೂರ ನಂಗೆ ಗುಂಜಿ ಗಂಟೆ ತಾಗುಜ ಆ ಲೆಕ್ಕ ಬನ್ನಿ ಆಮೇಲೆ ಲೆಕ್ಕ ಉಂಟ ಗಿರೀಶ್ ಕುಲಾಲ್ ಅಂಚನೆ ಅಂಬರೀಶ್ ಶೆಟ್ಟಿ ದುಬೈದ ಕಾರ್ಯಕ್ರಮದಲ್ಲಿ ರಾಕೇಶ್ ರಮೇಶ್ ಸಿಕೆನ್ನ ಇನ್ನಿತ್ತ ಪ್ಲೇಸ್ ಓಲಿ ಇನ್ನಿದೆಂಕುಲು ಹರಿಪದದ ಗುಡ್ಡೇಡುಲ್ಲ ಸೊ ಗಾಳಿ ಬರೋದು ಮುಟ್ಪಾತುಗಳು ಅಂದ ರಾಕೇಶ್ ರಮೇಶ್ ಶೆಟ್ಟಿ ಅಂಚನೆ ದುರ್ಗಾ ಪ್ರಸಾದ್ ಕಟೀಲ್ ಕೊಂಡೇಲ್ ಕಾರ್ಯಕ್ರಮ ನಮಸ್ಕಾರ ವಿಜಯ್ ರೈ ಪುತ್ತೂರು ಚೇತನ್ ಅನ್ನಡ ಎಡ್ಡೆ ಒಂಜಿ ಡೈಲಾಗ್ ಪನ್ಪಲೆ ಖಂಡಿತ ಲಾಸ್ಟ್ ಪನ್ಪಾವೇನ್ ಖಂಡಿತ ಚೇತನ್ ಅನ್ನಡ ಅವ್ರನ್ನ ಫೇವ್ರೇಟ್ ಡೈಲಾಗ್ ಒಂಜಿ ಪನ್ಪಾವೇನೆ ರಮೇಶ್ ಶೆಟ್ಟಿ ಸನತ್ ಶೆಟ್ಟಿ ಹಾಯ್ ಬ್ರೋ ಬಂದ್ರೆ ವಿಶ್ವ ಶೆಟ್ಟಿ ಕೊಪ್ಪರಿಗೆದ ಒಂಜಿ ಡೈಲಾಗ್ ಪನ್ಪಾಲೆ ಖಂಡಿತ ಪನ್ಪ ಇತ್ತೆ ವಿಧಾತ್ರಿಗೆ ಎಂಟ್ರಿ ಅಂದಿರ್ನ ಅಂದು ಅಲ್ಪ ಓ ಡ್ರಾಮಾ ಪ್ರಮಲ್ತಾರೆ ಆಕ್ಚುಲಿ ವಿಧಾತ್ರಿ ಪಂಡ ಎಂಕೊಂಜಿ ಹಾಟ್ ಸೀಟ್ ಒಂಜಿ ಹಾಟ್ ಸೀಟ್ ಪಂಡ ವಿಧಾತ್ರಿಗೆ ಎಂಟ್ರಿ ಕೊರ್ನಾಗ ನಮ್ಮ ಭಾಸ್ಕರ್ ಅದ್ಯಪಾಡಿ ಮಲ್ಲ ಕಲಾವಿದರು ಎಡ್ಡೆ ಕಲಾವಿದರು ಬೊಕ ಯಾನ್ ಮಸ್ತ್ ಫೇವ್ರೇಟ್ ಆರ್ ಪಂಡಿಗೆ ಮಸ್ತ್ ಇಷ್ಟ ದಯಪಂಡ ವಿಲನ್ ರೋಲ್ ಆರ್ ಮನ್ಪೋಡು ಬಂದ ಬಾರಿ ವಾಯ್ಸ್ ದಯಪಂಡ ಒಂಜಿ ವಾಯ್ಸ್ ಉಂಟದ ವಿಲನ್ ಬತ್ತಿನ ಬಟ್ಟಿಗೆ ಇಂಗ್ಲ ಪಂಡ್ರ ಬಲ್ಲಿ ಒಂಜಿ ಪದ ನಮ್ಮ ತುಳುಟು ಒಂಜಿ ಕೆಟ್ಟ ಪದ ಅನ್ಪ ಯಾರು ಪಂತೆರಡ ಈ ಏತೆಮೆಲ್ಲ ಕಲಾವಿದ ಅದು ಪರ ಇರ ನೈನ್ ತೂನಾಗ ಬೇಜ ದಯಪಂಡ ಒಂಜಿ ಹಬ್ಬಕ್ಕನ ಓ ಒಂಜಿ ಪೌರಾಣಿಕ ನಾಟಕದ ಒಂಜಿ ವಿಲನ್ ಅದು ಒಂಜಿ ದಿಪ್ಪಿರು ಕಣ್ಣು ಮೋನೆ ಬಾಯಿ ಬರು ಹೆಂಗೆ ಇನ್ ತೂನಾಗ ಯಾನ್ ಏತ್ ಸರಿ ಇಲ್ಲ ಬಂತೆ ಇರ್ನ ಮಲ್ಲ ಅಭಿಮಾನಿ ಎಂದು ಅಂಚ ಅರೆಗ್ ಒಂಚೂರು ಸ್ಪೈನಲ್ ಕಾರ್ಡ್ ಅದನ್ನ ಡಿಸ್ಕ್ದ ಪ್ರಾಬ್ಲಮ್ ಅದು ಆನಿ ಅರ್ನ ಕಾಮಿಡಿ ಮೈನ್ ಎಂಕ್ಲಿಗೆ ಇಮಿಡಿಯೇಟ್ ಇಡೀ ಸೆಟ್ ಅವಡು ನಮ್ಮ ಪೊಲೀಸ್ ಲೈನ್ದ ಗಣಪತಿ ದಿಯರೆ ಅವಳು ಕಾಮಿಡಿಗೆ ಯಾನ್ ರೆಡಿ ಎಂಚಲ ಮನ್ಪೋಲೆ ಅಂಡ ಮಲ್ಲ ಹ್ಯೂಜ್ ಫಸ್ಟ್ ಪತ್ತು ಕ್ಲೈಮ್ಯಾಕ್ಸ್ ಮುಟ್ಟ ಆರೆ ಕೊಣ ಲೀಡಿಂಗ್ ಕಾಮಿಡಿ ಅದು ಬರ್ತದೆ ನಾನು ತೂತಿನೇಜಿ ಪಾತ್ರ ಅರ್ನ ಪಾತ್ರನೇ ತೂತಿಜಿ ಚಿದ್ದನ್ನೆ ಬಂಡಿರ ಯಾನ್ ಅವು ಮನ್ಪೆ ಈರ್ ಎನ್ನಲ್ಲ ಅವ್ರು ಮಂಪ್ಲೆ ವಿಲನ್ ಮನ್ಪ್ಲೇನು ಅವಳ ಸುರುಕು ಇತ್ತಿನ ಕಾಮಿಡಿ ಯಾನೇ ಯಾನ್ ಕಾಮಿಡಿ ಇದೆ ಮಂಡೆಡಿತ್ತೆ ಬೊಕ್ಕ ಬಯ್ಯ ಬತ್ತು ಒಂದು ಪೇರು ಎಲ್ಲ ನಾಟಕ ಇನ್ನಿ ಬಯ್ಯ ಬತ್ತು ಒಂದು ಇದು ಕಾಮಿಡಿ ಇದು ವಿಲನ್ ಮಂಪ್ಲೆ ಸ್ಕ್ರಿಪ್ಟ್ ಒಂಜಿ ಕೊಡ್ತಾರೆ ಕೈಟ್ ಬೇತ ದಾಲ ಗೊತ್ತಿಜ್ಜಂಕ್ ಯಾನು ಪೋತಿನ ಅಪ್ಪೆ ನೆನ್ನಿದೀನಿ ಪೋದು ಇರು ಪಂಡವ ನಂಬೆ ಫಸ್ಟ್ ಸೀನ್ ಫಸ್ಟ್ ಎಂಟ್ರಿ ಅನ್ನ ಹೆಂಗ ಗೊತ್ತಿಜ್ಜತ್ತ ಮೇಕಪ್ ಬಂದದಲ್ಲಿ ಪೋಲೆ ಬಂದದಿಲ್ಲ
ಪಿಲೌಡ್ದು ಲ್ಯಾಡರ್ ದಯಪಂಡ ಮಲ್ಲ ಗುತ್ತುದಾಯನ ಇಲ್ಲಿ ಪಿಲೌಡ್ದು ಲ್ಯಾಡರ್ ಈ ಲ್ಯಾಡರ್ ಮಗರ್ದು ಉಲೈ ಪೋನ ಎಂಗ್ಲು ಕಲಾವಿದಿರತ್ತ ಹಿಂಗೆ ಉಲೈಡ್ ಎಂಜಿನ್ ನಡಪನ ಪಿದೇದಾಗ್ಲೆ ಗೊತ್ತಿಜ್ಜತೆ ಅಂಚ ಅಲ್ತಿರ್ದು ಶುರು ಆಯ್ನ ಜರ್ನಿ ಒಂಜಿ ಆತ್ ನಾಟಕಗಳು ಮಂತ ಮರ್ಯಾದಿದ ಪ್ರಶ್ನೆ ಮಂತ ಬೊಕ್ಕ ಅಕಲ್ನ ಮಸ್ತ್ ಕಾಸು ಹೊಲ್ದಿ ಇಂದು ಕಾಸು ಬೋಡ ನಾಟಕ ಇಂಜಿನ ಮಸ್ತ್ ನಾಟಕ ಮಂತೊಂದು ಬತ್ತ ನೋಡಿರ್ನ ಸೇವೆನ ಮಂತ ಇತ್ತ ಕೊಪ್ಪರಿಗೆ ಡೈಲಾಗ್ ಮಾಡೋದು ವಿಷಯ ಎಲ್ಲ ಬಂದಿರ್ ಸೊ ಒಂಜಿ ಡೈಲಾಗ್ ಕೇಂದ್ರ ಮನೋಲೆ ಎನ್ನ ಒಂಜಿ ಮಲ್ಲ ಮಿಸ್ಟೇಕ್ ಉಂಡು ಅಂಡ ಏನ್ ಪನ್ಪೆ ಮಾತ್ರಿಗ್ಲ ಎಂಕ್ ಯಾನ್ ವೇದಿಕೆಡು ಮಾತ್ರ ಎನ್ನ ಮಲ್ಲ ಚಲ್ಲವು ದಯಪಂಡ ಇಂಕು ಸ್ಟೇಜ್ ಮಾತ್ರ ಬರ್ಪುನಿ ಅವು ಅಕ್ಲೆಗಳು ಗೊತ್ತುಂಡು ಯಾನು ಸ್ಟೇಜ್ ನನಗೆ ಇಂಚಿನ ಒಂಜಿ ಪಂದ್ ಬಗಲ್ ತಂದು ಎಂಕ್ ಇಂಚ ಪನ್ನಾಗ ಭಾರಿ ಕನ್ಫ್ಯೂಸ್ ಎಂಕ್ ಡೈಲಾಗ್ ಪೂರ ಇಂಚಿನ ಮನ್ಪುನಿ ಅವು ಪೂರ ಲೆಂತ್ ಇಜ್ಜತ್ತ ಪಂಡ ಒಂಜಿ 5 ನಿಮಿಷದ ಒಂಜಿ 2 ನಿಮಿಷ ಅವು ಪೋಡು ಅಂಚಿಂದ ಲೆಂತ್ ಇಜ್ಜಿ ದಾನೆ ಎಡ್ಡನಿಗೆ ಜನಕ್ಲು ಪೂರ ಇಂಚದೆ ತೊಂದಿರು ಪಂಪನಿ ಏನು ಪನ್ಪೆ ಕಡೆಗೆ ಒಂಚೂರು ಅವಕಾಶ ಕೊರ್ನ ಒಂಚೂರು ಆಲೋಚನೆ ಮಂತ್ ಪನ್ಪೆ ಅಂತ ವಿಶ್ವ ಸಾರಿ ವಿಶ್ವ ಪನ್ಪೆ ಖಂಡಿತ ವಿಜೇಶ್ ದೇವಡಿಗ ಮಂಗಲಿ ಅದ್ಭುತ ಕಲಾವಿದರು ಯಕ್ಷಗಾನ ಕಲಾವಿದರು ಅಂದ ಮೇರೆ ಮೇರೆ ಕಾರ್ಯಕ್ರಮದಲ್ಲಿ ಪ್ರವೀಣ್ ಮೋರ್ಶೆಡ್ಡೆ ಹಾಯ್ ಚೇತನ್ ಪಿಲ್ಲರ್ HD ಬೇದ ಅಂತ ಆಗ ಗೊತ್ತಾಡೆ ಥ್ಯಾಂಕ್ ಯು ಸೊ ನೆಕ್ಸ್ಟ್ ಪ್ರಾಣ್ ಪೂಜಾರಿ ಹಲೋ ಚೇತು ಅಣ್ಣ ಬಂದಿಲ್ಲ ಪ್ರಾಣ್ ಬ್ಯಾಂಗ್ಳೂರ್ ಓ ಪ್ರಾಣ HDBD ಅಂದ ಪ್ರಾಣ ಹಾಯ್ ಪ್ರಾಣೇಶ್ ಗಾಯತ್ರಿ ಶೆಟ್ಟಿ ಅಂಚನೆ ಸುಪ್ರೀತ್ ಇರಾ ಕಾರ್ಯಕ್ರಮದಲ್ಲಿ ಹಾಯ್ ಸುಪ್ರೀತ್ ಬಾಯ್ ನಮಸ್ತೆ ವಿದ್ಯಾರ್ಥಿದ ಬೊಕ್ಕ ಇರ್ನ ಮಧುಬಂಗೇರದರ್ನ ಅಲ್ಪದ ಜರ್ನಿ ಅಂತ ಸ್ಟಾರ್ಟ್ ಆಗಿರ್ನ ಮಧುವಣ್ಣನ ಟೀಮ್ ಹೊಡೆದು ದುಂಬು ಯಾನು ನಟ್ಟುನಾಯ ಪನ್ಪೊಂದು ನಾಟಕದವಲು ಒಂಚೂರು ದಿನ ಇತ್ತೆ ಪಂಡ ವಿಷಯ ಪನ್ಪೆ ಎಂಕ್ ವಿಧಾತ್ರಿ ಆಯ್ಬೇಕ ನಾಟಕ ಬುಡ್ಚಿ ನಾನು ಸದ್ಯಗೆ ನಾನು ಊಲ ಮನ್ಪುಜಿ ನಂಚನೆ ಇತ್ತಿನ ಕಾನ್ಸೆಪ್ಟ್ ಪೂರ ಮಾತ ಬುಡ್ನಾಗ ಇಜ್ಜಿ ಜಿಗಿಪ್ಸೆ ಪಂಡ ದಾದ ಗೊತ್ತಂಡೆ ಎಂಕ್ ಕೆಲವು ಕಡೆಟ್ ಎಂಚ ಪನ್ಪುನಿಂದ ಗೊತ್ತಿತ್ತು ಕೆಲವು ಕಡೆಟ್ ಯಾನ್ ಎಲ್ಲಿಯ ಒಂದಿಲ್ಲ ಕೆಲವೇರ್ನ ಒಂಜಿ ದೃಷ್ಟಿಕೋನ ಯಾನ್ ಎಲ್ಲಿಯ ಜನ ಯಾನ್ ಅಂದ್ ಇಜಿನ್ಲ ಯಾನ್ ಎಲ್ಲಿಯ ಜನ ನಾಡ ಎಂಕ್ಲ ಒಂಜಿ ಪ್ರಯತ್ನ ಬತ್ತದ ಆತ್ ಕಷ್ಟ ಬತ್ತದ ಇಂಜಿನ ಒಂಜಿ ಬೇಲೆ ಮನ್ಪುನಾಗ ಐಕ್ ಬೆರಿ ಬಟ್ಟದು ವೆರಿ ಗುಡ್ ಈ ಪೋ ಎಂಕ್ಲು ಉಲ್ಲ ಮನ್ಪುನ ಜನಕುಲು ಹಿಡ್ದಲ ಬೆರಿ ಬಟ್ಟದು ನೂಕುದು ಪಾಟ್ನ ಜನಕುಲು ನನಗೆ ಹಿಂಗೆ ಬಾರಿ ಬೇಜಾರಣ್ಣ ಕೆಲವು ಕಡೆ ಬುಡ್ಚಿ ಹಿಂಗೆ ಟೀಮೇ ಬುಡ್ಚಿ ನಾನು ಸದ್ಯ ದಯ ಪಂಡ ಯಾನು ಎಲ್ಲಿಯ ಕಲಾವಿದೆ ಇಂಚನೆ ಉಪ್ಪುಗ ಅಂದು ಪ್ಲಾನ್ ಬಂದಿತ್ತೆ ಅದು ಬರ್ತನಗ ನಮ್ಮ ಜಿತೇಶ್ ಉಳಿಯನ ನಟುನಾಯ ನಾಟಕದ ಒಂಜಿ ಸೀನ್ ತುಯೆ ಐಟ್ ಒಂಜಿ ವಿಲನ್ ರೋಲ್ ಇತ್ತು ಅವು ಒಂಜಿ ಸೈಕ್ ರೋಲ್ ಅವು ಆ ರೋಲ್ ಮಂಬೇರಂಕ ಆಸೆ ನಾನು ಜೀತುಗೆ ಯಾನೇ ಫೋನ್ ಮಂತ್ ಬಂಡೆ ಜೀತು ಆ ರೋಲ್ ಹೊರ ಎಂಕ್ ಹೊರ ಮನ್ಪೋಡ ಆ ರೋಲು ಬಗಾಯಿ ಬಂಡೆ ಚೇತನ ಈರ ಅವ್ಲು ಇಜ್ಜಿನಿಂದ ಎಂಕಲ ಟೀಮ್ ಇಡ್ ಬರ್ತದ ಉಂತಲೆ ಬಂಡೆ ಅಂಚ ಅವ್ಲು ಆ ಟೀಮ್ ಇಡ್ ಒಂಜಿ ಇತ್ತೆ ಆ ವಿಲನ್ ರೋಲ್ಗೆ ಬೋಡದು ಯಾನ್ ಬಾರಿ ಆಸೆ ಗಟ್ಟದ ಒಂಜಿ ಶೋ ಮಂತ್ ಒಂಜಿ 2 ಶೋ ಮಂತೆ ಆ ನಾಟಕದ ಸತ್ಯ ಮಂಪೆ ಇಂಕ ಎಂಚ ಜೀವ ಕೊರ್ನು ಬಂಡ ಪಿದೇ ಬನ್ನಾಗ ಏನೋ ಒಂಜಿ ಸೆಲೆಬ್ರಿಟಿ ಮಂತ್ ಬಿಡ್ತು ನಾವು ಅಂಚಿಂದ ಒಂಜಿ ರೋಲು ಐಕ್ ಜಿತೇಶ್ಗೆ ಥ್ಯಾಂಕ್ಸ್ ಮಾಡೋಣ ಆ ರೋಲ್ ಕೊರ್ನಾಗ ಬೊಕ್ಕ ಅಲ್ತಿದ್ದು ಮಧುವಣ್ಣೆ ಏನಂತು ದುಂಬುಡ್ದಿಂಚಿ ಫಸ್ಟ್ಗೆ ನಮ್ಮ ಧೀರಜ್ ಪೂರ ಅಪಗನಲ್ಲಿ ಎತ್ತೊಂದಿತ್ತೆ ಅಂಚೆ ಮಧುವಣ್ಣೆಗೆ ನಮ್ಮ ನಾಟಕ ಒಂಜಿ ಜನ ಬೋರ್ಡು ಅರ್ಜೆಂಟ್ ಬೋರ್ಡು ಬಂದಾಗ ಅಲ್ತಿರ್ದು ಈ ರೆಂಗಲ್ ನೈಟ್ ಬಲೆ ಉಂತುಲೆ ಬಂಡೇರು ಅಂಚೆ ಇತ್ತೆ ನನ್ನ ಸದ್ಯ ಗೋಲ್ಲ ಪೋಪುಜಿ ಇತ್ತನ ಮಧುವಣ್ಣನ ಟೀಮ್ ಇಡಿ ಉಂತುಗಂದು ಅವಳು ಓಕೆ ಇತ್ತೆ ಎಕ್ಕಡೆ ನಮ್ಮ ಕೆಲವು ಫೋಟೋಸ್ ತೂಪಂದು ಪೂರ ಇರಡ ಕೆಲವು ವಿಷಯ ಅಂತ ಬಂದಿದೆ ಸೊ ಕೊಡಲ್ಲ ಉಂಡು ಆತಿಜಿ ಸೊ ಇತ್ತಂಜಿ ನಮ್ಮ ತೂಂದು ಬರ್ಕ ತುಲೆ ಎನ್ನ ನಮಸ್ತೇನೆ ದೇವರ ಹೆಂಗ್ ಡ್ಯಾನ್ಸ್ ಬಂದು ಮಸ್ತ್ ಇಷ್ಟ ನಂಗೆ ಎಲ್ಲ ಟೀಚರ್ ನ ಕ್ಲಿಜ್ಜರು ವಾ ವಿಷಯಗಳು ಹೆಂಗೆ ಟೀಚರ್ ಅಂಜಿನ ಕೆಲ ಉಂಡಿ ಅಂಜಿನ ನನ್ನ ಬರ್ಪುಣ ಅಂದಾಪುಣಿ ಸೊ ಐತೆ ವಿಡಿಯೋ ಆಡಿತೆ ನನಂಜಿ ಫೋಟೋ ಮಾಡು ತುಲೆ ಇರ್ನ ಓಕೆ ಓಕೆ ಅವಾಂಡ್ ಸೊ ಅವಾಂಡ್ ಇಂದು ತುಯರ್ ಇಂದು ಎಸ್ ಎಸ್ ಇಂದು ಭಾರಿ ಇಷ್ಟದ ರೋಲ್ ಎನ್ನ ಇಂದು ಶಾಂತಿನಗರ ಸೆಕೆಂಡ್ ಕ್ರಾಸ್ ರೋಲು ವಿಷಯ ಅವು ರೋಲ್ ಎನ್ನತ್ತು ವಿಶ್ವನ ರೋಲು ಆಯ್ತಾ ಎದುರು ಗುಲ್ಲದಿನ ರೋಲ್ ಎನ್ನ ರೋಲ್ ಅವು ಅಂಚೆ ವಿಶ್ವಗ್ ಕಾಮಿಡಿ ಕಿಲಾಡಿಗಳು ಬಂದಾಗ ಎಂಕೆಲ್ಲ ಮಧುವಣ್ಣನ ಮಲ್ಲ ಗುಣದ ಪಂಡ ನಮ್ಮ ಟೀಮುಡು ಇದು ಗೊತ್ತುಂಡು 3 ಜನ ಕಾಮಿಡಿ ಕಿಲಾಡಿ ಬೋತೇರು ಒಂಜಿ ಕಾಪಿ ನಾಟಕ ಹಿತೇಶ್ ಕಾಪಿ ನಾಟಕ ಧೀರಜ್ ಬೊಕ ಈತೆ ನಮ್ಮ ವಿಶ್ವ ಪೋನಾಗ ವಿಶ್ವ ಕಾಮಿಡಿಗೆ ಇನಿಮುಟ ಏರ್ಲ ತೂತಿಜೇರು ವಿಶ್ವನ ಕಾಮಿಡಿ ಪಂಡ ಅಂಚತ್ತು ಕಾಮಿಡಿ ಸೆನ್ಸ್ ಉಂಡು ಆಡ ವಿಲನ್ಗ್ ಬ್ರ್ಯಾಂಡ್ ಆಯ್ನ ಜನ ಅಂಚೆ ಕಾಮಿಡಿ ಕಿಲಾಡಿಗೆ ಪೋನಾಗ ಏರ್ ಮನ್ಪುರಿ ಮಾರು ಬೊಕ್ಕ ವಿಶ್ವ ಲೆಕ್ಕಂದ್ರೆ ಅಬ್ಬರದ ಜೀವ ಪುನಂಚೂರು ಎನ್ನ ಅಂಚೆ ಪುನಃ ಯಾನ್ ಮನ್ಪೊಡುದು ಬೊಕೊಂಜಿ ದಾದ ಪಂಡ ಆ ಶಾಂತಿನಗರ ನಾಟಕ ಬೊಕ್ಕ ನಮ್ಮ ಇಡೀ ಆ ಟೀಮುಡು ಏರ್ ಇಜ್ಜಿನ್ಲ ಅವು ಚೇತನ ಮನ್ಪೇರು ಅಂಪೇರು ದಾಯಿಂದ ಹಿಂಗೆ ಗೊತ್ತಿದ್ದೆ ಯಾನ್ ಆಪಲಮ್ಮ ಯಾನೊಂದು ಎಕ್ಸ್ಟ್ರಾ ಪ್ಲೇಯರ್ ಮಾರ ನಿಗ್ಲಿಗೆ ಅರ್ಜೆಂಟ್ ಇಂಚನೆ ಏರ್ ಇಜ್ಜಿನ್ಲ ಅಚೇತನ ಮನ್ಪೇರು ಕಾಮಿಡಿ ಅಚೇತನ ಮನ್ಪೇರು ಇಂಚೇತನ ಅಬ್ಬಗ ವಿಶ್ವ ಪಂಡೆ ಯಾನು ವಿಶ್ವ ಒಂಜಿ ಪುದರ್ ಮನ್ಪುರ್ದು ಆಯ್ ಪಂಡ ಎಡ್ಡ ಆರ್ಟಿಸ್ಟ್ ಆಯ್ಕೆ ಒಂಜಿ ಎಡ್ಡೆ ವೇದಿಕೆ ತಿಕ್ಕೊಡು ಬಂಪನ ಒಂಜಿ ಎಂಕ್ಲು ಮಾತ ಟೀಮ್ ದಕ್ಕಲು ಸೇರ್ದು ವಿಶ್ವನ ಪ್ರೀತಿ ಕಡಪುರಿಯ ಅಂಚೆ ಆ ರೋಲು ಹಿಂಗೆ ಮಲ್ಲ ಚಾಲೆಂಜ್ ದಯ ಪಂಡ ವಿಶ್ವನ ಇದು ಗೊತ್ತುಂಡು ಪಾತ್ರ ಭಯಂಕರ ಸ್ಪೀಡರ್
ಬೊಕ್ಕ ಅರ್ನ ಡೈಲಾಗ್ ಡೆಲಿವರಿಲ ಸ್ಪೀಡ್ ಬೊಕ್ಕ ಅಂಚನ ಆಕ್ಟಿಂಗ್ಲ ಸ್ಪೀಡ್ ಅವು ಇಡೀ ಸ್ಟೇಜಿನವರ ಗದ್ದದ್ದು ಬಿಡ್ತೇವೆ ಎಂಕಂಚ ಆಪುಣ ಅಂದ್ ಪೋಡಿಯೆ ಫಸ್ಟ್ ಒಂದ್ಸರಿ ನರ್ವಸ್ ಆಯ ಫಸ್ಟ್ ಸ್ಟೇಜಿಗೆ ಫುಲ್ ನರ್ವಸ್ ಆಯ ಸೆಕೆಂಡ್ ಸ್ಟೇಜ್ ఒక ಪಿಕಪ್ ಆದಿತ್ತೆ ಇಂಕ ರೋಲ್ ಪಂಡ ಮಸ್ತ್ ಜೀವ ಐಕೆ ಇಶ್ವ ಕೊಡೆಲ ಬಂಡಾರೆ ಯಾನ್ಲ ಇನ್ನಿಲ್ಲ ಪಂಪೆ ಯಾನ್ಲ ಇಶ್ವಲ ಒಂಜಿ ಬಾಡಿಗೆ ರಡ್ಡಿ ಜೀವ ಇತ್ತಿಲ್ಲ ಕವು ಒಯ್ಕಲ್ಲ ರೆಡಿ ಅಪ್ಪ ಅವಾಗ ಇಂಕ ಇಶ್ವನ ಎದುರೆದುರು ತುಗಿರ ಮಸ್ತ್ ಇಷ್ಟ ಎಂಕಲ್ ಎದುರೆದುರು ತಾಂಟೊಂದು ಸೀನ್ ಅಣ್ಣಮಿಗೆನಕಲ ಸೀನ್ ಇಂಚಿನ ಪೂರ ಸೀನ್ ದಯಪಂಡ ಇರಿಗೆ ಗೊತ್ತುನತ್ತೆ ನಮಕ್ ಯಾಪ ಒಂಜಿ ಕಲಾವಿದರಿಗೆ ಜೀವ ಬರಪುನ ಮಂಡ ಎದುರ್ದೆ ಎಂಚೊಲ್ಲೆ ಎದುರ್ದೆ ಅಂಚಪುರಂಗ ನಮಕ್ ವೀಕಾಯರ್ ಇಷ್ಟ ಜೊತೆ ಐಕ್ ಪೆಟ್ಟೆ ಸ್ಟೇಜ್ ಪೂರ ಓಕೆ ಇತ ಡ್ರಾಮಾದ ಜರ್ನಿ ಪೋಂದುಪ್ನಂಗೆ ಸಿನಿಮಾ ಗೊಂಜಿರ್ನ ಎಂಟ್ರಿ ಆಪು ನಮ್ಮ ಕುಡ್ಲ ಸಿನಿಮಾ ಐತ ಜರ್ನಿ ಎಂಚ ಸ್ಟಾರ್ಟ್ ಎಂಚ ಎಂಟ್ರಿ ಯಾರು ಆಸರ ಕಲಾವಿದರು ಹಿಡಿತಾನೆ ಅದು ಬರ್ತನಾಗ ಪ್ರಕಾಶ್ ಶೆಟ್ಟಿ ಪಿಕ್ಚರ್ದ ಹೀರೋ ಅಂದಾಂಡು ಅಶ್ವಿನಿ ಕೋಟಿಯನ್ ಪ್ರೊಡ್ಯೂಸರ್ ಅಂದಾಂಡು ಡೈರೆಕ್ಷನ್ ಅಂದಾಂಡು ಹೀರೋಯಿನ್ 6 ಇಂದಾಂಡು ಅದು ಬರ್ತನಗೆ ಯಾನ್ ಟೀಮ್ ಉಡಿ ಎತ್ತಿನ ಹಿಡ್ದಾದ್ರ 4 ಜನ ಜವನಿಯರ್ ಪಡ್ತುಂಡು ಐಟೋರಿಯ ಫನ್ನಿ ಕ್ಯಾರೆಕ್ಟರ್ ಪಡ್ತುಂಡು ಯಾನ ಆಸ್ ಯೂಶುವಲ್ ಯಾನ್ ಯಾಪಲ ಪನ್ಪೆ ಯಾನ ಇಂಚು ಕುಸಲಿ ಮರ್ಲಿ ಯಾನ ಸ್ಟೇಜ್ ಇಂಚ ತೂಪನಗ್ಲಿ ಸ್ಟೇಜ್ ಮಸ್ತ್ ವ್ಯತ್ಯಾಸ ಯಾನ ಇಂಚ ಪುನಗ ಏರನ್ನ ತೆಲಿಪ ಒಂದು ಮರ್ಲಿಗಾಟ ಒಂದು ಉಪ್ಪೆ ಅಂಚದ ಪುನಗ ಪ್ರಕಾಶ್ಗೆ ಮಸ್ತ್ ಒಡನಾಟ ಐತಿ ನಡೆದಾದ್ರೆ ಪ್ರಕಾಶ್ ಏನನ್ನ ಆ್ಯಡ್ ಮಾಡ್ತಾರೆ ಫಿಲ್ಮದ ಸ್ಕ್ರಿಪ್ಟ್ಗೂ ಗುಲ್ಯ ಪ್ರಕಾಶ್ನ ಸ್ಕ್ರಿಪ್ಟ್ ಆಡ ಪ್ರಕಾಶ್ ಇನ್ನಿಕ್ಕೆಲ್ಲ ಎಂಚಿನ ಬೇಲ ಹೊಡುತ್ತಲ್ಲ ಹಿಂಗೆ ಮಸ್ತ್ ಖುಷಿ ಹೌದು ಬಣ್ಣ ಪ್ರಕಾಶ್ ಶೆಟ್ಟಿ ನಡೆದಾದ ಏನೋ ಪಿರೋರ ಅನ್ನೋ ನಾಟಕ ರಂಗ ಶುರುವಾಂಡು ಇನ್ನಿಕ್ಕೆಲ್ಲ ಒವ್ವೇ ಸ್ಕ್ರಿಪ್ಟ್ಗಳು ನನಗೆ ಎಂಚಿನ ಬೇಲೆ ಮಾಡ್ಬೋದು ಏನೋ ಒಂಜಿ ಲಿಪ್ಪೇರು ಬೊಕ್ಕ ಎಂಕ್ಲೆ ಹೆಚ್ಚಾದ ಪಾತಿರೊಂದುಪ್ಪ ಒಂಜಿ ಎಂಚಿನ ವಿಷಯ ಎಲ್ಲ ಪಾತಿರೊಂದುಪ್ಪ ಅಂಚ ನಮ್ಮ ಗುಡ್ಲ ಎಂಟ್ರಿ ಆಂಡು ವಿಷಯ ಪನ್ಪೆ ನಮ್ಮ ಗುಡ್ಲ ಶೂಟಿಂಗ್ ಆಂಡು ಶೂಟಿಂಗ್ ಆನಾಗ ಒಂಜಿ ಪೊನ್ನನ ಗೆಟಪ್ ಆದಿತ್ತಾರೆ ಕೊಡಿ ಒಂಗೊಂದು ಅವು ಇಜ್ಜಿ ಇಂದು ಬೇತೆ ನಿಮ್ಮ ವಿಷಯ ಅಂದು ಅಣ್ಣ ಯಾನ್ ಪಂಡ್ರ ಬತ್ತಿ ನವತ್ತು ನವನ ಪಲ್ಲಿ ಐದು ದುಂಬು ಪಂಪ ಐದು ದುಂಬು ಪಿಕ್ಚರ್ ರಿಲೀಸ್ ಆದ್ ಮಾತೆರ್ನ ಹಗ್ಮಂತೊಂದಲ್ಲಿ ಸೆಕೆಂಡ್ ಮಂತೊಂದಲ್ಲಿ ಬಾರಿ ಎಡ್ಡೆ ಆತನ ಫಿಲ್ಮ್ ಆಕ್ಚುಲಿ ಎಡ್ಡೆ ಫಿಲ್ಮು ದಾದನ ಒಂಚೂರು ಮಾರ್ಕೆಟಿಂಗ್ ಸಪೋರ್ಟ್ ಆದ ಇಜ್ಜಿ ಪಗ ಲೇಡಿ ಇನ್ ಪನ್ಪನ ಇಂದಕ್ಕೆ ಪೂರ ಕೆಲವು ಇಂದು ಪೂರ ಬತ್ತದ ಪಿಕ್ಚರ್ ಉಂತುದುಂಡು ಮಲ್ಲ ಬಲ್ತೀಚಿ ಆಂಡ ಪಿಕ್ಚರ್ ತೂಯಿನಕ್ಲು ಪೂರ ಇನ್ನಿಕ್ಲ ಎಡ್ಡೆ ಉಂಡು ಪನ್ಪೇರು ಪಿಕ್ಚರ್ ಅದು ಪಿದೇ ಪನ್ನಾಗ ಅಭಿಮಾನ ಇದು ನಮ್ಮ ಥಿಯೇಟರ್ ಆಡಿಯನ್ಸ್ ಬತ್ತು ತೂ ಮಾತಿರ್ಗ್ಲ ಸೆಕೆಂಡ್ ಕೊರೊಂದುಲ್ಲೇರು ಮಾತಿರ್ನ ವಿಶ್ಮಂತೊಂದುಲ್ಲೇರು ಯಾನ್ ಬರಿಟುಂದು ಏನು ಕ್ಯಾರೆ ಮಂತೊಂದು ಇಜ್ಜೇರು ಏನೋ ಗುರ್ತನೆ ದಿಕ್ಕೊಂದು ಜೇರೆಗ್ಲ ಪಂಡ ಯಾನು ಅಪಗ ಮೀಸೆ ಪುರ ಬುಡ್ದು ಬೊಕ ಇಟ್ ಬೇತನೆ ಇತ್ತು ಬೊಕ ಕೂಜಲ್ ಏನ ಫುಲ್ ಇತ್ತು ಆ ಟೈಮ್ ಮಾಡು ಅವಾಗ ಏನನ್ ಕ್ಯಾರೆ ಯಾನೇನು ಇಂಚಿನ ಮಾರ ಯಾನ್ ಯಾಕ್ಟ್ ಒಂದು ದಾಲಿ ಏರೆಗ್ಲ ಗೊತ್ತಾಗ್ಬೋದು ಒಂಜಿ ಪಂಡ ನಂಬರ್ ಒಂಜಿ ಕಲಾವಿದನ ಬೇನೆದುಲೆ ಯಾನ್ ಪಿಕ್ಚರ್ ತೊಂದಿಲ್ಲ ಯಾನ್ ಥಿಯೇಟರ್ ಯಾನು ಎನ್ನ ಮಿಸ್ಸಸ್ ಬಾಲೆ ಪಿಕ್ಚರ್ ತೊಂದಿಲ್ಲ ಪಿಕ್ಚರ್ ತೊಗೊಂಡು ಪಿಕ್ಚರ್ ಆಡಿಯನ್ಸ್ ತಿಳ್ತೊಂದಿಲ್ಲ ಎನ್ನ ಬರೀತಿತ್ತೆ ಬೂರ್ದು ಎನ್ನನೇ ಕ್ಯಾರೆಕ್ಟರ್ ತಿಳ್ತೊಂದಿಲ್ಲ ಎಂಕ್ ಆಪು ನಿಂಬೆ ಏನ ಗುರ್ತ ಬತ್ತಿಜತ್ತ ಇಮ್ಮಿಡಿಯೇಟ್ ತೊಂದು ಏರ್ಲ ನನ್ನ ಗುರ್ತ ಹೆಂಗ್ ಬೇಜಾರಾಪು ನೀ ಅದಕ್ಕೆ ಎನ್ನ ಬುಡದಿಗೆ ಅಪ್ಪ ಈ ಅಂಚ ತೂವು ಚಾಲ ಕುಟ್ಟು ಅಂಚ ತೂವಚ್ಚಿ ಎದ್ದೆ ಪಣ್ಣ ನನ್ನ ಗೆಟಪ್ ಚೇಂಜ್ ನನ್ನ ಅದಕ್ಕೆ ಹಿಂಗೆ ತಡೆ ಇಜ್ಜಿ ಇಂಚ ತೆಲ್ತೊಂದು ಇಂಚ ಎಂಜ ಬಂದು ಏರು ಮಾರ ಎಂದು ಬರ ಕೇನುವೆ ಕುಲ್ಲದ ಬಂದು ಏರು ಮಾರ ಆಕ್ಟರ್ ಓಲಿತ್ತೇರು ಮಾರ ಇಂಚ ಬರ ಕೇನುವೆ ಆಮೆ ತಾಡ ಯಾನು ಎಡ್ಡಂಡೆ ಫಿಲ್ಮ್ ಸೂಪರ್ ಉಂಟು ಎಡ್ಡೆ ಆತನು ಅವು ಯಾನೆ ಮಂತೀನಿ ಹೆಂಗೆ ನಾಚಿಗಾಂಡು ಇಡೀ ಮಾತು ಹಿಂಬಿ ಹಿಂದು ಸತ್ ಮಾತೆಲ್ಲ ತೂಯರೆ ನಾನು ಹೆಂಗೆ ಖುಷಿಲಾಂಡು ಬೇಜಾರ್ಲಾಂಡು ಬೊಕ್ಕ ಒಂಜಿ ಕಡೆ ಎಂಗ್ಲು ಫಿಲ್ಮ್ ಅದು ಬಂದಾಗ ಒಂಜಿ ಪೊಂಜು ಮಾತ್ರ ನಂಗೆ ಗುರ್ತ ಬರ್ತದೆ ಗಟ್ಟಿ ಹಗ್ ಬಂತೇರು ಹೆಂಗೆ ಈ ಪೊಂಜವನಾಗಿ ಪೂರ ಹಗ್ ಮಂಬನ ದಾದಾ ನಾನು ಕೈ ಇಂಚ ಒಂದು ಹೆಂಗೆ ನಾಚಿಗೆ ಆಪುಂಡು ಅವು ಒಂಜಿ ಹಿಂಗೆ ಮರಪ್ಪ ರಾವಂದಿನ ವಿಷಯ ಅಂತ ಲೇಡಿ ಪಾರ್ಟ್ನ ವಿಷಯ ಮನ್ಪೆ ಐಟ್ ಒಂಜಿ ಸೀನ್ಗೆ ಯಾನ್ ಲೇಡಿ ಪಾರ್ಟ್ನ ಗೆಟಪ್ ಇತ್ತನು ಬಂಡ ಒಂಜಿ ಮರ್ಡರ್ ಮನ್ಪೇರ ಒಂಜಿ ಸುಕೇಶ್ ನಮ್ಮ ಅರೇಂಜ್ ಮರ್ಡರ್ ಮನ್ಪನ ಸೀನ್ಗೆ ಅರಿಗೆ ಫಿಲ್ಮುಡು ಕತೆ ಇಂಚೊಂಡು ಬಂಡ ಅರಿಗೆ ಒಂಚೂರು ಪೊಂಜೋಕಲ್ಲ ಮರಲೆ ಉಪ್ಪು ನೆಡ್ದ ಹತ್ರ ಫಿಲ್ಮದ ನೆಟ್ಟು ಉಪ್ಪು ನೆಡ್ದೆ ಯಾನೊಂಜಿ ಲೇಡಿ ಗೆಟಪ್ ಆಡ್ತು ಎಂಕಲಾನಿ 6 ಗಂಟೆಗೆ ಗೆಟಪ್ ಆಡ್ದು ಉಂತೊಂದ ಯಾನ್ಲ ಸುಕೇಶ್ ಪೊಲೀಸ್ ಎಂಕಲ್ ಫಿಲ್ಮ್ ರೆಡಿ ಅದು ಉಂತೊಂದ ಇಂದು ಕಾರಣಾಂತರದ್ದು ಫಿಲ್ಮು ಶೂಟಿಂಗ್ ಆನಾಗ ಲೇಟ್ ಆಪುಂಡು ಅಂಡ ಅಂಚೆ ಎಂಗ್ಲು ಉಂತದ ತನಗ ಉರಿಯ ಚೂರು ಪಾಡ್ದು ಬತ್ತು ಎಂಕ ನೆನಪಿದ್ದು ಯಾನು ಉಲಾಡಿದ ಯಾನ ಆನತ ಇದೇಡ್ದು ತೋಜಿನಕ್ಲಿಗೆ ಯಾನು ಇಂಚ ತೋಜಿನ ಗೊತ್ತಿಜಾನ ಉರಿಯ ಬತ್ತೆ ಹೊರಸೊಂದು ಪೋಯ್ ಇಂಚೆ ಹೊರಸೊಂದು ಪೋಯ್ ಯಾನು ಅಡ್ಡ ಏನಂತ ಪಿರ ಅಂತಿರ್ದು ಈಮೇಗೆ ಬತ್ತೆ ಪಿರ ಹೊರಸೊಂದು ಪೋಯ್ ಅಪ್ಪಗ ಸುಕೇಶ್ ಬಂಡೆ ಮೆಲ್ಲ ಗೊಬ್ಬಗ ಅಂಡಿ ಸುಕೇಶ್ ಮಲ್ಲ ಚಾಲ್ ಗೊಬ್ಬಗ ಅಂಡಿ ಯಾಲ್ಲ ಗೊಬ್ಬ ನಿಂಚ ಮಾರ ಅದು ಬತ್ತನಗ ಮೆಲ್ಲ ಒಂದು ಬರಿಟಿ ಗಡ್ಡೆಗೆ ರೇಟ್ ಎಷ್ಟು ಗಂಟೆ ಎಂಗ್ಲಿಷ್ ಸ್ಟೇಟ್ ಬ್ಯಾಂಕ್ ಇಂದಿಟ್ಟಿರ್ಲಿ ರೇಟ್ ಎಷ್ಟು ಯಾರ ಅಪ್ಪಗ ವಾಯ್ಸ್ ಚೇಂಜ್ ಮಂತೆ ಪುದರೆಂಚ ಗೆಂಡಿ ಶೀಲ ರೇಟ್ ಎಷ್ಟು ಗೆಂಡಿ ರೇಟ್ ಪೊಲೀಸೇ ನಜ್ದೀಕ್ ಮೇ ಪೊಲೀಸೇ ಬಂಡೆ ಪೊಕ್ಕಡೆ ಬನ್ನಿ ಕುಸಾಲ್ರಿ ಬರಿಟಿ ಪೊಲೀಸು ಎಂಚಲ ಸುಕೇಶ್ ಅಂಜನ ಇತ್ತು ಅರ್ನ ಪ್ಯಾಂಟ್ ಬರೋ ಆ ಥರ ತನಕ ಪೊಲೀಸ್ ನೈ ಓ ತೂ ಲೆಪ್ಪೆರ್ನ ಸುರುಮಂತಿ ಅದು ಬರ್ತಾನೆ ಯಾಮಂಡಿ ಇಜ್ಜಿ ಪೊಲೀಸು ಅವಾಗ ಸುಕೇಶ್ ಕೋಪ ಏನಾರು ದೂಸರಲ್ಲಿ ಆಯ್ತು ಗದ್ದಾಯ್
ಹಂಗೆ ಸಾರಿ ಸರ್ ಸಾರಿ ತಪ್ಪಣ ತಪ್ಪ ಅಂತಂದು ಆ ಬಲ್ತಿನ ಒಂದು ಸೀನ್ ಎಂಗ್ಲಿಗೆ ಇತ್ತಲ್ಲ ಎನ್ನನಾಗ ಬಾರಿ ಜಾಲಿ ಅವ ಸೊ ನಮ್ಮ ಕುಡ್ಲ ಬಂದ ಸಿನಿಮಾದ ಮೂಲಕ ಒಂಜಿ ಎಡ್ಡೆ ಪಾತ್ರೋಡು ಬರ್ತಾರೆ ಸೊ ಈ ಪೊರ್ತುಡಿಯಾನೆ ಪಾತ್ರ ಸಿನಿಮಾಡು ಎಲ್ಯ ಮಲ್ಲ ಬಂದ ಪಾತ್ರ ಖಂಡಿತ ಕೊರ್ನ ಪಾತ್ರೋನು ಎಂಚಿನ ಮತ್ತೆ ಕೆಲವರು ಬಂದ ಎಲ್ಯ ಸೀನ್ ಬತ್ತು ಅವು ವಿಷಯ ಈ ಸಿನಿಮಾಡು ಬಂದರೆ ಇರ್ನ ಬರ್ಪುನ ಸೀನ್ ನೀವು ಜನಕ್ಲೆ ಮುಟ್ಟುವಾರುತ್ತೆ ಅವು ಇರ್ನ ಸಾಧನೆ ಖಂಡಿತ ಖಂಡಿತ ಆ ವಿಷಯ ಜನಕ್ಲೆ ಬಂದ್ವಿ ಕಲಾವಿದೆ ವೈಟ್ ಹೊತ್ತಿನವಿ ನಮ್ಮ ಮೆಚ್ಚುಡಿದೆ ಯಾಕಂದ್ರೆ ಆಯ್ನ ಪರ್ಫಾರ್ಮೆನ್ಸ್ ನಾ ಒಂದೇ ಪೊರ್ತುಡ್ಲಾಯ್ತು ತೋಜದು ಬರ್ಪೇವೆ ನಮ್ಮ ಸೆಲ್ಯೂಟ್ ಆಗೋಡು ಸೊ ಅವೇ ರೀತಿ ವಿಜೇಶ್ ದೇವಡಿಗ ಕಾರ್ಯಕ್ರಮ ಒಂದ್ಲೆರೆ ವಿಶ್ವ ಶೆಟ್ಟಿ ಬಂದ ಸಿಕ್ಕ ಚೇತನನ್ಯದ ಕೇಳ್ನೆ ಡ್ಯಾನ್ಸ್ ಮಾಡ್ತಾರೆ ಬರ್ಪುಣ ಡ್ಯಾನ್ಸ್ ಮಾಡ್ರೆ ಬರ್ಪುಣಿದೆ ಡ್ಯಾನ್ಸ್ ಪಂಡ ಯಾನ್ ಈರ್ ಕಲ್ಪಾಲೆ ಯಾನ್ ಇಂಚಿನ ತುಳುನಾಡದ ಜವನ ಇರಟ ಡ್ಯಾನ್ಸ್ ಬರ್ಪುಣ ಹೇಂಡ್ರೇಜ್ ಡಿಜೆ ಮದ್ರೆಂಗಿದ ನೀ ಗಮ್ಮತ್ ಪುರ ಆಂಡ ಬೊಕ್ಕ ಡಿಜೆ ದೇ ಬಂದು ಮಾತ್ರ ಜನರೇಟರ್ ನಲಿಪೆ ಸೊ ಅವು ತುಳುನಾಡದ ನಮ್ಮ ಸ್ಪೆಷಲ್ ಅಂಜನೆ ವಿಜೇತ್ರ ಪುತ್ತೂರು ಕಾರ್ಯಕ್ರಮದಲ್ಲಿ ನಾಟಕದ ಡೈರೆಕ್ಷನ್ ಬಂದಾಗ ಇರ್ನ ಥಿಂಕಿಂಗ್ ಎಂಚ ಎಡ್ಡೆ ಡೈರೆಕ್ಟರ್ ಏತ್ ಇಂಪಾರ್ಟೆಂಟ್ ಆಪು ನಾಟಕ ಎನ್ನಲೆ ಕೊಡು ನಾಟಕದ ಡೈರೆಕ್ಷನ್ ಬಂಡ ಯಾನ್ ಒಂಜಾತು ಸ್ಕೂಲ್ ಕಾಲೇಜಲ್ಲಿಗೆ ಡೈರೆಕ್ಷನ್ ಮಂಪ್ ಇರಬೋತೆ ನಾಟಕ ಕಲ್ಪ ಇರಬೋತೆ ಎನ್ನ ಗುರುಕುಲು ಜಗನ್ ಪವರ್ ಬೇಕಲ್ ಅಂಚನೆ ನಮ್ಮ ನಾದಾ ಶೆಟ್ಟಿ ಗೊತ್ತುಂಡತೆ ಕುಂಬ್ಳೆ ಸುಂದರ ಬಗ್ಗೆ ಯಾರೇ ನಾನು ಸರಿ ಬೆಂಡ್ ಮಂದಿನಾರು ದಯಪಂಡ ಎಂಗೆಲ್ಲ ಕಾಲೇಜ್ ಮಸ್ತ್ ಫಂಕ್ಷನ್ಸ್ ನಡತೊಂದು ಉಪ್ಪುನು ಈ ಎಲೋಶಿಯಸ್ ಕಲ್ತೀನಿ ನಾನು ಅಪ್ಪಾಗ ಇಂಕ್ಲಿಗೆ ನೀನಾಸ ಮುಡ್ದು ಪುರ ಲೆಕ್ಚರ್ ನಕ್ಲೇನು ಅಲ್ತ ಕಲ್ಪವನ ಟೀಚರ್ ನಕ್ಲೆ ಪುರ ಲೆಪಡ ಅಂತೀರಿ ಅಂಚ ಅಕ್ಕಲ್ನ ಗರಡಿಡಿ ಏನೊಂಚೂರು ಪಲಗಿ ನಡೆದಾದ್ರ ಎಂಕಿ ಡೈರೆಕ್ಷನ್ ಬೊಮ್ಮನೆ ಒಂಚೂರು ಇಂಟ್ರೆಸ್ಟ್ ಜಾಸ್ತಿ ಬರ್ತನು ಅಂಚದು ಪುನಗ ಎನ್ನ ಲೆಕ್ಕಡು ಒಂಜಿ ಡೈರೆಕ್ಟರ್ ಪಂಡ ಇಂಚೆ ಬಂಡ ಆಯ್ ಖಾಲಿ ಪಂದು ಕೊರ್ರೆ ಮಾತ್ರ ಆಯ್ತು ಆಯ್ಗೆ ಮಂತುನ ಕೆಪಾಸಿಟಿ ಪೋಡು ವಾ ರೋಲ್ಲ ಆಯ್ ಸುರುಕು ಮಂತು ತೊಜಿಪೋಡು ಇಂಚ ಬೋಡು ಇಂಚ ಇಪ್ಪೋಡು ಪಂಡ ಸುರುಕು ಎಂಕಲ್ ಅಕಲ್ಲ ದೆಪ್ಪಡಾವಡು ಆಯ್ಗೆ ದಾದ ಬರ್ಪುಣು ತೋಡು ಆಯ್ ಓಡೆ ಮಿಟ್ಟ ಬರ್ಪೇಂದ ಅವ್ನಿಗೆ ಎಂಕ್ಲೆಗ ಏನು ಬೋಲ್ಡ್ ಮಂಪೇರ ಬೆಂಡ್ ಮಂಪೇರ ಆಪುಣು ದಾಂಡ ಎಂಕ್ಲಾಯ್ ಪಂದು ಕೊರಡು ಇಂಚ ವಿಷಯ ಇಂಚ ನಡಪಲೆ ಇಂಚ ಉಂತಲೆ ಮೂಲ್ ಪಾತ್ರೆಲೆ ಇಂಚ ಡೈಲಾಗ್ ಡೆಲಿವರಿ ಕೊರ್ಲೆ ಅಂಚಿಂದ ಮಸ್ತ್ ಬೇಲೆ ಬಂತದೆ ಎನ್ನೊಟ್ಟಿಗೆ ಜಗನ್ ಪವರ್ ಸರ್ ಎನ್ನೊಟ್ಟಿಗೆ ಯೋಗಿ ಶೆಟ್ಟಿ ಧರ್ಮೇ ಮಾರ್ಗ್ ಮುಕುಲ್ ಪೂರ ಸೇರಿ ಮಸ್ತ್ ಪ್ರೋಗ್ರಾಮ್ ಅಂಚಿಂದ ಓಕೆ ಗಾಯತ್ರಿ ಶೆಟ್ಟಿ ಕಾರ್ಯಕ್ರಮದ ಒಂದಲೇರು ಗುಡ್ ಲಕ್ ಗೈಸ್ ನೈಸ್ ಪ್ರೋಗ್ರಾಮ್ ಹ್ಯಾಟ್ಸ್ ಆಫ್ ಸಿಕೆ ಬ್ರೋ ಬಂದಲೆ ಥ್ಯಾಂಕ್ ಯು ಗಾಯತ್ರಿ ಪದ್ಮನಾಭ್ ಬೊಲ್ಲಿ ಯಾನ್ ಮೇರೇನ್ ಕಾತಲಿತೆ ಪದ್ಮನಾಭ್ ಬೊಲ್ಲಿ ಬಂಡ ಒಂಜಿ ನಮ್ಮ ಗೊತ್ತುನತೆ ಬಾರಿ ಮಲ್ಲ ಕಲಾವಿದ್ದಾರೆ ಸೊ ತುಳುವಪ್ಪೆ ನೆಲಟು ಒಂಜಿ ಎಲ್ಲಿಯ ಸಾಹಿತ್ಯವನ್ನ ತನ್ನ ಇಲ್ಲಿಯ ಖಂಡನಿದೆ ಒಂದು ಅರ್ನ ಅಕ್ಷರದ ಬಿದೇನು ಮುಟ್ಟು ಒಂದು ಒಂಜಿ ಮಲ್ಲ ಸಾಹಿತ್ಯ ಒಂದು ಇನಿಯರ್ನ ಹುಟ್ಟು ಬರ್ಬ ಸೊ ಓ ಹ್ಯಾಪಿ ಬರ್ಡೇ ಸರ್ ಹ್ಯಾಪಿ ಬರ್ಡೇ ರೆಗೆ ದೇವರಿನ ಪುಟ್ಟು ಬರ್ಪ ದಿನಟು ಎಡ್ಡೆ ಮನ್ ಪಡೆ ನನಾತ ಜೀವನಿರ್ನ ಮಿತ್ತು ಬೋರ್ಡ್ ನನಾತ ಕಲಾಶ ಯೋಗ ಹೊರಡಿ ಥ್ಯಾಂಕ್ ಯು ಬಾರಿ ಮೆನಿ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಪದ್ಮನಾಭ್ ಸರ್ ಓಕೆ ಶೇತನ್ ಸಚರಿಪೇಟೆ ಕಾರ್ಯಕ್ರಮದಲ್ಲಿ ಶಿವಪ್ರಸಾದ್ ಕುಲಾಲ್ ತೊಂದರೆ ರಿತೇಶ್ ಆಚಾರ್ಯ ಸಂದೀಪ್ ಪೂಜಾರಿ ಅಂಚನೆ ವಿಜಯ ಸುಮನ್ ಶೆಟ್ಟಿ ವಿಶ್ವ ಶೆಟ್ಟಿ ಬೊಕ್ಕೊಂಜಿ ಇಂಪಾರ್ಟೆಂಟ್ ವಿಷಯ ಸಿಕೆಯನ್ನ ಚೇತನನ್ನೇ ಏರೆಗಂಡಲ ಪ್ರೀತಿಡರ್ನ ಡ್ರೆಸ್ ಆರ್ ಎನಾಂಡಲ ವಸ್ತು ಕೊರಿಯಡ ಅಕ್ಕಲು ಲೈಫ್ ಮಸ್ತ್ ಎತ್ತರಗೂ ಹೋಗ್ತೀರಂದ ಅವಂಜಿ ಯಾನ್ ಪನ್ಬನತ್ ಎಂಗಿಲ್ಲ ಒಂಜಿ ಅಜ್ಜೇರ್ ಬರೋಂತಾರೆ ಅಜ್ಜೇರ್ ಪಂಡ ಮಸ್ತ್ ದುಂಬುಡ್ ದಿಂಚಿ ಬರೋಂತಾರೆ ಆರು ಒಂಜಿ ಭವಿಷ್ಯ ಬರೋಂತಾರೆ ಆರು ಎನ್ನಡ ಬರೋಂತಾರೆ ಈ ಏರಿಯಾಗ್ಲ ನಿನ್ನ ಡ್ರೆಸ್ ಕೊರೋಜಿ ಪಾಡ್ನ ಡ್ರೆಸ್ ಈ ಅವಲೂಪ ಎದುರು ತಕ್ಕಲು ಮಿತ್ತು ಬೋಪೇರು ಅಂಚ ಮಸ್ತ್ ತೂನಾಗ ಎಂಕ ಅಂದಂದೆ ಆಂಡ್ ದಯಪಂಡ ಒಂಜಾತ್ ಕಲಾವಿದರಿತ್ತು ಏರ್ಪುರ್ ಒಲ್ಲೇರು ಪಾಪ ಪನ್ಪುಜಿ ಪುದರೆ ಏರ್ನಲ್ಲ ಬುಡ್ಚಿ ಅಕ್ಲು ಮಾತೆಲ್ಲ ಒಂಜೊಂಜಿ ನೆಟ್ ಒಂಜೊಂಜಿ ಸ್ಟಾರ್ ಆಯರು ಒಂಜಿ ರಡ್ಡು ಪುದರ ಹೊರಡು ನನ್ನ ಯಾನೋರ ರಕ್ಷಣೆ ಮಾಡೋರು ಯಾನು ಇಂಚ ಸ್ಟೇಜ್ ಇಪ್ಪುನಾಗ ಚೇತನ ಟೀ ಶರ್ಟ್ ಎಡ್ಡಂಡು ಇಂಕ ಒಂಜಿ ಸೀನು ಕೊರ್ಲೆ ವಂಡಿ ಈ ಎಡ್ಡಂಡು ಅನ್ನ ದೇತನು ಮಾರ ಎಂದು ಕೊರಿಯೆ ಆಯ್ಬಕ್ ಐದು ತುಂಬೆ ಪುದರ್ ಇಂಚಿನ ಇತ್ತಂಡು ಆಯ್ಬಕ್ ರೈಸ್ ಮಸ್ತ್ ರೈಸ್ ಮಸ್ತ್ ಖುಷಿ ಅಂಡ ಆಗಿಲ್ಲ ಆಯ್ ಪಂಡ ಅಂದು ಮಾರೆ ಬೊಕ್ಕ ಇರಗಿತ್ತೆ ಅಂಚ ಪಂದ್ರ ಪುಂಡ ಮಸ್ತ್ ಉಂಡಿ ಬೊಕ್ಕ ನಮ್ಮ ವಿಶ್ವ ಲಂಚನೆ ಅಂಚದಾಲತ್ ಯಾವ ಯಾರು ಮನಸ್ಪೂರ್ವಕ ಅದು ಕೊರ್ಪ ಇರಗಿದಾಲ ಜನ ಜೀರಿಂದರ್ದು ಮಿತ್ತು ಪೋರ ನಲ್ಲ ಅವಕಾಶ ದೇವರು ಕೊರಡು ಪದ್ಮನಾಭಲ್ಲಿ ನಮಸ್ತೆ ಸಿಕೆ ಸರಂಚನೆ ಕಲಾರಂಗದ ಪಾತ್ರದ ಚೇತನ ಪಿಲಾರ್ದ ಚೇತನನ್ನಾಗಂದ ಬಣದಲ್ಲಿ ನಮಸ್ತೆ ನಮಸ್ತೆ ಸೊ ಈಶ್ವರ್ ಶೆಟ್ಟಿ ಕಾವರು ಕಾರ್ಯಕ್ರಮದಲ್ಲಿ ಪೃಥ್ವಿ ಕಂದರ್ ಕಾರ್ಯಕ್ರಮದಲ್ಲಿ ಅದೇ ರೀತಿ ಉದಯ್ ಶ್ವೇತ ಕಾರ್ಯಕ್ರಮದಲ್ಲಿ ವಿಶ್ವ ಶೆಟ್ಟಿ ಸಿಕೆಯನ್ನ ಇರೇಗ್ಲ ಅಡ್ವಾನ್ಸ್ ಹ್ಯಾಪಿ ಬರ್ಡೇ ಎಲ್ಲ ಓಕೆ ಥ್ಯಾಂಕ್ ಯು ವೆರಿ ಮಚ್ ವಿಶ್ವರ ಧನ್ಯವಾದಗಳು ಸೊ ರಾಕೇಶ್ ರಮೇಶ್ ಕಾರ್ಯಕ್ರಮದಲ್ಲಿ ವಿಜೇತರ ಪುತ್ರ ಬಂದು ಲಾಕ್ಡೌನ್ ಟೈಮ್ ಕೆಲ ವಿಡಿಯೋಸ್ ಫೇಸ್ಬುಕ್ ಕೂಡ ಪಾಲ್ಗೊಂಡಿದ್ದಾರೆ ಚೇತನನ್ನ ಬೊಕ್ಕ ಟೀಮ್ ದಕ್ಕಲು ಎಡ್ಡೆ ಕಾನ್ಸೆಪ್ಟ್ ಕೊರೊಂದಿದ್ದಾರೆ ಸೊ ಐತೆ ವಿಷಯಕ್ಕೆ ಬರುತ್ತೆ ನಮ್ಮ ಕುಡ್ಲ ಸಿನಿಮಾ ಐದು ಬೊಕ್ಕ ಸರಕಾರಿ ರೈತ ಬಗ್ಗೆ ಇರು ಪಾತ್ರೆ ಸೊ ಆ ಸಿನಿಮಾಗು ಜನಗಳು ವಾರಿತಿರಿಗೆ ರೆಸ್ಪಾನ್ಸ್ ಕೊಡಿ ಮಸ್ತ್ ರೆಸ್ಪಾನ್ಸ್ ಉಂಟು ಇತ್ತೆಲ್ಲ ಉಂಡತೆ ಕೆಲವು ಆನ್ಲೈನ್ ಪೂರ ಫಿಲ್ಮ್ ತುಂಡ ಸರ್ ಈರ ಅದಕ್ಕೇನು ಬೊಕ ಇತ್ತೆಲ್ಲ ಏನು ಓಡೆ ಪೊಂಡಲ್ಲ ಇನ್ನೊಂಜಿ ಪೆರ್ಮೇಡೆ ಪನ್ಪೆ ದಯಪಂಡ ಇಂಕು ಇತ್ತೆ ಏತ್ ಅವಕಾಶ ಬತ್ತನಲ್ಲ ಅಥವಾ ಬೇತೊಂಜಿ ನಾಟಕ ನಿಮ್ಮಂತನಲ್ಲ ಜನಕಲು ಪಾಡಿರು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಖ್ಯಾತಿ ಅಂತ ಪಾಡಿರು ಐಟ್ ಯಾನ್ ಖ್ಯಾತಿ ತೋಜ್ಪೋಲಕ್ಕೆ ಅಂದಲ್ಲ ಸಪ್ರೇಟ್ ಮಸ್ತ್ ಜನ ಇತ್ತ
ಐಟ್ ಒಂಜಿ ಮಾಸ್ಟರ್ ರೋಲ್ ಯಾನ್ ಒಂಚೂರು ತೋಜಿ ಪನ್ಪನ ಒಂಜಿ ಮಲ್ಲ ಪ್ಲಸ್ ಪಾಯಿಂಟ್ ಆತಿಕ್ಕಂಡು ಓಲ್ ಪಂಡಲ ಗುರುತಿ ಪಂಡ ಅಂಚತ್ತು ಎಂಕ್ಲು ಪಂಡ ಮಸ್ತ್ ಒಂಜಿ ದಿನ ಒಂಜಿ ಎಡ್ಡೆ ಇನ್ಸಿಡೆಂಟ್ ಪಂಪೆ ನಮ್ಮ ಅಮೃತ ಸೋಮೇಶ್ವರನ ಮರ್ಮಲ್ ನಮ್ಮ ಮೇಡಮ್ ಪುದರ್ ಅಪ್ಪ ರಾಜೇಶ್ವರಿ ಮ್ಯಾಮ್ ಯಾರ್ಲ KMC ಹಾಸ್ಪಿಟಲ್ ಇಲ್ಲ 6 ಎರೆಗ ಪಾಪ ಸಮಾಜ ಸೇವೆ ಮಂತೊಂದು ಬರ್ತದೆ 6 ಎರೆಗ ಅಡ್ಮಿಟ್ ಬಂದು ಕೊಲ್ಲೊಂದೇರು ಯಾನ್ ಎನ್ನ ದೊಡಮನ ಆಸ್ಪತ್ರೆ ಇತ್ತು ಇಂಚೆ ಬರಿಟ್ಟು ಕೊಲ್ಲೊಂದು ಪಾತಿರ್ತಾನೆ ಗಂಟೆ ಎಷ್ಟಾಯ್ತು ಯಾನ್ ಗಂಟೆ ಇಂಚೆ ಬಂಡೆ ಡಾಕ್ಟರ್ ಬಂದ್ರ ಗೆಂಡರು ಇಲ್ಲ ಬಂಡೆ ನಿಮ್ಮನ್ನೆಲ್ಲೋ ನೋಡಿದಾಗ ಆಗ್ತದೆ ಬಂಡೇರು ಆರು ಮಲ್ಲ ಸಾಹಿತಿ ಮಲ್ಲ ಕಲಾ ನಿಂತಿನಾರು ರೈಟರ್ ಮಲ್ಲ ಅಂಚೆ ಯಾ ಬಂಡ ಎಲ್ಲಿ ಮೇಡಮ್ ಯಾ ಬೊಕ್ಕ ಸುರುಕೆ ನಮ್ಮ ಪಿಕ್ಚರ್ದ ವಿಷಯ ದಾಯ ಪಾತೇನೆ ಎಲ್ಲಿ ಮೇಡಮ್ ಎಲ್ಲಿ ನೋಡಿದೆ ಅಂತ ಗೊತ್ತಾಗುದಿಲ್ಲ ಒಂದು ಯಾ ಪಕ್ಕದ ಫೋಟೋ ತೆಗೆದು ಇದರಲ್ಲಿ ಹೌದು ನೀವು ಸರ್ಕಾರಕ್ಕೆ ಮಾಡಿದ್ರಲ್ಲ ಮಾಡಿರಿ ಆನಿಡ್ ದಿನಿ ಮುಟ್ಟ ಎಡ್ಡೆ ಫ್ರೆಂಡ್ ಎಡ್ಡೆ ವೆಲ್ ವಿಷರ್ ಯಾನ್ ಇಂಚಿನ ಮಂತಲ್ಲಿ ಹಿಂಗೆ ಸಪೋರ್ಟ್ ಬಂದೊಂದು ಉಪ್ಪೇರಿ ಪ್ರತಿ ಸರಿ ಎಂಜಿನ ಅದ್ಭುತ ಕಲಾವಿದ ಪಾಡ್ರಿ ಎಂಕ್ ಗೊತ್ತೊಂದು ಅಂಚಿದ ಮಸ್ತ್ ಇನ್ಸಿಡೆನ್ಸ್. ಓಕೆ ಇಸ್ಮಾಯಿಲ್ ಮುರ್ಶೆಡ್ಡಿ ಟೀಚರ್ ಇಸ್ಮಾಯಿಲ್ ರೇ ನಮಸ್ಕಾರ ಸರ್. ನಮಸ್ತೆ. ಅದ್ಭುತ ತುಳುನಾಡ ಪೆರ್ಮದ ನಿರ್ದೇಶಕರು ರಮೇಶ್ ಕೆ ಅಂಚನೆ ಪೃಥ್ವಿ ಕುಂದರ್ ಚೇತನನ್ನ ಒಂದು ಟೀ ಶರ್ಟ್ ಇತ್ತು ಟೀ ಶರ್ಟ್ ಚೇತನ್ ಟೀ ಶರ್ಟ್ ಬಂದು ಕಾನ್ಸೆಪ್ಟ್ ಇನ್ನೊಂದು ಬಾರಿ ಕಾರ್ಯಕ್ರಮ ಸೊ ನೆಕ್ಸ್ಟ್ ವಿಶ್ವಶೆಟ್ಟಿ ಇಸ್ಮಾಯಿಲ್ ಮುರ್ಶೆಡ್ಡಿ ಸರ್ ನಮಸ್ಕಾರ. ಇಸ್ಮಾಯಿಲ್ ಮುರ್ಶೆಡ್ಡಿ ಸರ್ ನಮಸ್ಕಾರ. ವಿಶ್ವಶೆಟ್ಟಿ ಮೂಡಬಿದ್ರೆ ಪಣದಲ್ಲಿ ಸುನಿಲ್ ಬಿ ಶೆಟ್ಟಿ ಪಲ್ಲಿ ಕಾರ್ಯಕ್ರಮದ ನಮಸ್ಕಾರ ಸುನೀಲ್ ಅವರೇ. ಸೊ ಇನ್ನು ಈ ಫಿಲ್ಮ್ದ ಜರ್ನಿ ಒಂದು ನಡುಟು ಬಲಿತೆಲಿ ಪಲ್ಲೆ ಬಂದು ಬತ್ತು ಬೋಯರ್ ಐತ ಜರ್ನಿ ಇಂಚದು ನೀವು ಬಲಿತಲಿಪಲೆ ಯಾನ್ ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ಬೊಕ್ಕ ಬಾಚು ಅದ್ಯಪಾಡಿ ಬೊಕ್ಕ ಶರಣ್ ಕೈಕಂಬ ನಮ್ಮ ಒಂಜಿ ಟೀಮ್ ಅಂತದ ಸೀಸನ್ 2 ಕು ಮನ್ಪೋಡು ಬಂದು ಮಂತ ಒಂಜಿ ಸೆಮಿಫೈನಲ್ ಮುಟ್ಟ ಮಂತ ಎಡ್ಡೆಡ್ಡೆ ಪ್ರೋಗ್ರಾಮ್ ಕೊರಿಯಾ ಬೊಕ್ಕ ಎಡ್ಡೆಡ್ಡೆ ಅಲ್ತರ್ದ ಬೊಕ್ಕ ಮಸ್ತ್ ಪ್ರೋಗ್ರಾಮ್ಸ್ ಪಿದೆಡ್ ದಿಕ್ಕನ ಮಸ್ತ್ ಕೊರಿಯಾ ಅವಾಯ್ ಬೊಕ್ಕ 3 ಗಾನಾಗ ಎಂಕಲ್ ಬೇರೆ ಶರಣನ್ನೇ ಬೇತೆ ಟೀಮ್ ಅಂತೀರು ಬೊಕ್ಕ ಎಂಕಲ್ ನಮ್ಮ ಕುಡ್ಲದ ವಿಸಿಟ್ ಇತ್ತ ಅಂಚ ಹೀರೋ ಆಯ್ನಾರು ಪ್ರಕಾಶ್ ಯಾನ್ ಪೋಂಡ ಪ್ರಕಾಶ್ ನೊಟ್ಟಿಗೆ ಬೋಪುನು ಒಯ್ತ ಆ ವಿಷಯ ಅಂಚಿದ್ದೈತೆ ಅಂಚ ಪ್ರಕಾಶ್ ಹೀರೋ ಆಯ್ರು ನಾನು ಕಾಮಿಡಿಗೆ ಜಪ್ಪುನ ಬುಡ್ಚಿ ಬಂದು ಪ್ರಕಾಶ್ ಎಲ್ಲ ಫಿಲ್ಮದ ಒಂಚೂರು ಲೈನ್ ಬಿಸಿ ಇತ್ತೇರು ಅಂಚ ಅದುಪುನಾಗ ಬೊಕ್ಕ ಸದ್ಯಗ ಯಾನ್ ಪ್ರಕಾಶ್ ಜನ ಅವಳೆ ವಿಷಯಕ್ಕೆ ಪೋತಿಜಿ ಅಂಚ ಅದುಪುನಾಗ ನಮ್ಮ ಬಲಿತಲಿ ಬಲೆ ಉಂತಾಯ್ನಿ ಇಜ ನಾನು ಅಂಜದಲ್ಲ ನಿಜಾನ. ಓಕೆ ಪೃಥ್ವಿ ಕುಂದರ್ ಒಂದು ಲೆರೆ ವಿಶ್ವಶೆಟ್ಟಿ ಅಂಚನೆ ಸುನಿಲ್ ಬಿ ಶೆಟ್ಟಿ ಸತೀಶ್ ದೇವಡಿಗ ಚೇತನನ ನೆಕ್ಸ್ಟ್ ಊರಿಗೆ ಬತ್ತನೆ ಇಂಕ್ಲ ಒಂದು ಟೀ ಶರ್ಟ್ ಕರ್ಲಿ ಖಂಡಿತ ನನ್ನ ಟೀ ಶರ್ಟ್ ನನ್ನ ಸೇಲ್ ಆಪಣೆ ನನ್ನ ಟೀ ಶರ್ಟ್ ಬಿಸ್ನೆಸ್ ಚೇತನ್ ಟೀ ಶರ್ಟ್ಸ್ ಖಂಡಿತ ಮಲ್ಲೊಂಜಿ ಬಿಸ್ನೆಸ್ ಮಂಪೆ ಈ ಸರಿ ತುಕ ಲಾಕ್ ಡೌನ್ ಮುಗಿಯಾಡು ರಮೇಶ್ ಶೆಟ್ಟಿ ಐದು ಬುಕ್ಕಿರಿಗೆ ಮೂವಿ ಹೋಗಿ ಬರ್ತೀನಿ ಆಕ್ಚುಲಿ ಐಬಕ ಯಾನ್ ನಮ್ಮ ಪ್ರಜ್ವಲ್ ಅತ್ತವರ್ನ ಇದಕ್ಕೆ ಜೈಮಾರುತಿ ಯೋಗ ಮಂಡಲ ಫಿಲ್ಮ್ಗೂ ಆ ಸ್ಕ್ರಿಪ್ಟ್ ಪುರ ಮಂತ್ ಪುನಃ ಕೆಲವು ಕಾಮಿಡಿ ವಿಷಯಗಳು ಪುರ ಇದು ಮಂತ್ ಎಂಕೊಂದು ಎಡ್ಡೆ ಪಾತ್ರ ಕೊರಿಯೆ ನಮ್ಮ ಪ್ರಜ್ವಲ್ ಅತ್ತವರಲ್ಲಿ ಇರುತ್ತೆ ಆರು ಭಾರಿ ಎಡ್ಡ ರೋಲ್ ಕೊರಿಯರು 4 ಜನ ಮೇನ್ ಕಾಮಿಡಿ ಲೀಡ್ ಕಾಮಿಡಿ ಯಾನ್ ಒರಿಯಾದು ಇದು ಮಾಡ್ತಾರೆ ಅಂಡ್ ಆ ಟೈಮ್ ನೋಡಿ ಇಂಕೊಂಚೂರು ಬೇಲೆದ ಪುರ ಅಂಚಿನ ಚಾವಿನ ಹತ್ರ ಒಯ್ನು ಸೆಲೆಕ್ಟ್ ಮಂಪುನಿಂದ ಐತಿ ಅದು ಬರ್ತಾನೆ ನಿಂಗೆ ಭಾರಿ ಒಂಜಿ ಮಲ್ಲ ಅವಕಾಶ ಬರ್ತೀನಿ ಒಂಜಿ ಫಾರಿನ್ದ ಅವಕಾಶ ಬರ್ತೇನೆ ಗಲ್ಫದ ಎಂಕ ಒಂಜನ ಲೈಫ್ ಅವಲ್ ಸೆಟ್ಲ್ ಆಡು ಈಜಿನ ಈ ಫಿಲ್ಮ್ ಇಂಚ ಮೂಲ್ ಸೆಟ್ಲ್ ಆಡು ಎಂಜಿನ ಮನ್ಪುರಿಂದ ನನಗೆ ಎಂಕಾಂಡು ಒಂಚೂರು ಗ್ಯಾಪಲ್ಲಿ ಇತ್ತನು ಯಾನು ಪೊಕ್ಕಡೆ ಹೇಗೆ ಕಮಿಟ್ಮೆಂಟ್ ಕೊಡ್ದು ಅರ್ಧರ್ಧ ನಮ್ಮ ಪ್ರಜ್ವಲ್ ಅಥವಾ ಅರ್ಧರ್ಧ ಅಪ್ಪನ ಬಡಿಸಿ ಬಂದು ಎನ್ನ ಆ ರೋಲನ್ನು ಯಾನು ನಮ್ಮ ಪ್ರವೀಣ್ ಪ್ರವೀಣ್ ಕೊಡಕಲ್ಗೆ ಫೋನ್ ಬಂದು ಬಂಡೆ ಎನ್ನ ಲೆಕ್ಕಾನೆ ಎನ್ನೆಡ್ಲ ಎಡ್ಡೆ ರೀತಿ ಮನ್ಪೇರು ಖಂಡಿತ ಯಾರು ದಿಪ್ಪಲೆ ತೂಲೆ ಮನ್ಪ್ಲೆ ಒಂದು ಚಾನ್ಸ್ ಕೊರಲ ಯಾರಿಗೆ ಬಂದೆ ಆಯ್ಬೇಕು ಪ್ರವೀಣ್ ಕೊಡಕಲ್ ಬಂತೇರು ಆರು ಸೂಪರ್ ಡೂಪರ್ ಬಂತೇರು ಭಾರಿ ಎಡ್ಡೆ ಬಂತಾರೆ ಅಂಡ್ ಫಿಲ್ಮ್ ಕಾರಣಾಂತರ ಹೊಡೆದು ರಿಲೀಸ್ ಆಯ್ತು ಸದ್ಯಡೆ ಅವು ರೀ-ರಿಲೀಸ್ ಮಂಪುನ ಪ್ಲಾನ್ ಉಲ್ಲೆ ಪಂಡ ರೀಶೂಟ್ ಮಂತದ ರಿಲೀಸ್ ಮಂಪುನ ಪ್ಲಾನ್ ಉಲ್ಲೆ. ಓಕೆ ನೆಕ್ಸ್ಟ್ ದಲ್ಲಿ ನಮ್ಮಲ್ಲ ಪ್ರಾಜೆಕ್ಟ್ ಎಲ್ಲ ಪ್ಲಾನ್ ಒಂದು ನೆಕ್ಸ್ಟ್ ಮೂವಿ ಹೋಗಿ ಬರಬೇಕು ನಿರೀಕ್ಷೆ ಅಂದು ಒಂಜಿ ಕನ್ನಡ ಫಿಲ್ಮ್ ಬೈದಂಡು ಒಂಜಿ ಲೀಡ್ ರೋಲ್ ಡೇ ಮಂತೊಂದುಲ್ಲೆ ದೇವರನ ಎಡ್ಡೆ ವಿಷಯ ಮಸ್ತ್ ಖುಷಿ ದಾಯ ಬಂಡ ಒಂಜಿ 21 ವರ್ಷದ ಹುಡುಗಿ ಐನು ಡೈರೆಕ್ಷನ್ ಮಂತೊಂದುಲ್ಲೆ ಮಾತುಕತೆ ಪೂರ ಆತಂಡು ಸೈನಿಂಗ್ ಪೂರ ಆತಂಡು ಅಂಡ ಸದ್ಯಗೂ ಆಯ್ತ ಪುದರ್ ಒಲ್ಲ ಅನೌನ್ಸ್ ಮಂಪುಲೆ ಗೆಜ್ಜಿ ಪುದರ್ ಪಂಜಿನ ಅವಕಾಶ ತಿಕ್ಕನ ಅಂತ ನಂಗೆ ಬಾರಿ ಖುಷಿ ಐತ ಇಡೇಟ್ ಇರೋ ಒಂಜಿ ಬರವು ತಪ್ಪಿರೋಲ್ಲ ನಾಟಕ ಬರೆಯರೋ ಒಂಜಿ ಐತ ಬಗ್ಗೆ ಬಂದೆ ಎಂಕ್ ಬರವು ಪಂಡ ಎಲ್ಲರ ದಿಂಚಿ ಇತ್ತಂಡು ಎನ್ನ ಒಂಜಿ ದಾದ ಗೊತ್ತುಂಡೆ ಎಲ್ಲರ ದಿಂಚಿ ಬರೆಪುನ ಮಸ್ತ್ ಸ್ಕಿಲ್ ಉಂಡು ಎಂಕ್ ಮಸ್ತ್ ಥಾಟ್ಸ್ ಬರ್ಪುಂಡು ಯಾನ್ ಓಲ್ ಇರಿಗೆ ಗೊತ್ತುಂಡೆ ಒಂಜಿ ಕಲಾವಿದರಿಗೆ ಮಸ್ತ್ ಜ್ಞಾನ ಬರ್ಪುಂಡು ಓಲ್ ಬಲ್ಲೆ ಬಾತ್ರೂಮ್ ಟಾಯ್ಲೆಟ್ ಫೋನಾಗ ಬರೋ ಕೆಲವು ಐಡಿಯಾಸ್ ಬರ್ಪುಣೆ ನೋಡ ಬಂಡೆಡ್ ಯಾನ ಅವ್ಳು ಕುಲ್ಲು ಇಂಕ್ ಅವು ಅಂಚಿಂದಾನೆ ಆಲೋಚನೆ ಬರ್ಪುಣೆ ಎಡ್ಡೆ ಅವಾಗ ಇಂಕ್ ಬರೆಯೋಡು ಬರೆಯಾರ ಕುಲ್ಲೋಡು ಒಂಜಿ ದಿನ ಎನ್ನ ಮಗೆ ಎನ್ನ ಮಿಸಸ್ ಡೆಲಿವರಿ ಆದ ಇಲ್ಲಡೆ ಪೋದಿತ್ತಲ್ಲ ಮನದನಿ ಮಗೆ ಕಾಂಡೆ ಇಲ್ಲಡೆ ಬರ್ರೆ ಹೆಂಗಲೆ ಅಲ್ಲ ತೊಟ್ಟಿಲ್ ಬಾಲ್ಯ ತೊಂಬರ್ರೆ ಎಂಕ್ ರಾತ್ರಿ ನಿದ್ರೆ ಆರ್ಬೋಚಿ ಮಗೆ ಬರ್ಪುಣ ಖುಷಿಟ್ಟು ಎಲ್ಲಿ ಪ್ರಾಯಲ್ಲ ಮಗೆ ಬರ್ಪುಣ ತಂದು ಖುಷಿಟ್ಟು ದಾದನ ಮನ್ಪೊಡು ಬಂದು ಇಡೀ ಒಂಜಿ ಯಾನ್ ತೂನಾಗ ಒಂಜಿ ಫಿಲ್ಮದ ಆನ್ಲೈನ್ ಸ್ಟೋರಿ ಕಂಪ್ಲೀಟ್ ಆತ ಎಂಕಿ ಕಾಂಡೆ ಮುಟ್ಟ ನಿದ್ರೆನೆ ಬೈಜಿ ಯಾರು ಕುಲ್ಲುದೆ ಬರತೆ ಒಂಜಿ ಸ್ಕ್ರಿಪ್ಟ್ ಅದ ಒಂಜಿ ತುಲೆ ಓವುಲ
ಏನ್ ಬರೀತೀನಿ ಅವ್ಳು ದೀತೆ ಆತಂದ ಏನು ಓಲ್ಲ ಏನು ಪ್ರದರ್ಶನಕ್ಕೆ ದೀತಿ ಲೆಕ್ಕ ಬಚ್ಚಂಕಾಯಿ ಗುಡಂಗಡಿ ಇಂಜಿನ ನಾಟಕ ಬರೆದಿತ್ತು ಅದೇ ಯಾನು ಬಚ್ಚಂಗಾಯಿ ಬಚ್ಚಂಗಾಯಿ ಬೇರೆ ಇದು ನಮ್ಮ ವಿಧಾತ್ರಿ ಕಲಾವಿದರನ್ನ ನಮ್ಮ ಚಿದಾನಂದ ಅದ್ಯಪಾಡಿ ಅವ್ರನ್ನ ಕೈಟೊಂಡಿತ್ತವು ಅವು ಮಂಗಳದೇವಿ 3 ತಲ ಆತಂದು ಅವ ಬೊಕ್ಕ ಕಾರಣಾಂತರದ್ದು ಅವ ಜಾನಲ ಟೀಮ್ ಉರ್ದು ಬಿದೆ ಬತ್ತಿ ಬಕ್ಕ ಇತ್ತ ಮುರಣ್ಯಾರ ಫೋನ್ ಮಂತಿರು ದಾದ ಮನ್ಪುಗನ ಏನು ಪೂರ್ಣ ಮನಸ್ಸು ಬಂಡೆ ಮನ್ಪುಲೆ ಖಂಡಿತ ಮನ್ಪುಗ ಬಂಡೆ ಬೊಕ್ಕ ಗೂಡಂಗಡಿಯಿಂದ ಒಂಜಿ ಬರೆ ಗೂಡಂಗಡಿಯಿಂದ ಬರೆದ್ಲ ನಮ್ಮ ಪ್ರಕಾಶ್ ಶೆಟ್ಟಿ ನಕಲ್ನ ಅಪಗ ಪ್ರಕಾಶ್ ಶೆಟ್ಟಿ ಬೇತನ ಒಂಜಿ ಟೀಮ್ ಇತ್ತು ಇತ್ತೆ ಲಹರಿಗೆ ಯಾರು ಬರ್ತೀನಿ ಅಂಚ ಆರು ಲಹರಿಗೆ ಬತ್ತಿ ನಡೆದಾದ್ರೆ ಆ ಸ್ಕ್ರಿಪ್ಟ್ ಅವಲೇ ಉಂಡು ಬೊಕ್ಕ ಇತ್ತ 3 ಜನದ ಮಧ್ಯಾಂತರ ಒಂದು ಫಿಲ್ಮ್ ಸ್ಕ್ರಿಪ್ಟ್ ಮಾಡ್ತದೆ ಫಿಲ್ಮ್ ಪಂಡ ಶಾರ್ಟ್ ಫಿಲ್ಮಿಗೆ ಬರ ಇತ್ತ ಮೂಜಿ ಪುತಾದ ನಮ್ಮ ನಡುಟು ಒಂಜಿ ಸೊನ್ನೆ ಉಂಟು ಅದೇ ನಡುಟು ಒಂಜಿ ಸೊನ್ನೆ ಅವು ಹೆಂಗೆ ಬೊಕ್ಕ ಗೊತ್ತೇನೆ ಬಚ್ಚಂಗಾಯಿದ ನಡುಟು ಒಂಜಿ ಸೊನ್ನೆ ಗೂಡಂಗಡಿದ ನಡುಟು ಒಂಜಿ ಸೊನ್ನೆ ಮಧ್ಯಾಂತರ ಐಟ್ಲ ನಡುಟು ಒಂಜಿ ಸೊನ್ನೆ ಈ ನರಮನಿ ಕಾಲಿ ಕುಳ್ಳ ಆಯನ ಲೈಫ್ ಒಂಜಿ ಸೊನ್ನೆ ಅವೇನ್ ದಾಲ ಮಲ್ಪಂದಿರಿ ಆಕ್ಟಿವ್ ಆದ್ ಕತೆ ಕಾಮಿಡಿ ವಿಲನ್ ಇಂಚಿನ ಪೂರ ಒಂದು ರಂಗಭೂಮಿ ಒಂಜಿ 4 ಜನಕ್ಕೆ ಗೊತ್ತುಪ್ಪುನ ಕಲಾವಿದ ಅದು ರಂಗಭೂಮಿ ಮೆನ್ಕೊಂದು ಅರ್ಚಿತಂದ ಖಂಡಿತ ಒಂಜಿ ಗಂಟೆದ ಪೂರ್ತಿ ಪೊರ್ತು ಪೋಯಿನ ಗೊತ್ತಾಯ್ತು ಹೆಂಗೆ ಪಾತಿರ್ಬೋದು ಸುಮಾರು ವಿಷಯಗಳು ಪಾತಿರಿ ಸುಮಾರು ಇನ್ನ ಟ್ಯಾಲೆಂಟ್ ಬಗ್ಗೆ ತೆರಿಯ ಹೆಂಗ್ ಕೊಂಚ ಜಾಸ್ತಿ ಉಂಟು ಸಾಧಾರಣ ಆಲ್ಮೋಸ್ಟ್ ಮಾತಿನೊಟ್ಟಿಗೆ ಆಕ್ಟ್ ಮಾಡಿದೆ ಹೆಂಗ್ ಗೊತ್ತಿಲ್ಲ ಇರ್ನೊಟ್ಟಿಗೆ ಹೆಂಗೆ ಅವಕಾಶ ಖಂಡಿತ ನಮ್ಮ ಒಟ್ಟಿಗೆ ಹೆಂಗೆ ಆಕ್ಟ್ ಮಾಡ್ಬೋದು ಹೆಂಗೆ ಆಸೆ ಉಂಟು ಇರ್ನೊಟ್ಟಿಗೆ ವರ್ಷನಲ್ಲಿ ಬಂದ್ರೆ ಐದು ತುಂಬ ಒಂಜಿ 2 ಪಾತ್ರ ಬರಲಿ ಒಂಜಿ 2 ಪಾತ್ರ ಬರೋದು ದಂಡ ಯಾನ್ ಕಲಾವಿದೆ ನಾಟಕ ಕಲಾವಿದೆ ಅಂದು ಚಿತ್ರಡು ಮಂತ ಅಂದು ಆಣ ಇಂಕ ಯಕ್ಷಗಾನ ಪನ್ಪುನ ಒಂಜಿ ಗೀಳು ಉಂಡದು ಎನ್ನ ಮಾಮು ಆಟಡು ವೇಷ ಪಡ್ನಾಡು ಬಾಲಕೃಷ್ಣ ಮಣಿಯಾಣಿ ಬಂದು ಬೊಕ್ಕ ಎನ್ನ ಅಜ್ಜರು ಕುಂಜಿರಾಮ ಮಣಿಯಾಣಿ ಪಂಡ ಮಲ್ಲ ಎನ್ನ ಅಮ್ಮನ ಅಜ್ಜರಾರು ಆರು ಬಣ್ಣದ ವೇಷ ಧರ್ಮಸ್ಥಳ ವೀರೇಂದ್ರ ಸನ್ಮಾನ ಆಯ್ನಂಚಿದ ವ್ಯಕ್ತಿ ಅಂಡ್ ಆ ಎನ್ನಡು ಗೀಳು ಉಂಡ ಇಟ್ಟು ಮನ್ಪೋಡು ಬಂಡ ಅಂಚೆ ನಾನು ಸೀಕೆಡ ಮಸ್ಸರಿ ಪಂಡೆ ಇಂಕೊಂಚ ಅವಕಾಶ ಕೊರ್ಲೆ ಅಂದು ಸೀಕೆನಂಚಿದ ಒಂಜಿ ಅದ್ಭುತ ಕಲಾವಿದರ್ನ ಎದುರು ಎನ್ನನ್ನು ಕುಲ್ಲಾದಿರಿ ಪಂಡ ಹಿಂಗೆ ಬಾರಿ ದಯಪಂಡ ಅರ್ನ ಎದುರು ಯಾನ್ ಆಲಾತ್ ದಯಪಂಡ ಯಾನು ಪನ್ಪೆ ಯಾನು ಅದು ಎನ್ನ ಒಂಜಿ ಬೇಲತ್ತವು ಯಾನು ದುಂಬುರ್ದಿಂಚ ಅರಡ ಈ ಪ್ರೋಗ್ರಾಮ್ ಅಂತದ ಆಯ್ತಾ ಪಿರವಡ್ಲ ಮತ್ತೆ ಆರು ಕಾಲಿ ಒಂಜಿ ರೈಟರ್ ಹತ್ತು ಆರು ಒಂಜಿ ಡ್ರಾಮಾಟಿಸ್ಟ್ ಹತ್ತು ಆರು ಒಂಜಿ ಯಕ್ಷಗಾನದ ರೈಟರ್ ಹತ್ತು ಯಕ್ಷಗಾನದ ಕತೆ ಬರಿಪೇರು ರೈಟರ್ ಹತ್ತು ಆರು ಒಂಜಿ ಯಕ್ಷಗಾನದ ಕಲಾವಿದಲ್ಲ ಹತ್ತು ಐರ್ಲ ಮಿತ್ತು ಒಂಜಿ ಮಲ್ಲ ಟ್ಯಾಲೆಂಟ್ ಏನೇ ಆಪಲ್ ಬಕೊಂಜಿ ವಿಷಯ ಉಂಡು ಅವ್ನು ಎಲ್ಲಿಯ ವಿಷಯ ಯಾನ್ಲಾರ್ಲ ಒಂಜೇ ಕಂಪನಿ HDB ವರ್ಕ್ ಬಂತು ಅಂತ ಆರ್ನ ಒಂಜಿ ಬಾರಿ ಮಕ್ಕರಿತ್ತನು ನಮಗ್ ಪೂರ ಮೀಟಿಂಗ್ ಒಂಜಿ ಎಂಗ್ಲೆ ಪೂರ ಕಾಂಡಿದ ಟಾರ್ಗೆಟ್ ಬೇಲೆ ಉಂಟು ಮಾತೆಲ್ಲ ಬರ್ತದೆ ಕಾಣೆ ಬರ್ತದೆ ಮಾತೆಲ್ಲ ಟಾರ್ಗೆಟ್ ಕೊರಡು ಬಕ ಮೀಟಿಂಗ್ ಇತ್ತು ಮೀಟಿಂಗ್ ಅನ್ನಕ ಎಂಗ್ಲಿ ಇಂಜಜ್ಜ ಜನಕ್ಲಿಗೆ ಇಂದು ಮನ್ಪೋಡು ಪಂಡ ಎಂಗ್ಲ ರಿಪೋರ್ಟ್ ಕೊಡು ಎಂಗ್ಲ ಬಾಸ್ ಅಂಚೆ ರಿಪೋರ್ಟ್ ಕೊರ್ನಾಗ ಎಂಕ್ಲೆ ಏರ್ಲ ಬೇಲೆ ಮನ್ಪು ಬೇರೆ ಒಂಜಿ ಸಪ್ರೇಟ್ ಒಂಜಿ ಮೀಟಿಂಗ್ ರೂಮ್ ಉಂಡು ಅವಳುಕುಲ್ ಒಂದು ಬರೆ ಒಂದುಪ್ಪು ಬೇರೆ ಇಂಚಿನ ಬರೆ ಒಂದು ಎಂಗ್ಲ ಬಾಸ್ ಬತ್ತಗೆ ತೂದು ಕಲ್ಪಲೆ ಸೀಕೆನ್ ತುಲೆ ಯಾರು ತುಲೆ ಯಾರನ್ನ ಬೇಲೆ ಬಂದೊಂದುಲೆ ಯಾರು ತುಲೆ ಇದು ಲಿಸ್ಟ್ ಬಂದೊಂದು ಪೇರು ಯಾನ್ ಮೆಲ್ಲ ಬೋದು ಮಂಡೆ ಪಾಡುವೆ ಈಜೆಲ್ಲ ಇತ್ತನಾಗ್ಲೆ ಲಿಸ್ಟ್ ಬಂದು ಆಟದಾಗ್ಲೆ ಪೋನ ಮುಂದೆ ಎಲ್ಲ ಆಟ ಉಂಡು ರೆಡಿಯಲ್ಲಿ ಹಿಂದೆ ಮಿಜಾರಣ್ಣ ಎಲ್ಲ ಆಟ ಉಂಡು ನಮ್ಮ ರೆಡಿಯಲ್ಲಿ ಈಜಲ್ಲ ಇನ್ನು ಬಂದ್ಪುದು ಎಂಕ್ಲಿಗೆ ತೆಲ್ತು ಸಾಕ ಉಂಟುಂಡು ಅಂಜಿಂದೊಂಜಿ ಸೀಕೆ ಅಂಜಿಂದೊಂಜಿ ಮಹಾನ್ ಕಲಾವಿದನೊಟ್ಟಿಗೆ ನಾನು ವರ್ಕ್ ಮಂತೆ ನಾನೊಂಜಿ ಫಿಲ್ಮ್ ಉಡು ಇದನ್ನ ನಾಟಕ ವರ್ಕ್ ಮಾಡ್ಬೋಣ ಅದ್ಭುತ ಕಲಾವಿದೆ ಇರೇನ ಆಕ್ಟಿಂಗ್ ಇರುತ್ತೆ ಟೆಲಿಫಿಲ್ಮ್ ಲಾಕ್ಡೌನ್ ಟೈಮ್ ಅಂತೀನಿ ಅವಲ ತೂತೆ ನಮ್ಮ ಕುಡ್ಲಾಡಿನ ಆಕ್ಟಿಂಗ್ ಇರುತ್ತೆ ಸರಕಾರಿ ಶಾಲಾಡಿಂಗ್ ಬಾರಿ ಲೈಕ್ ಆಕ್ಟಿಂಗ್ ಥ್ಯಾಂಕ್ ಯು ಸಿಕೆ ಸೊ ಚೇತನ್ ಜಿ ಪಿಲಾರ್ ಒಂಜಿ ಪ್ರತಿಭೆ ಕಷ್ಟೋಡೆ ಜೀವನ ಬಿತ್ತು ಬತ್ತದ ಇನಿ ಕನಕ ರಂಗಭೂಮಿ ತನ್ನನೇ ಒಂಜಿ ಸ್ಥಾನಮಾನ ನಿರ್ಮಾಣ ಮಂತದ ಒಂಜಿ 4 ಜನ ಚೇತನ್ ಜಿ ಪಿಲಾರ್ ಪನ್ಪುನ ಒಂಜಿ ಸಿನಿಮಾ ಕ್ಷೇತ್ರದ ತೋಜದ ಒಂಜಿ ಅದ್ಭುತ ಪ್ರತಿಭೆ ತುಳುನಾಡದ ಈ ಕೊರ್ತುರಿಗೆ ಸರ್ವಧರ್ಮ ತುಳುನಾಡದ ಬಂದ ಪರವಾದ ಕಾಂಗ್ರೆಸ್ ಬಂದಿದೆ ಈ ಒಂಜಿ ಶಾರ್ಟ್ ಪೀರಿಯಡ್ ಅಚೀವ್ ಮಂದ ನನಾತ್ ಕಲಾ ಜೀವನ ನನಾತ್ ನಾಟಕಗಳನ್ನು ನಾಶದ ಯಕ್ಷಗಾನ ಖಂಡಿತ ಎಂಕ ಅವಕಾಶ ಖಂಡಿತ ವೇಷ ಖಂಡಿತ ಥ್ಯಾಂಕ್ ಯು ನನಾತ್ ದೇವರಿಗೆ ಸಿನಿಮಾ ಡೆಡ್ ಅವಕಾಶ ಮಲ್ಲ ಸಿನಿಮಾದ ಬ್ಯಾನರ್ ಇಂಕ್ಲಿಗೆ ತೂಪುಲ ಕಾವಡ ಪಣೊಂದು ಈ ಕಾರ್ಯಕ್ರಮ ಬತ್ತಿನ ಕೆಳಗೆ ತೂಪಿನ ಬರೋದು ಸೊನ್ನೆ ಸಂದ ಥ್ಯಾಂಕ್ ಯು ವೆರಿ ಮಚ್ ಸಮಸ್ತ ತುಳುನಾಡದ ಕಲಾಭಿಮಾನಿಗಳ ಅಂಚನೆ ಮಾತ ತುಳುನಾಡದ ಜನಕ್ಲಿಗಳ ಎನ್ನ ಉಡಲೋರ್ಮೆ ನಮಸ್ಕಾರ ಪನೊಂದು ಅಂಚೆ ಈ ಕಾರ್ಯಕ್ರಮ ಮಸ್ತ್ ಯಶಸ್ವಿಯಾದ ಬರೋದುಂಡು ಇತ್ತೆ ಸೀಕೆನ ಪ್ರೋಗ್ರಾಮ್ಗು ಪ್ರತಿಯೊಂದು ಕಲಾವಿದರೆಲ್ಲ ಬರೋಡು ಪ್ರತಿಯೊಂದು ಅರ್ನಲ್ ಆಸೆ ಅವು ಇನ್ನು ಮಲ್ಲ ಕಲಾವಿದ ಇಲ್ಲಿ ಆರು ಏರೆಲ್ಲ ಅಂಚೆ ತೂತಿಲ್ನ ಇದ್ದಾರೆ ತೂಪಲ್ನ ಇದ್ದಾರೆ ಅಂಚೆ ಪೂರ್ಗೆ ಎನ್ನಂಚಿದ ಒಂದು ಜಿಲ್ಲೆ ಕಲಾವಿದ ಎತ್ತನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಸಿಕ್ಕೆ ಥ್ಯಾಂಕ್ ಯು ವೆರಿ ಮಚ್ ಸೊ ವೀಕ್ಷಕರ ಇತ್ನೇಟ ನಮ್ಮ ತುಳುನಾಡದ ಪೆರ್ಮೆದ ಒಂದು ಎಲ್ಲಿಯ ಪ್ರಾಯದ ಮಲ್ಲ ಸಾಧನೆ ಮಂದಿನ ಅದ್ಭುತ ಕಲಾವಿದೆ ಚೇತನ್ ಜಿ ಪಿಲಾರ್ ಮೇರ್ನ ಕಲಾ ಜೀವನ ಸಂದರ್ಶನ ಬಗ್ಗೆ ತೆರಿಯ ನನ್ನದ ಎಗ್ಗೆಡೆ ನನೊಂಜಿ ಮಲ್ಲ ಕಲಾವಿದೆ ಆತನ ಹೊಸ ಬರಲೆತ್ತೊಂದು ಯಾನಿಕ್ಕಲೆದ್ರು ಬರ್ಪೆ ಒಟ್ಟು ಟ್ಯಾಲೆಂಟೆಡ್ ಕಲಾವಿದ ನಿಕ್ಕಲೆದ್ರು ಬರ್ಪೆ ಎಂಕಲ ಕಾರ್ಯಕ್ರಮ ಇಂಚಿನ ತುಂದು ಪ್ಲೇ ಆಯ್ನತ್ತು ಬೇಗಡೆ ಯಾನು ಮುರಲ್ಲ ಪಂತೆ ನಿಮಗೆ ಮಲ್ಲ ರೀತಿ ನಿಂಕುಲು ಬರೋಂದುಲ್ಲ ನಿರೀಕ್ಷೆ ಡುಪ್ಲೆ ಪನೊಂದು ಸೊ ಕಾರ್ಯಕ್ರಮ ಮುಗಿಪಿನ ಬರ್ತು ನಮಸ್ಕಾರ ಮನ್ಪಾತೆ ನಮಸ್ಕಾರ ಪ್ರಕೃತಿ ಫುಡ್ಸ್ ಉತ್ತಮ ಆರೋಗ್ಯಕ್ಕಾಗಿ ಭರವಸೆಯ ಹೆಸರು ಪ್ರಕೃತಿ ಫುಡ್ಸ್ ಪ್ರಕೃತಿಯ ನೈಜ ರುಚಿಗಾಗಿ ಬಳಸಿ ಪ್ರಕೃತಿ ಫುಡ್ಸ್ ತಾಜಾ ಹಣ್ಣಿನ ರಸಗಳು ಬಳಸಿ ಪ್ರಕೃತಿ ಫುಡ್ಸ್
ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಪ್ಲೇ ಸ್ಟೋರ್ ಹೋಗ್ಬೋದು ಮಾಪಿಟ್ ಆಪ್ ಡೌನ್ಲೋಡ್ ಮಲ್ಪುವೆ ನಮ್ಮ ಎಕ್ಸಿಕ್ಯೂಟಿವ್ ನಿಕ್ಲ ಇಲ್ಲಕ್ ಬರ್ತದೆ ರಿಜಿಸ್ಟ್ರೇಷನ್ ಮಲ್ಪುವೆ ನಿಕ್ಲಿನ ಇಲ್ಲಕ್ ಬರ್ಪುನ ಬೇಲೆದಕ್ಕಲ್ನ ಡೀಟೇಲ್ಸ್ ಫೋಟೋ ಸಮೇತ ಎಂಕ್ಲಿನ ಆಪ್ ಇಡು ತೂವಲಿ ಎಂಕ್ಲಿನ ಪ್ರೊಫೆಷನಲ್ ಬೇಲೆದಕ್ಕಲು ನಿಕ್ಲಿನ ಇಲ್ಲನ್ ಮಸ್ತ್ ಕಮ್ಮಿ ಸಮಯಡ್ ಕ್ಲೀನ್ ಮಲ್ತು ಕೊರ್ಪೆ ಎಂಕ್ಲಿನ ಬೇಲೆದಕ್ಕಲು ನಿಕ್ಲಿನ ಇಲ್ಲದ ದಿನನಿತ್ಯದ ಕೆಲಸನು ಮಸ್ತ್ ಪೊರ್ಲಾದು ಮಲ್ತು ಕೊರ್ಪೆ ನಿಕುಲು ತಿಂಗೊಲುಗು ಅರ್ಧ ವರ್ಷಕ್ ಬೊಕ್ಕ ಒಂಜಿ ವರ್ಷಕ್ ಆನ್ಲೈನ್ ಪೇಮೆಂಟ್ ಮೂಲಕ ಕಾಸನ್ ಪೇ ಮಲ್ಪುದು ಬೊಕ್ಕ ನೋಟಿಫಿಕೇಶನ್ ಬಿಲ್ ಹಿಸ್ಟ್ರಿ ಬೊಕ್ಕ ನನಲಾತ ವಿಷಯಲು ಎಂಕ್ಲಿನ ಆಪ್ ಇಡು ತೋರ್ಜು ಬೇಗ ಮಾಪಿಟ್ ಆಪ್ ಡೌನ್ಲೋಡ್ ಮಲ್ಪುವೆ